ನಮಸ್ಕಾರ. ನಾಗನಡೆ, ಬಲಿಪಬಾಯಿ, ಸರ್ಪಮಂಡೆ, ಪಂಚವರ್ಣದ ಪುಂಚದ ಮಣ್ಣು ನಮ್ಮವು. ಬಂದುಳ ಅಂಚಿತ್ತಿನ ಕಾರಣಿಕದ ಮನ್ನಡು ನಮ ದೈವ ದೇವೇರಿನ ಆರಾಧನೆ ಮಲ್ತೊಂದು ಬರ್ಪುನಂಚಿತ್ತಿನ ಕಾರಣಿಕದ ನೆಲ ಈ ಸಂಪುಲ್ಲ ಜಾಗೆಡು ವೈಪುಲ್ಲ ಸೀಮೆಡು ದೈವ ದೇವೇರಿನ ಆರಾಧನೆ ಮಲ್ತೊಂದು ಬರ್ಪುನಂಚಿತ್ತಿನ ನಮ ಪತ್ತಪ್ಪೆ ಜೋಕುಲು ಒಂಜಪ್ಪೆ ಜೋಕುಲ್ ಲೆಕ್ಕ ಆರಾಧನೆ ಮಲ್ತೊಂದು ಬರಂದುಳ್ಳ ಅಂಚಿತ್ತಿನ ಪತ್ತು ಕೂಡಿನಂಚಿತ್ತಿನ ದೈವದ ಕಲಾ ಇನಿತಾತ ದಿನಕ್ಕೂ ಒಂಜಾತ್ ಪಾರ್ಧನ ಸಾಹಿತ್ಯದ ಉಳತಿರ್ಲದ ನಡೆಯವು ಅಂಚಿತ್ತಿನ ನಡೆಟಿತ್ತಿನಂಚಿತ್ತನ ತಿರ್ಲಿಲೇನು ಪೂರ ಒಂಜಾತ್ ಜನಮಂದಿಗೆ ಪಟ್ಟುಡು ಪಣಪುನಂಚಿತ್ತನ ಮಲ್ಲ ಅಂಗಡಿ ನಮ್ಮ ಟಿವಿ ಕಟ್ಟಿನಂಚಿತ್ತಿನ ಲಾಕ್ಡೌನ್ ಸಂದರ್ಭದ ಕಾರ್ಯಕ್ರಮ ದೈವದ ಕಲಾ ಕಾರ್ಯಕ್ರಮ ಬಂದುಳೆ ಮಸ್ತ್ ಕಾರ್ಯಕ್ರಮಗಳು ನಮ್ಮ ಟಿವಿಡು ಕರಿನ 2 ವರ್ಷದಿಂಚ ದೈವದ ಕಲಾ ಕಾರ್ಯಕ್ರಮ ನಿಖಲು ಪೂರ ತೂಂದುಳ್ಳರು ಲಾಕ್ಡೌನ್ ಉಂತುದಾಯಿ ಬೊಕ್ಕ ಇನಿ ಕೂಡ 2 ದಿನ ನಮ್ಮ ತುರ್ತು ಲಾಕ್ಡೌನ್ ಪಾಡಿಯರು ಅಂಚಾಯಿ ನಡೆದವರ ನಮ್ಮ ಅವೇನು ಈ ಕಾರ್ಯಕ್ರಮಗಳು ಇನಿತ ದಿನ ಈ ಕಾರ್ಯಕ್ರಮ ತಂದುಲ್ಲ ಎಲ್ಲೆಲ್ಲ 1 ಗಂಟೆ ಹಿಡಿದು 3 ಗಂಟೆವರೆ ಮುಟ್ಟ ದೈವದ ಕಲಾ ಕಾರ್ಯಕ್ರಮ ಉಂಡು ಪ್ರತಿ ಐತಾರದ ನಡಪನಂಚುತ್ತನ ಕಾರ್ಯಕ್ರಮ ಇನ್ನು ಶನಿವಾರ ದಾಯ ಬತ್ತನಂದು ಕೇಂಡ ಇನಿತ ದಿನ ನಂಗೆ ನಮ್ಮ ಜಿಲ್ಲಾಧಿಕಾರಿ ಅತ್ತಂಡ ಸರ್ಕಾರ ನಂಗೆ ಬಾರಿ ವಿಶೇಷವಾದ ಇನಿತ ಲಾಕ್ಡೌನ್ ಮಲ್ತದಂಡು ಐಕ ಬೋರ್ಡಾದ ನಮ್ಮ ದೈವದ ಕಲಾ ಕಾರ್ಯಕ್ರಮ ಇನಿತ ದಿನ ಮಲ್ತೊಂದುಳ್ಳ ಬರಿ ವಿಶೇಷವಾದ ನಿಖಲುಪುರ ಕಾಪುದೀದು ಕಾಪು ನಂಚುತ್ತನ ಆ ನಾಗದೇವರನ ಬಗೆಟ್ ತೆರೆಯೋನ್ನಂಚುತ್ತನ ವಿಚಾರಗ ಬಿದರ್ದರೆ ಮಸ್ತ್ ಜನ ಈ ದೈವದ ಕಲಾ ಕಾರ್ಯಕ್ರಮಡು ಅರವಿಂದಣ್ಣೆ ಬರಡು ಅರವಿಂದಣ್ಣನ ಬೇತೆ ಬೇತೆ ರೀತಿಯ ಚಿಂತನೆಯುಳ್ಳ ಅತ್ತಂಡ ತುಳುನಾಡದ ದೈವಾರಾಧನೆ ಉಳಯಿಪ್ಪುನಂಚುತ್ತನ ವೈಜ್ಞಾನಿಕ ಮಹತ್ವ ಅತ್ತಂಡ ನಮ್ಮ ನರಮಾನ್ಯನ ಶರೀರಗುಲ ದೈವ ದೇವರನ ಆರಾಧನೆಗಳಿಪ್ಪುನಂಚುತ್ತನ ಸಂಬಂಧ ನೆತ್ತ ಬಗೆಟ್ ಮಸ್ತ್ ಜನ ಆಸಕ್ತಿರು ನಿಗಲು ಕಾತೊಂದುಳ್ಳರು ಐಕ ಬೋಡಾದು ಬರಿ ವಿಶೇಷವಾದ ನಡಪುನಂಚುತ್ತನ ಈ ದೈವದ ಕಲಾ ಕಾರ್ಯಕ್ರಮ ಈ ಕಾರ್ಯಕ್ರಮಗೂ ನಿಗಲಿನ ಆರ್ತಿ ಪೆಟ್ಟಿದ ಮೋಕೆಡು ಎದ್ಕೊಂಡೊಂದುಲ್ಲೆ ಬಂದುಳು ಇನಿತ ದೈವದ ಕಲಾ ಕಾರ್ಯಕ್ರಮ ನಮ್ಮ ನಾಗದೇವೇರನ ಬಗೆಟ್ ನಾಗ ಬೆರ್ಮೇರ್ನ ಬಗೆಟ್ ನಾಗೆ ಒಂಜಿ ದೈವನ ನಾಗದೇಶ ಎಂಚ ಬರ್ಪುಂಡು ಈ ಬಗೆಟ್ ಪುರ ಪಾತ್ರಗತೆ ಮಲ್ಪುಗ ನಮ್ಮೊಟ್ಟಿಗೆ ಗೌರವಾನ್ವಿತ ಸಮೋಹಿನಿ ಚಿಕಿತ್ಸಕರು ಎಂಗ್ಲ ಪ್ರೀತಿದ ಗೌರವಾನ್ವಿತ ಅರವಿಂದಣ್ಣೊಳ್ಳೆರು ಅರಿನ ಆರ್ತಿ ಪೆಟ್ಟಿದ ಮೋಕೆಡಿ ಎತ್ಕೊಂಡಲ್ಲ ಅರವಿಂದಣ್ಣ ಇರನ ಲೇಸಿಗೆ ಮೋಕೆಡಿ ಎದ್ಕೊಂಡಲ್ಲ 2ನೇ ಸರ್ತಿದ ಪಾದಾರ್ಪಣೆ ಇರ್ನ ಅಸಂಖ್ಯ ಇರ್ನ ಅಭಿಮಾನಿರು ನಮಕ್ ಕಾತೊಂದುಲ್ಲೇರು ಎತೋ ಸರ್ತೀರೆನ್ಲೆತ್ತೆ ಬೊರ್ಚಿ ದಯಾನಂದಣ್ಣ ಬೊರ್ಚಿ ನಂಗೆ ಸಾರ್ವಜನಿಕ ವೇದಿಕೆ ಬೊರ್ಚಿ ಎಂಡ ಯಾನಿರಡು ಚೊರೆ ಮಲ್ತೆ ಈರು ಬರ್ಪುಜಿಂದೆ ಬಂಡರೆ ಯಾನಿರಡು ಬರಡು ಅಂತ ಬಣ್ಪನೆ ದಾದನ ನಮ್ಮ ಒಂಜಿ ಆತ್ಮೀಯತೆದ ಮಿತ್ತು ಅತ್ತಂಡ ನಮ್ಮ ಟಿವಿದ ಮಿತ್ತು ಅಭಿಮಾನದ ಮಿತ್ತು ಅತ್ತಂಡ ಇರಿನ ಅಸಂಖ್ಯ ಅಭಿಮಾನಿಯಲ್ನ ಆಕಾಂಕ್ಷದ ಮಿತ್ತು ಇರಿನ ಬೈದರು ಭಾರಿ ಸಂತೋಷ ಆಪುಂಡು ಅರವಿಂದಣ್ಣ ಇನಿತ ದಿನ ಯಾನ್ ನೇರ ವಿಷಯಕ್ಕೆ ಬರಪೆ ಪೊರ್ತು ಕಡೆಸು ಜಾಯಗಂಡ ಇತ್ತನೇ ಒಂಜಿ ನಂಗೆ 20 ನಿಮಿಷ ಕಡೆಸದಾಂಡು ಉಜಾತ ತಾಂತ್ರಿಕ ವ್ಯತ್ಯಾಸರದವರ ತಡಾಂಡು ಯಾನಿಡ ಬಿನಪ ಮಲ್ಪುನೀತೆ ನೇರವಾದ ಮುರಂದ ದಿನತ ನೆಟ್ಟು ನಮ್ಮ ಒಂಜಿ ಪಾತೆರಗತ ಒಂಜಿ ವ್ಯತ್ಯಾಸ ಪಂಡ ಒಂಜಿ ಶಬ್ದ ವ್ಯತ್ಯಾಸ ಆತಿನಾತೆ ಪಂಚಾಮೃತ ಬೊಕ್ಕ ಪಂಚಗವ್ಯ ಈ ಬಗೆಟ್ ವ್ಯತ್ಯಾಸ ಬತ್ತಿನಕ್ ಕೆಲವೊಂದು ಜನ ಐತ ಬಗೆಟ್ ನಿಜವಾದ ಜ್ಞಾನಿಲಾಯಿನಕುಲು ಒಂಜಿ ಸಂಗತಿ ಉಂಡ ಅರವಿಂದಣ್ಣ ಎಂಚಂದು ಕೇಂಡ ಆಂತರ್ಯ ಶುದ್ಧಾಂತರ್ಯ ಇತ್ತಂದಂಡ ಶುದ್ಧಾಂತಕರಣ ಇತ್ತಿನಲ್ಪ ವ್ಯಾಕರಣ ಮುಖ್ಯ ಆಪುಜಿ ಪಂಡ್ಬನಂಚಿತ್ತನ ಪಾತೆರೆಪ್ಪುಂಡು ಆ ಈರು ಪಾತೆರ್ದಿನ ಯಾನು ಕೇಂದಿನ ಪ್ರಶ್ನೆ ಒಂಜಿ ಈರು ಕೊರ್ತನಂಚಿತ್ತನ ಉತ್ತರ ಒಂಜಿ ಆ ಉತ್ತರ ಸರಿಯಾದ ಇತ್ತಂಡು ಪಂಡ ಆ ಶಬ್ದ ಪ್ರಶ್ನೆ ಬೇತೆ ಆದಿತ್ತನ ಕೊಡ್ತಿನ ಉತ್ತರ ಬೇದೆ ಆತಂಡು ಐಕೊಂಜಿ ಈರು ಇನಿ ಸ್ಪಷ್ಟೀಕರಣ ಕೊರಡು ಕೊರ್ದು ಐದಕ್ಕ ನಮ್ಮ ಇನಿತ ದಿನತ ನಾಗದೇವರನ ಬಗೆಟ್ ತುಳುನಾಡದ ನಾಗಾರಾಧನದ ಬಗೆಟ್ ಪಾತ್ರೆಗತೆ ಮಲ್ಪುಗ ಇತ್ತೆ ಪಂಚಾಮೃತ ಬಡ್ಡದಾದ ಈ ಪಂಚಾಮೃತ ಬಣ್ಣಗ ಪೇರು ತುಪ್ಪ ಬೊಕ್ಕ ತೊಡ್ಡನಿ ಸೊ ಇಂದೇನು ಪೂರ ಪಾಡ್ದು ಪಂಚಾಮೃತ ಮಲ್ತದು ಅಭಿಷೇಕ ಮಲ್ಪ ಆಂಡ ಈ ನಾಗನ ಬೇಲೆಗ್ ಪಂಚಗವ್ಯ ಉಪಯೋಗ ಮಲ್ಪುಜೇರು ಸೊ ಮುರಾಣಿ ಪಂಚಗವ್ಯದ ಬದಲಿಗೆ ನಾನು ಪಂಚಾಮೃತದ ಪೂರ ಪಂಚಾಮೃತದ ಎಂಚ ಸಮರ್ಪಣೆ ಮಲ್ಪುನಿ ಇಂದು ಪೂರ ದಾದ ಪಂಚಾಮೃತದ ಪಂಚಗವ್ಯ ಬಂಡೆನೆ ಪಂಚಗವ್ಯ ಬಂಡಿನ ಅಂಚ ಒಂದು ತತ್ತದ ಬೋತು ಐಕ್ ಒಂಜಿ ಕ್ಷಮೆಗೆ ಮಾತಾಡಲ್ಲ ಇಜ್ಜಿ ಜೈಟ್ ಕ್ಷಮೆಗೆ ನಂಚಿತ್ತನ ವಿಚಾರ ಅಕ್ಲೆ ತಪ್ಪಾದಿತ್ತು ನಮ್ಮ ಒಂಜಿ ವಿಷಯ ಬಕ್ಕಯ್ಯ ಒಂಜಿ 3/4 ಗಂಟೆ ಬಾರಿ ಪೊರ್ಲುದ ಪಾತ್ರಗತೆ ಮಾತಾ ಅಭಿಮಾನಿ ನಕಲುಳ್ಳರು ನಮ್ಮ ಇತ್ತೆ ನೇರ ವಿಷಯ ಬರಂದಿಲ್ಲ ನಾಗಾರಾಧನೆ ನಮ್ಮ ನಾಗಾರಾಧನೆ ನಡಿತ್ತೆ ನವನಾಗೇರು ಬಂದು ಸುಮಾರು ವಿಷಯ ಮುರನಿ ಬಾಕಿ ಆತಂದು ಬಿಡ್ದು ಬೋತು ಮನ್ನ ಸಮಯ ಲಜ್ಜಾಂಡು ಗಡಿಬಿಡಿ ಅಂಚ ಮೂಲ ನವನಾಗೇರು ಪಂಡ ದಾದಾನ್ ನವನಾಗೇರು ಪಂಡ ಏರು ಪಂಡ ದಾದ ಸೊ ನಮ್ಮ ಸರ್ರೋಗ್ಲಿಪ್ಪ ಮಾತ ಸಂಬಂಧ ದಾದ ಇಂದು ಆತ ಶುದ್ಧ ವಿಜ್ಞಾನ నేను మాతెర్ల తెరియోడు దాయపనాగ ఇని మాత జోకుల్ల విజ్ఞాన PCMB పంద మాత కల్దేరు ఇని ఆన్ ఎంచిన పండల ఇడీ ప్రపంచకు ಅರ್ಥ ಆಪುಂಡು ದಾಯಪನ ಇಂದು ವಿಜ್ಞಾನ
ಕೋಡದ ದಿನೊಟ್ಟು ಆ ವಿಜ್ಞಾನ ಇಜ್ಜಂಡು ಅಂಚದು ಮಾತೆರೆಗಳ ಅರ್ಥ ಆಪುನ ವಿಷಯ ಇಜ್ಜಂಡು ಇನಿ ಅರ್ಥ ಆಪುಂಡವು ಸೊ ಅಂಚದಿತ್ತೆ ಅವೇನು ಒಂಜಿ ತೆರಿಪೋಡು ಅಂಚ ಒಂಜಿ ಬಾರಿ ಒಂಜಿ 15-20 ವರ್ಷದ ದುಂಬು ಎನ್ನ ಗುರುಕುಲ ಒಂಜಿ ದೇವಸ್ಥಾನ ಕಟ್ಟಿರು ಆಯ್ತ ಬರಿಟ್ ಒಂಜಿ ಕೆರೆ ಇತ್ತುಂಡು ಆ ಕೆರೆ ತಲ್ಪ ಒಂಜಿ ಪರತ್ ದುಂಬುದ ನಾಗೆ ಇತ್ತುಂಡು ಆ ನಾಗನು ಅಲ್ತಿರ್ದು ಕುಡೊಂಜಿ ಜಾಗ ಸ್ಥಳಾಂತರ ಮಲ್ಪೇರೆ ಬೇತೆ ಜಾಗ ಸೊ ದೇವಸ್ಥಾನದ ಪಿರಾವುಡು ಒಂಜಿ ಜಾಗ ಇತ್ತು ಅಲ್ಪ ಸ್ಥಳಾಂತರ ಮಲ್ತೇರು ಸ್ಥಳ ಮಂತ್ನಾಗ ಎಂಕ್ಲೊಂಜಿ ಕ್ರಮ ಉಂಡು ನಾಗನ ಅವಳು ಪೂಜೆ ಪುರ ಆವೊಂದು ಪುನಗ ಎಂಕ್ಲಿಗೆ ಷಡ್ವಕ್ರಂ ಶಿಖಿ ವಾಹನಂ ಪಂದು ಶ್ಲೋಕ ಸುಬ್ರಹ್ಮಣ್ಯನ ಒಂಜಿ ಲಡ್ಡು ಶ್ಲೋಕ ನಾಗ ನವನಾಗೇರ ನಕ್ಲ ಒಂಜಿ ಶ್ಲೋಕ ಪನಿಯರ ಉಂಡು ಸೊ ಇನ್ನಿತ್ತೆ ಮೂಲ ಬೇತೆ ಜಾಗ ಇಂದು ಎಂಕ್ಲ ಮಟ್ಟೊಟ್ಟತ್ತು ಇಂದು ಬೇತೆ ಜಾಗ ಅಪ್ಪಾಗ ಏರ್ಲ ಪನ್ಪುಜೇರು ಸ್ವಾಮಿ ಅನಂತು ಏರು ದಾನನಿಗೆ ಪನ್ರಾಬ್ಜ ಎಂಕ ಪಂಡ ಇಂಚ ಪಬ್ಲಿಕ್ಡ್ ಪಂಡದು ಗೊತ್ತಿಜ್ಜಿ ಎನ್ನಾತಿಗೆ ಅನಿ ಎತ್ಲ ಬಪ್ಪೇವಾಡು ಆ್ಯಂಡ್ ಪಬ್ಲಿಕ್ಡ್ ಪಂಡದು ಗೊತ್ತಿಜ್ಜಿ ಅಂಚ ಧ್ಯಾನ ಮೆಲ್ಲ ಸುರುಮಲ್ತೆ ಷಡ್ವಕ್ರಂ ಚಿಕಿ ವಾನಂ ಬಂದು ಸುರುಮಲ್ತೆ ಅದಕ್ಕೆ ಅವನು ಪೂರ ಪಂಡ ಇವಕ್ಕ ಬಂಡರು ಇನ್ನೇನು ನನ್ನ ಈ ಜೀವನ ಪೂರ್ತಿ ಪನ್ನೊಂದು ಪೋಡು ಅಂಚ ಪ್ರತಿದಿನ ಯಾನು ಮೀದು ಬನ್ನಾಗ ಎನ್ನ ಸುರಾಪುಂಡು ಷಡ್ವಕ್ರಂ ಚಿಕಿ ವಾನಂ ತ್ರಿನಯನಂ ಚಿತ್ರಾಂಬರಾಲಂಕೃತಂ ಶಕ್ತಿಂ ವಜ್ರಮತ ಬಂದು ಸುರುಮಲ್ತದು ಪೋಪೆ ಇಂಚ ಏತೋ ಸಮಯಕ್ಕೆ ಇನ್ನಿಕ್ಕೆ ಒಂಜಿ 5 ವರ್ಷದ ದುಂಬು ಯಾನೊಂಜಿ ಟ್ರೀಟ್ಮೆಂಟ್ ಪೂರ ಫೋನ್ ಪೂರ ಮಲ್ಪೆ ಪಿದೆ ದಕ್ಲೆ ದೂರದಕ್ಲೆ ಪೂರ ಅಂಚೊಂಜಿ ರಾತ್ರಿ ಅವಳು ಮಹಾಲಿಂಗೇಶ್ವರ ದೇವಸ್ಥಾನ ಕಾವು ರೈತದ್ರ ಒಂದು ಕಟ್ಟೆ ಉಂಡು ಆ ಕಟ್ಟೆದು ಎಲ್ಲೇ ಜಾಗ ಇತ್ತು ಅವ್ರು ಬೈಕ್ ಹಿಡ್ಕೊಳ್ದು ಇಯರ್ಫೋನ್ ಪೂರ ಪಾಡ್ದು ಏನು ಟ್ರೀಟ್ಮೆಂಟ್ ಮಲ್ತಂದು ಆತು ಬರ್ತಾನಾಗ ಎನ್ನ ಮೆಗ್ಗೆನ ಫೋನ್ ಬರ್ತನು ನಾನು ಟ್ರೀಟ್ಮೆಂಟ್ ಮಂತೆ ಪಡೆದು ಸುರಾಪುಣು ಫೋನ್ ಮಲ್ತು ಫೋನ್ ಕೇಂಡೆ ಇಡೀ ಪ್ರಪಂಚನು ದೆರ್ತು ಬರ್ತಿದ್ದೀನಿ ನೀರು ಯಾನ್ ಬಂಡೆ ನಾಗನಕುಲು ನಾಗೆ ಒಂಜೆ ಪುನ ಸುಮಾರುಂಡು ಓ ಪೂರ ಅನಂತಂ ವಾಸು ಕಿಂ ಶೇಷಂ ಪನ್ನಗ ಅವು ಕಿಂ ಪಂಡತ ಹೌದದ ಕಿಂ ಪಣ್ಣಿ ಅಂದತ ಕಿಂ ಪಂಡೆ ನಾನು ಸುರು ಅಪ್ಪನ ಪಿರಬೈ ಕೂಡ ಸುರುರ್ದು ಅನಂತಂ ಅನಂತದಲ್ಲಿ ಇನ್ಫಿನಿಟ್ ಇಡೀ ಬ್ರಹ್ಮಾಂಡಡು ವಾಸು ಕಿಂ ಶೇಷಂ ಮಾತ ಕೊಡೆಟು ವ್ಯಾಪಿಸಾದು ಉಂಡತ ಅವು ಒಯ್ತ ಶೇಷ ಅನಂತಂ ವಾಸು ಕಿಂ ಶೇಷಂ ಪದ್ಮನಾಭಂ ಚ ಕಂಬಲಂ ಪದ್ಮನಾಭೆ ನಾಬಿಡು ಪದ್ಮ ಉಪ್ಪುನ ಏರುಲೆನ ಆಯನ ಆಕಾಶಡು ಉಪ್ಪುನ ಬಲ ಕಂಬಲಂ ಕಂಪಂಡ ಆಕಾಶ ಕಂಪಂಡ ಬ್ರಹ್ಮೇಂದ್ ಶಂ ಕಪಾಲಂ ಶಂಬನ ಶಂ ಕರೋತೀತಿ ಶಂಕರ ಇರೇನು ಏರು ರಕ್ಷಣೆ ಮಲ್ಪನ ಆಗ ಶಂಕರೇ ಅನ್ಪುದಾರು ಅರ್ಚಕಸ್ಯ ಪ್ರಭಾವೇನ ಶಿಲಾಭವರ್ತಿ ಶಂಕರ ಪುನಗ ರಕ್ಷಣೆ ಮಲ್ಪನ ಅವು ಏರೆಲ್ಲ ನಂಬಲೆ ಆ ಕಲ್ಲುಡು ಬಟ್ ಆ ಕಲ್ಲು ಇರ್ನ ಉಲಾಡು ಕುಲ್ದು ಅವಿ ಕೊಂಚ ದೈವಿಕವಾಯಿನ ಕಲ್ಪನೆ ಕೊರ್ದು ಇರೇನು ಅವು ರಕ್ಷಣೆ ಅಲ್ಪುಂಡು ಶಂ ಕಪಾಲಂ ಇಂಬೆ ಕಪಾಲಿ ರುಂಡಮಾಲೆ ಪಾಡ್ದಿನೇ ರುಂಡಮಾಲೆ ಬನ್ನಗ ಸೊ ಈ ರೀತಿ ಆಕಾಶ ಹಿಡ್ಬೋದು ಉಂತು ತೂಂಡ ಸೂರ್ಯನ ಸುತ್ತ ಈ ಗ್ರಾಹಕುಲ್ ಪೂರ ತಿರ್ಗೊಂಡು ನೆಂಚೊಂಡು ಬನ್ನ ಐಕ್ ದಾಲ ಕನೆಕ್ಷನ್ ಇಜ್ಜಿ ಇಂಚೆಂಚು ದೀತಿ ಲೆಕ್ಕೊಂಡು ಪೂರ ಅಂದೆ ಬನ್ನಗ ಆ ಸೂರ್ಯನ ಸುತ್ತ ಈ ರುಂಡಮಾಲೆ ಏರ್ನ ಬನ್ನಗ 4 ಭೂತದ ಬ್ರಹ್ಮನ ತಾರೆ ಅಂದ್ ಜ್ಞಾನಿನ ತಾರೆ ಅಂದ್ ಸೊ ಅಂಚಿನ ರುಂಡಮಾಲೆನು ಶಿವೆ ಪಾಡ್ದೇರ್ ಕಪಾಲಿ ಶಂ ಕಪಾಲಂ ದಾರ್ಥ ರಾಷ್ಟ್ರಂ ದಾರ್ಥ ಬಂಡ ಕೋರ್ಪುನಿ ಸೊ ಇರೇಗಿತ್ತೆ ಈ ಬದುಕೇರೆ ಉಂತೆರೆ ಈ ಒಂದು ಶರೀರವನ್ನು ಕೊಡ್ತೇತ ರಾಷ್ಟ್ರ ಬಂಡ ದೇಶ ಹಿಂದೂ ದೇಶಲಂದು ಎಂಕ್ಲ ಸುರು ಹಿಂದೂ ದೇಶ ಎಂಕಲ್ ದಾರ್ಥ ರಾಷ್ಟ್ರಂ ತಕ್ಷಕ ಬಂಡ ವಿಷ ತಕ್ಷಕಂ ವಿಶ್ವನು ಕೆಕ್ಕಿಲ್ದೀತೆ ಕಂ ಪಂಡ ಆಕಾಶ ಕಂ ಪಂಡ ವಿಶುದ್ಧಿ ಚಕ್ರನ್ ಸೊ ಎಂಕುಲಿತೆ ಭೂಮಿನ ಮೀನಿದೆ ತೊಂಡ ಭೂಮಿದ ಆಕಾಶದ ಆ ಜಾಗಡು ಓಝೋನ್ ಲೇಯರ್ ಬಂದುಂಡು ಅವು ವಿಷ O2 ಎಂಕ್ಲೆಗ ಆಮ್ಲಜನಕ ಎಂಕ್ಲೆ ಪ್ರಾಣವಾಯು ಅವೇ O3 ಆ್ಯಂಡ್ ಅವು ವಿಷ ಸೊ ಅಲ್ಟ್ರಾ ವೈಲೆಟ್ ಇನ್ಫ್ರಾರೆಡ್ ಬರಂದಿ ಲೆಕ್ಕ ಅಲ್ಪ ಓಝೋನ್ ಲೇಯರ್ ಉಂಡು ಆಕಾಶಡು ಅಂಚನೆ ಎಂಕ್ಲೆ ಕೆಕ್ಕಿಳು ವಿಶುದ್ಧಿ ಚಕ್ರಡು ವಿಷನು ದೀತೆ ಎಂಚದೀತೆ ಕಾಳಿ ಯಂ ತತ ಕಾಳಿನ್ ಯಂ ಪಂಡ ವಾಯು ತತ್ವದ ಅನಾಹತ ಚಕ್ರದ ಬೀಜ ಮಂತ್ರ ಸೊ ಯಂ ಪನ್ಪಂಚ ಶಬ್ದ ಇರು ಉಚ್ಚಾರ ಮಲ್ತಾರ ಬನ್ನಗ ಅವು ಪರೋಟು ಅವು ಮುಲ್ಪರದ ಬರ್ಪುನಿ ಇಂದು ಪಶ್ಯಂತಿ ಅತ್ ಇಂದು ವೈಖರಿ ರೂಪದ ಶಬ್ದ ಸೊ ಶಬ್ದಗೂ 4 ರೂಪ ಉಂಡು ಪರ ಪಶ್ಯಂತಿ ಮಧ್ಯಮ ವೈಖರಿ ಸೊ ಇದು ವೈಖರಿ ರೂಪದ ಶಬ್ದ ಪಿದಾಯ ಪಂಡ ಈ ಯಂ ಒಂದು ಪನ್ನಗ ಅವು ಮುಲ್ಪ ಅವು ಜಾಗ್ರತ ಪುಂಡು ಕಾಳಿನ್ ಯಂ ಅಲ್ಪ ತತ ಎಂಚ ಅಂಚನೆ ದೀತೆ ಕೆಕ್ಕಿಲ್ಡ್ ಎಂಚ ವಿಷದೀತೆನ ಅಂಚನೆ ಕಾಳಿನ ತಿಗಲೆಡ್ದೀತೆ ಭಾವನೆ ಹಿಡ್ದೀತೆ ನಂಬಿಕೆ ಹಿಡ್ದೀತೆ ನಪಂಡಿತೆ ಮೂಲ ಏರುಪ್ಪುನಿ
ಒರಿಯೇನೆ ಉಪ್ಪುನಿ ಆಯ ಶಿವೆ ಮಾತ್ರ ಹಾ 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 ಸೊ ಇಂದು ಆಯನ ಉಲಾಯ್ತು ಈತ ಪೂರ ತತ್ವಲು ಹಾ ಹಾ ಸೊ ಇಂಚಿನ ನವನಾಗೇರ್ ಪನ್ಪುನ ತತ್ವ ಇಂದು ವೈಜ್ಞಾನಿಕವಾದ ನೂದೇಕು ನೂದು ಸತ್ಯ ಇನ್ನೇನು ಇತ್ತೆ ಈರು ಒಂಜಿ ಕಲ್ಲ ಕೊಡೊಂಜಿ ದಾದನ ಪಾಡ್ದು ನಂಬೋರಿಂದ ಇತ್ತಂಡ ಈರು ಅವೇನು ನಂಬುನಿ ಅವು ನಿಜವಾದ ಉಂಡು ಅವೇನೇ ನಂಬುನಿ ಅವು ಅಮೂರ್ತೋಡು ಉಂಡು ಇನ್ನಿತ್ತೆ ಮೂರ್ತಿಡು ಮೂರ್ತ ರೂಪಡು ಮೂರ್ತಿಡು ಜಪಡು ಅದಿರ ತೋಚ್ಪಾಯಿನಿ ಸೊ ಈರು ಮೂರ್ತಿಯಿಂದ ಪನ್ನಗನೆ ಆಯ್ತು ಅರ್ಥ ಹಂಚಿ ನಾವು ಅಮೂರ್ತ ಅಂದೆ ಈರವನ್ ಎನ್ನು ನೀ ನಂಬಿಕೆ ಭಾವನೆ ಶ್ರದ್ಧೆ ಭಕ್ತಿ ಐಕ್ಯಪಡನ ನವರಸಲು ಪೂರ ಇರ್ನ ಉಲಾಯ್ಡುಪುನಿ ಕಲ್ಪನೆ ಇರ್ನ ಉಲಾಯ್ಡುಪುನಿ ನನ್ನ ದೈವ ದೇವೇರು ನಾಗಿ ಸರಿ ಅಂತ ಗೊತ್ತುಜಿ ಇತ್ತೆ ಎನ್ನ ಶರೀರದ ಭಾವಚಿತ್ರನ್ನು ತೊಚ್ಪಾಯಿಲ್ಲಕ ಅಂದು ಇತಲೆ ಅವ್ಯಕ್ತೊಡು ವಂಶವಾಹಿನಿ ಕ್ರೊಮೋಸೋಮ್ ಇರ್ನ ಪೂರ ಇನ್ಫಾರ್ಮೇಶನ್ ಉಂಡು ಅವು ಇತ್ತೆ ಮಲ್ಟಿಪ್ಲಿಕೇಶನ್ ಅದು ಇತ್ತು ಮಲ್ಲ ಶರೀರ ಅಂಡು ಶರೀರನ ಕೊಂಚ ವ್ಯಕ್ತ ಕೊಂಚ ರೂಪ ಬತ್ತಂಡ ಈ ರೂಪ ಅವ್ಯಕ್ತೊಡು ಅವಳುಂಡು ವಂಶವಾಹಿನಿ ಅವೇನು ಯಾನಿತ್ತೆ ವ್ಯಕ್ತೊಡು ಉಪಡು ಎಂಚ ತೂಪೇನ ಅಂಚನೆ ಅವೇನ್ಲ ವ್ಯಕ್ತ ರೂಪಡು ಏನು ತೂವಂದೋಲೇನ ಅವು ಅವ್ಯಕ್ತೊಡು ಉಂಡು ಎಂಚ ಉಂಡು ಮನ ಇಂದು ಅನಂತಂ ಆಸುಕಿಂ ಶೇಷಂ ಪದ್ಮನಾಭಂ ಚ ಕಂಬಲಂ ಶಂಖಪಾಲಂ ಧಾರ್ತರಾಷ್ಟ್ರಂ ತಕ್ಷಕಂ ಕಾಲಿಯಂ ತಥಾ ಬಂದು ಒಂದು ಇತ್ತೆ ನವನಾಗೇರ್ನ ಬಗ್ಗೆ ತೀರ್ಥೇರಿ ಒಂಜಿ ಕರದೆಪ್ಪುಗನ ಅದ್ದು ಮುಗನಕನ ಅತ್ತೆ ನವನಾಗೇರ್ನ ಯಾವ ನನ್ನ ಕರದೆಪ್ಪು ಒಂಜಿ ನಮಸ್ಕಾರ ಏರು ಪಾತ್ರೆಂದಲ್ಲ ರೋಲ್ತರು ಏನ್ ಪ್ರಭು ಒಂದು ಪಾತ್ರೊಂದಿಲ್ಲ ಎರಡು ಜನ ಒಂಜಿ ಚೂರು ಟಿವಿದ ವಾಲ್ಯೂಮ್ ಎಲ್ಲಿ ಮಲ್ಪಲೆ ಟಿವಿದ ವಾಲ್ಯೂಮ್ ಟಿವಿಯೇ ಇಜ್ಜಿ ದೀತಿ ಜರ ಟಿವಿಯೇ ಇಜ್ಜಿ ಒಂಚೂರು ಜೋರು ಪಾತಿರ್ಲೆ ಆವಡ್ ಕೇನುಡು ಪ್ರಭುಗಳೇ ಪಾತಿರ್ಲೆ ದಯಾನಂದ ಕತ್ತಲ್ ಸಾರಿಗ್ಲ ಅಂಚನೆ ಅರವಿಂದ ಬಿಳ್ಚಡ್ ಸಾರಿಗ್ಲ ನಮಸ್ಕಾರ ಚಿತ್ರಕೂಟ ನಾಗಬನದ ವಿಷಯ ಎಲ್ಲ ಒಂಚೂರು ಅರವಿಂದ ಸರ್ಡ್ಲ ಕೇನ್ಪಾದ ಪನ್ಪಿನ ಇನ್ನ ಒಂಜಿ ಅಪೇಕ್ಷೆ ಚಿತ್ರಕೂಟ ನಾಗಬನದ ವಿಚಾರ ತೆರಿಪವಡು ಅತೆ ಪಂಡ ಏನ್ ಎನ್ನ ಇತಿಹಾಸಡೆ ಮೂಜಿ 4 ಕಡೆ ಚಿತ್ರಕೂಟ ನಾಗಬನನ್ನು ತೂತೆ ಅವು ಚಿತ್ರಕೂಟ ನಾಗಬನ ಪಂಡದಾಯ್ತಾ ಎಂಕ್ಲನ ಹಿರಿಯಕ್ಲು ಚಿತ್ರಕೂಟ ನಾಗಬನಕ್ಕೆ ದಾಯ ಪೂಜೆ ಮಲ್ತೊಂದಿತ್ತೇರು ಪೂರ ಒಂಜಿ ಇನ್ಫಾರ್ಮೇಶನ್ ಎಂಕ ಪೋಡು ದಾಯ ಪಂಡ ಏನ್ ಬೇತೆಕ್ಲಿಗ್ಲ ಇನ್ಫಾರ್ಮೇಶನ್ ಕೊರಡಾಪುಂಡು ಅದಕ್ಕೋಸ್ಕರ ಒಕ್ಕೊಂದ್ಸರ್ತಿ ಎರಡ ಕೆನೊಂದುಲ್ಲೆ ಅರವಿಂದ ಸರ್ಡ ಒಂಜಿ ಚೂರು ಈ ವಿಷಯ ಖಂಡಿತ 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 ಕಾರ್ಯಕ್ರಮಡೆ ದಾಯ ಪಂಡ ನಾಗರ ಪಂಚಮಿ ಕೈತ್ತಲುಂಡು ಕಡೆ ಪೋರ ಉಂಡು ಐದು ತುಂಬು ಅಕ್ಲ ತೂಪುನಕ್ಲ ಮಸ್ತ್ ಜನ ಉಲ್ಲೇರತ್ತ ಅಕ್ಲ 100 ಜನಕ್ಲ ಈ ವಿಷಯ ಒಂಜಿ ಮಾಹಿತಿ ತಿಕ್ಕಂಡ ಬಾರಿ ಎಡ್ಡೆ ಆಪುಂಡು ಚಿತ್ರಕೂಟ ನಾಗಬನ ಬಂಡದಾದ ಚಿತ್ರಕೂಟ ನಾಗಬನದ ಕ್ರಮ ಇಂಚ ನೆತ್ತ ಬಗೆಟೆ ಕೇನಗ ಐತ ವಿಚಾರ ತೆರಿಪಾಗ ಸೊಲ್ಮೇಲು ಪ್ರಭುಕಲೆ ಸೊಲ್ಮೇಲೆ ಇತ್ತೆ ಐಕ್ಯ ಪೋಯ ಚಿತ್ರಕೂಟ ನಾಗಬ್ರಹ್ಮ ಚಿತ್ರಕೂಟ ಪನ್ಕ ಅಂದ ಇತ್ತೆ ನಾಗಬ್ರಹ್ಮ ಪಂಡದಾದ ಇತ್ತೆ ಎಂಕಲ್ನ ಇಡೀ ಸೃಷ್ಟಿ ಇತ್ತೆ ಎಂಕಲ್ನ ತುಳುನಾಡು ಎಂಚಿನ ಇತ್ತಲ್ಲ ಪೂರ ನಾಗಬ್ರಹ್ಮನ ಕೈಟುಪ್ಪನ ಪೂರ ಬೆರ್ಮೆರೆ ಸೃಷ್ಟಿ ನಾಗಬೆರ್ಮೆ ದಾಯ ನಾಗಬ್ರಹ್ಮೆ ಎಂದು ಪನ್ಪುನಿ ಸೊ ಮೂಲಿತ ಸೃಷ್ಟಿದ ಆದಿಗೆ ಪೋಡೆಂಕು ಇರಿತೆ ಮರಳಿ ನಾಗೆ ಬಂಡದಾದ ಬೆರ್ಮೆರ್ ಪಂಡ ಏರು ಮೂಲ ಸೃಷ್ಟಿದ ಆದಿಗೆ ಪೋಂಡ ಮೂಲಿ ಭೂಮಿ ಉಂಡು ಅಂಚನೆ ಮೂಲ ಕಡಲ್ ಉಂಡು ಕಡಲ್ದ ನೀರು ಬತ್ತು ಭೂಮಿಗೆ ಇಂಚ ಹಾಕೊಂದು ಉಂಡು ಇಂಚ ಹಾಕೊಂದು ಉಪ್ಪುನಾಗ ಮೂಲ ಈ ಪೊಯ್ಯೆ ಉಂಡತ್ತೆ ಈ ಪೊಯ್ಯಡು ಫ್ರಿಕ್ಷನ್ ಘರ್ಷಣೆ ಈ ಘರ್ಷಣೆ ಹತ್ರ ಐಟು ವಿದ್ಯುತ್ ಕಾಂತೀಯ ಕಿರಣ ಪಂದು ತಯಾರಾಪು ಅವು ಎತ್ತು ಸುಮಾರು ಇಡೀ ಏರಿಯಾ ಉಂಡಲ್ಪ ವ್ಯಾಪಿಸದುಂಡು ಅಂಚನೆ ಅಲ್ಪ ಐಟ್ ನೀರ್ದ ನೊರೆ ಬರ್ಪುಂಡು ಗುಳ್ಳೆ ಪುರ ಆ ಗುಳ್ಳೆದ ಉಲೈಡ್ ಗಾಳಿ ಉಂಡು ವಾಯು ಉಂಡು ಇತ್ತೆ ಗುಳ್ಳೆದ ಪಿದೈಡ್ ಬೇತೆಲ್ಲ ಗುಳ್ಳೆ ಸುಮಾರು ಅಂಟೊಂದುಂಡದು ಸುಮಾರು ತೆರೆ ಬಂದಾಗ ಸುಮಾರು ಗುಳ್ಳೆ ಅಲ್ಪುಂಡು ಐತ ಮಿತ್ ಸೂರ್ಯನ ಕಿರಣ ಬೂರ್ನಾಗ ಈ ಸುರೂತ ಗುಳ್ಳೆದ ಕರಿದು ನೆಕ್ಸ್ಟ್ದ ಗುಳ್ಳೆಗೆ ಪೋನಾಗ ಇಂದು ಗುಳ್ಳೆ ನಮ್ಮ ಭೂತ ಕನ್ನಡದ ಲೆಕ್ಕ ಬ್ಯಾಲೆನ್ಸ್ 0 ವೋಲ್ಟ್ ಫೋಕಲ್ ಲೆಂತ್ ಬಂದು ಭೂತ ಕನ್ನಡದ ಲೆಕ್ಕ ಬ್ಯಾಲೆನ್ಸ್ ಅಲ್ಪುಂಡು ಇತ್ತ ಅಲ್ತಿರದ ಪೋಯಿನ ನೆಕ್ಸ್ಟ್ಗೆ ಪೋಯಿನಂಚಿನ ಕಿರಣ ಕುಡೊಂಜಿ ಗುಳ್ಳೆದೊಲೈ ಪೋನ ಕಿರಣ ಅಲ್ಪನ ಗ್ಯಾಸ್ ನಾವು ಬ್ರೇಕ್ ಮಲ್ಪುಂಡು ಇತ್ತ O2 ಇತ್ತು ನಾವೇನು ಓ ಮಲ್ಪುಂಡು ಅಂಚೆ ಬೇತೆ ಗ್ಯಾಸ್ ಪೂರ ಬೇತೆ ಮಲ್ಪು ಬನ್ನಾಗ ಅವು ಬರೀತ ಗ್ಯಾಸ್ದೊಟ್ಟಿಗೆ ಸೇರಿ ಸಾತಿಗೆ ಅವು ಅಮೈನೋ ಆಸಿಡ್ ಅಂದ ಅಪ್ಪುಂಡು ಇಂಚಿನ ಇರುವ ನಮ್ಮನೆದ ಅಮೈನೋ ಆಸಿಡ್ ಉಂಡು ಸೊ ಈಗ ಬೇತೆ ಶೇಪ್ ಉಂಡು ಪ್ಲಸ್ ಮೈನಸ್ ಚಾರ್ಜ್ ಮಾತ್ರ ಒಬ್ಬಕದಾಲತ್ತು ನಿಂದಿತ ಮೂಲ ಸೃಷ್ಟಿ ಆಯ್ನಿ ತೀರ್ಪಣ್ಣ ಆಮ್ಲ ಜನಕ ಅಂದ್ ಏರ್ ಆಮ್ಲ ಜನಕ್ಕೆ ಅಮ್ಮೆ ಏರವು ಇರ ಆಮ್ಲದ ಅಮ್ಮೆ ಎಂದ್ ಬಂಡರು ಏರು ಜಲ ಜನಕ ಜಲತ ಅಮ್ಮೆ ಏರು ಪಂತಿಜರು ಹೈಡ್ರೋಜನ್ ಆಕ್ಸಿಜನ್ ಪನ್ನಗ ಪುಟ್ಟ ದಿನ ಬಂತಾರೆ ಏರವು ಪಂತಿಜರು ಏರವು ಅಂಚ
ಪನ್ಪೆತ್ತೆ ಅಂಚ ಮೂಲು ಇರುವ ನಮೂನದ ಅಮೈನೋ ಆಸಿಡ್ ಇರುವ ನಮೂನದ ಅಮೈನೋ ಆಸಿಡ್ ಪ್ಲಸ್ ಮೈನಸ್ ಇಂಚ ಜಾಯಿಂಟ್ ಆನಾಗ ಉಂತುನಾಗ ಅವ್ರು ಪ್ರೋಟೀನ್ ಬಂದ ತಯಾರಾಪುಂಡು ಏತ ನಮೂನದ ಎಲ್ಪೊಡ್ದು ಸ್ವಲ್ಪ ಸಾರ ನಮೂನದ ಪ್ರೋಟೀನ್ ಈ ಶರೀರ ತಯಾರಾತುಂಡು ಇಂಚಿನ ಪ್ರೋಟೀನ್ 4 ಪ್ರೋಟೀನ್ ಉಂಡು ಐಕ್ ATGC ಪನ್ಪುನಿ ಅಡಿನಿನ್ ಥೈಮೈನ್ ಗ್ಯುನೈನ್ ಸೈಟೋಸಿನ್ ಪಂದು ಸೊ ಎಂಕಲ್ನ ಭಾಷೆಡ್ ಇರ್ ಪಂಡುಂಡ ಐಕ್ ಸನಕ ಸನಂದ ಸನಜ್ಜಾತ ಸನತ್ ಕುಮಾರ ಬಂದು ಬ್ರಹ್ಮನ 4 ಜನ ಮಾನಸ ಏರು ಮಾನಸ ಬ್ರಹ್ಮೆ ಪಂಡ ಬೃಹತಿ ತಿಥಿ ಬ್ರಹ್ಮ ಇಂದೇಟ್ ಈರ್ ಎಂಚಿನ ಪೂರ ಎನ್ನುವರ ಮನಸ್ಸಿಡು ಐಡ್ದು ಪುಟ್ಟಿನಾಕುಲು ಸೊ ಇಂದು ಪೂರ ಇರಗ ನಾನು ಸುಮಾರು ಕಥೆ ಪಂಡು ದಕ್ಷಿಣಾಮೂರ್ತಿನ ಪೂರ ಕಥೆ ಪನ್ನಡಪುಂಡು ಆಕುಲು ಏರು ಕರೆಕ್ಟ್ ಗೊತ್ತಾಡಂಡ ಸೊ ಅಂಚ ಪುಟ್ಟಿನಂಚಿನ ATGCಲು ಮೂಲು ವಂಶವಾಹಿನಿ ಎಂಕಲ್ನ ಮಾತ ಮಾಹಿತಿಲೇನು ಸಂಗ್ರಾಮಲ್ತೋ ಒಂದು ಪೋಪುಂಡು ಈರ್ ಎಂಚ ಬದಿಕ್ಯಾರು ಓಲು ಬದಿಕ್ಯಾರು ಇರ್ನ ವಾವ ಸರ್ಕಮ್ಸ್ಟೆನ್ಸ್ ಇರ್ನ ಭಾವ ನಿಲ್ದಾದ ಸೊ ವರ್ಷಗೊಂದ್ಸತಿ ನಾಗಾಗ ಪೇರು ಮೈಪೆರ ಪೋನಾಗ ತನು ಮೈಪೆರ ಪೋನಾಗ ಅವಳು ಇರ್ನ ಕುಟುಂಬದ ಪೂರ ಒಳ್ತೊಲ್ತು ಪೂರ ಬತ್ತು ಪೇರು ಅವಾಗ ಇರು ಏತ್ತು ಖುಷಿ ಟುಪ್ಪಾರು ಏತ್ತು ಸಂತೋಷ ಇರೇಗು ಇಂದು ಪೂರ್ವ ಸ್ಥಿತಿಗಳು ಅವಳು ಜಾಗ್ರತ ಒಪ್ಪುಂಡು ಅಂಚನೆ ಇಂದು ವಂಶೋಗ ಅಂಚನೆ ದುಮ್ಮು ಪೋದು ಪ್ರತಿ ವರ್ಷಲೈತೆ ಇರ್ನ ಇಡೀ ವಂಶವಾಹಿನಿಕೆ ಏನುಂಡು ಏನನ್ನು ಅಡೆ ಕೊನೆಯನ ಇರೆಗ್ ಕೊಂಡು ಪೋಯ್ಜಾರ್ಂಡ ಇರೆಗ ಚರ್ಮ ರೋಗ ನಮ್ಮನೆ ಸಮಸ್ಯೆలు ಬರ್ಪುಂಡು ಅಪ್ಪಗ ಪಕ್ಕ ಇರೆ ಗೊತ್ತಾಪುಂಡು ಇದು ನಾಗದೋಷ ನಾವೆನ್ನ ಕುಟುಂಬದ ಅಡೆ ಪೋತಿಜಾನು ಮೂಲ ನಾಗನಡೆ ಪೋತಿಜಾನು ಸೊ ಅಡೆ ಪೋವಡ್ ಓಲುಂಡವು ಪೋಡ್ ಬಂದು ಇರ್ನ ಉಲೈಡೆ ಬರೆದಿತ್ತುಂಡು ವಂಶವಾಹಿನಿ ಉಂಡು ದಾಪಂಡ ಅಕುಲ್ ಪೋಂತೇರು ಉದ್ದೋಗು ತಲ್ಲ ಮಾತಾಡ್ಲ ಪೋಂತೇರು ಅಕುಲ್ ಓಲಿ ರಗ್ಲ ಎಂಕಲ ಉಲೈಡೆ ಉಲ್ಲೇರು ಎಂಗ್ಲು ಉಲಾಯ್ಲೆ ಪುನತ ಉಲಾಯ್ ಓಡಲೆ ಪುನಿ ಎಂಗ್ಲ ಉಲಾಯ್ಡಿ ಇತ್ತಿನೇನೆಲ್ಲ ಎತ್ತಿನ ಅವ್ಲು ಎತ್ತಿನದ ಮೂಲೆ ಉಂಡು ನನ್ನತ್ತೆ ಇತ್ತಿನದಲ್ಲ ಉಪದ್ರ ಕೊಟ್ರ ಬಲ್ಲಿ ಎತ್ತೆ ಡಿಸಾರ್ಡರ್ ದಾರ ಬಲ್ಲಿ ಅಪ್ಪಗ ಉಲಾಯ್ಲೆ ಎತ್ತು ನಾವು ಮೂಲ ಇತ್ತಿನ ನಾವು ಮಲ್ಲ ಸಂಗತಿ ಇಜಿನ ಮಲ್ಲ ಸಂಗತಿ ಚಾಗು ಪ್ರೇತ ಬಾಧೆಗೆ ಬ್ರಹ್ಮರಕ್ಕಸ ಬಾಧೆಗೆ ನಮ್ಮೊಟ್ಟಿಗೆ ಉಲ್ಲೆ ಬಂದಾನ ಈಗ ಪೋಡಿಗೆ ಇಜ್ಜತ ಇರಗ ಧೈರ್ಯ ಇರ್ನ ನೀರಿಯಾಕುಲು ಏರೇರು ಪುನತ್ತದ ಅತಿಥ್ಯ ಸುಲಭ ಅಂಡ ಇತ್ತೆ ಒಂಜಿ ನಮ್ಮ ಒಂಜಿ ಕತ್ತಲದ ಕೋಣೆಂಟ್ ಇದು ಇಲ್ಲಲ್ಲ ಅವಳು ಇಲ್ಲಲು ಒರಿ ಉಲ್ಲೆಂದು ಗೊತ್ತಿತ್ತಂಡ ಅವಿಗೆ ರಪಕ್ಕ ತೂನಗ ಬೋಡಿಗೆ ಅಂಚ ಅರಿನ ಉಳೆಯಲ್ಲಿ ಎತ್ತದು ಕುಲ್ಲ ಅವನು ಸುರುಕಿ ಅಂಚ ಗೊತ್ತಾ ಬೋಡಿಗೆ ದವಣಿ ಇರ್ನ ಮನಸ್ಸು ಉಂಡು ಅವು ಬೈದೇರು ಆನಿ ಬತ್ತು ಕುಲ್ಲಾದಿನ ಅಂದ ಅಂಚ ನಮ್ಮ ಉಲೆಯಲ್ಲಿ ಇದ್ದೀನಿ ಮಂಡ ಆ ಐತ ಅರ್ಥ ಅಂಚ ದಾಪಣ್ಣ ಅವು ಎಂಕಲ್ನ ಉಲಾಯ್ಡೆ ಪ್ರಕಟ ಆಪುನಂಚಿನ ವಸ್ತು ಅಂಚದು ಓಲ್ಲ ಯಾಪಲ ತೋಜರೆ ಅವು ಅಂಚ ಈರ್ನ ನಾಗಮೂಲ ಸ್ಥಾನಗೂ ಅತ್ತಂಡ ದೈವ ಮೂಲ ಸ್ಥಾನಗೂ ನಮ್ಮ ಪೋಯ್ಜಂದಂಡ ಈ ರೀತಿಯ ಒಂದು ಸಮಸ್ಯೆಯಲ್ಲಿ ಬರ್ಬೋದು ಇರ್ನ ವಂಶವಾಹಿನಿ ಕೋರು ಬಂದ್ಪುಂಡವು ಈಗ ಕೊರ್ಜಿಂಡ ಇಂಚಿನ ಸಮಸ್ಯೆಯಲ್ಲಿ ಬರ್ಬೋದು ನಮಸ್ಕಾರ ಏರು ಬಾತಿರಂದುಲ್ಲರಲ್ತರು ನಾನು ಹೇಮರಾಜ್ ಮಾಡೋದು ವಿಜಯ್ ಹಿಡ್ದೆ ಹೇಮರಾಜರೇ ಬಲ್ಲೆ ನಮಸ್ಕಾರ ಬಲ್ಲೆ ನಮಸ್ಕಾರ ಈರ್ನ ಅಭಿಮಾನಿ ಮಲ್ಲ ಈರು ವಿಜಯ್ ಎಂಗ್ಲ ಕತ್ತಲ್ ಸರ್ ಬಂಡ್ಪನೆ ವಿಜಯ್ ಬಂಡ್ಪನೇರು ಪಲ್ಲೆ ಈರು ಮಾತ್ರ ಎಂಗೊಂಜಿ ಈರೊಂಜಿ ಬಾರಿ ಮಲ್ಲ ತಪ್ಪು ಮಲ್ತಾರೆ ಈರೊಂಜಿ ಬಾರಿ ಮಲ್ಲ ತಪ್ಪು ಮಲ್ತಾರೆ ಎಂಕ್ಲೆಗೆ ಕುಡುಬಿ ಸಮುದಾಯದ ಒಂಜಿ ಪ್ರತಿನಿಧಿನ ಕೊರಡೊಂದು ಕೇಳ್ತಾನೆ ಯಾ ಪ್ರಯತ್ನ ಬರೋದಿಲ್ಲ ಯೋಗ್ಯವಾದ ವ್ಯಕ್ತಿ ಬೋಡುತ್ತೆ ಇರೆಗ್ಲ ಯೋಗ್ಯತೆ ಉಂಡು ಮಲ್ಲಜ್ಜಿ ಒಂಜಿ ರಡ್ಡು ಜನ ಕೊರ್ಲೆ ಒಂಜಿ ಕುಲ್ಲಾಗ ತುಂಬುದ ದಿನಕ್ಲೆಡೆ ಪಲ್ಲೆ ಪಲ್ಲೆ ಹೇಮರಾಜರೇ ಪಾತಿರ್ಲೆ ಅಂದು ನಮ್ಮ ಎಂಜಿನ ನಾಗರ ಪಂಚಮಿ ದಾನಿ ಮಧ್ಯಾಹ್ನಕ್ಕ ಪೇರು ಮೈತೆ ನಾವು ಸಂದೈ ತಾಪುನ ನಾಗರ ಪಂಚಮಿ ದಾನಿ ನಾಗಗೆ ಮಧ್ಯಾಹ್ನ ಬೊಕ್ಕ ತನು ಮೈಪು ನಾವು ಸರಿಯಾ ಬೇತೆ ಅವೇ ಒಂಜಿ ಪ್ರಶ್ನೆ ನಾಗರ ಪಂಚಮಿ ದಾನಿ ಭೂಮಿ ಪುರ ಗರ್ಪೆರ ಬಲ್ಲಿದಾಯ ದೈ ಪುರ ಕಡ್ಪೆರ ಬಲ್ಲಿದಾಯ ಭೂಮಿ ಗರ್ಪೆರೆ ದೈ ಗಡ್ಪೆರೆ ಬಲ್ಲಿದಾಯೆ ನಾಗರ ಪಂಚಮಿ ದಾನಿ ಮಧ್ಯಾಹ್ನ ಬೊಕ್ಕ ತನು ಮೈತುಂಡ ಅವು ಸರಿಯಾ ಪಂಪನ ಪ್ರಶ್ನೆ ನೆಕ್ ಉತ್ತರ ಪನ್ಪೇರೆ ಹೇಮರಾಜನ ಅಂತೆ ತಡಾದ ಸೊಲ್ಮೇಲೆ ಹೇಮರಾಜರ ಅಂಚೆ ಇಲಾಖೆ ಡೆಪ್ಪುನು ಪಡೀಲ್ದಾರ ಅಂದೆ ಕತ್ತಲ್ ಸಾರ್ದ ಮೂಲ ವಿಜಯ್ ಅಂಚೆ ಇಲಾಖೆ ಕೆಲಸ ಅಂದೆ ಇತ್ತ ನಮ್ಮ ನಾಗಬ್ರಹ್ಮನ ವಿಷಯ ನಮ್ಮ ಉಲ ಇತ್ತಿನ ಮುಕ್ಕುಲು ಇತ್ತ ATGC ಪನ್ಪನಂಚಿನ 4 ಪ್ರೋಟೀನ್ಲು ಎಂಕಲ್ನ ವಂಶವಾಹಿನಿ ಕ್ರೋಮೋಸೋಮ್ ಮುಂದೆ ರೈಲ್ದ ಪಟ್ಟಿದ ಲೆಕ್ಕ ಉಂಡು ಎಂಚ ಉಂಡು ಉಚ್ಚುದ ಲೆಕ್ಕನೇ ಉಂಡು ಐಟು ಮಾತ ಮಾಹಿತಿ ಉಂಡು ಎಂಕಲ್ನ ಪನ್ನಗ ಎಂಕಲ್ನ ಹಿರಿಯಾಕುಲು ಹಿರಿಯ ಪನ್ನಗ ಒಂಜಿ ಅಜಿಪ ಸಾರ ಜನರೇಷನ್ ಪಿರೌಡು ಏರೇರು ಓಲೋಲು ಎಂಚೆಂಚ ಇತ್ತೇರು ఆయన పుదరదాದ ఆయన ನಂಬಿಕೆದಾದ ఆయన ಭಾವನೆಲ್ದಾದ ವಾಭಾವ ಪರಿಸ್ಥಿತಿದಾಯೆ
ಒಂಜೊಂಜಿ ಪರಿಸ್ಥಿತಿ ಎದುರಿಸಾನಾಗ ಆ ಎಂಚ ಎದುರಿಸಾಯ ವಾವ ಹಾರ್ಮೋನ್ ರಿಲೀಸ್ ಆಂಡಾಯಡ ಇಂದು ಪೂರ ಮಾಹಿತಿಲು ಅವಳು ಬರೆದುಂಡು ರೆಡಿ ನಾನು ಇತ್ತೆ ಖಾಲಿ ಪರಿಸ್ಥಿತಿ ಮಾತ್ರ ಪರಿಸ್ಥಿತಿ ಬತ್ತಿ ಸಾತಿಗೆ ಈರು ದಾದಲ್ಲ ಅವಲಿಂದೆಟ್ಟು ಅವ್ರನ್ನ ಪರಿಸ್ಥಿತಿ ಮಿತಿ ಇರೇನು ಏರಿತ್ತೆ ಬತ್ ಜಾಗ್ರತಾಪೆ ಆಯ್ತಾ ಮಿತ್ತುಪ್ಪುಂಡು ಸೊ ಕಂಡಪಟ್ಟೆ ಸಮಸ್ಯೆ ಉಂಡು ಬಂದು ಏರನ್ಲ ಬುಲ್ತೆರ್ನ ಅಕಲ್ನ ಉಲಾಯ್ಡು ಇಂಚಿನ ಒಂಜಿ ಸರ್ತ ಅದು ಬರ್ಪುಂಡೆ ಅದನ್ನ ದೈವ ಬರು ದೇವೇರು ಬರು ಅಥವಾ ಏರನ್ಲ ಪ್ರೇತೊಲ್ಲ ಬರು ಸೊ ಒಂದು ದರ್ಶನ ಬರ್ಪನ ಸ್ಥಿತಿ ಕುಲ್ಪುರ ನನಗೆ ಎಂಕ್ಲಿಗೆ ಏರ್ಲೆ ಜಾತಂತ್ರ ಸ್ಥಿತಿ ಯಾನು ಬುಲ್ತೆಂಡ ಅವು ಬರೋ ಡೇ ದಯವಿಟ್ಟು ಅವು ಉಂಡು ನಮ್ಮ ಉಲಂಚಿತ್ತನ ಶಕ್ತಿಯ ಜಾಗೃತ ಆದ ನಮ್ಮನವತ್ತು ಕಾಪುಂಡು ರಕ್ಷಣೆ ಮಲ್ಪುಂಡು ದಾಯಪನ ಈರು ಶುರುವಿನ ಪಾಡ್ದಿದ್ದು ಪೋಡು ಎಂಗ್ಲ ಹಿರಿಯಕುಲು ಪಾಡ್ದಿತ್ತೇರು ಅಂಡ್ ಇರ್ನ ಸೈಡ್ ದಾದಾಣ ಒಂಜಿ ಬೋರ್ಡ್ ಅತ್ತೈಕ್ ನಮ್ಮ ಐಕೋಸ್ಕರ ನಮ್ಮೂಲೆ ಪಾಡ್ದಿದ್ದು ಪೋಡು ನಮ್ಮ ಸರಿಯಾದ ಕುಟುಂಬದಡೆ ಸರಿಯಾದ ನಾಗನಡೆ ಸರಿಯಾದ ಬೋದಿತ್ತು ಅಕ್ಲೆ ನಮ್ಮಡೆ ಫೀಡ್ ಮಲ್ತಿಲ್ಲಕ ನಮ್ಮಲೆ ಜಾಗೃತ ಮಲ್ತಿಲ್ಲಕ ಸೊ ಅಂಚ ಇಂದು ಪೂರ ಇತ್ತೆ ಈತ ಬರೈ ನೀರು ತೀರ್ನ ಇತ್ತೆ ಇಂದು ಕಣ್ಣು ಮೂಲು ಪೊಡು ಕಿಬಿ ಮೂಲು ಪೊಡು ಅಂಗಾಂಗದ ಓಲೋಲು ಎಂಚಿನ ಒಂಜಿ ಅಂಡ ಇತ್ತೀನಿ ಅಪ್ಪನ ಬಂಜಿಡು ಅಡೆಗೆ 23 ಕ್ರೊಮೋಸೋಮ್ ಅಮ್ಮೆರಡ್ದು ಬತ್ತುಂಡು 23 ಸೆಟ್ ಕ್ರೊಮೋಸೋಮ್ ಆಂಡು ಇತ್ತೆ ಒಂಜಿ ಸೆಲ್ ಜೀವಕೋಶ ಇತ್ತಿನ ರಡ್ಡಾಂಡು ನಾಲಾಂಡು ಎನ್ಮ 14 32 54 ಇಂಚ ಆವಂದ ಮನ್ನಾಗ ಓಲೋಲು ವಾವ ಅಂಗಾಂಗಲು ಪೊಡು ಅವು ಪೂರ ಐಟಮ್ ಆಯ್ತುಂಡು ಸೊ ಅಂಚ ಎಂಕಲ್ನ ಮಾತಾ ಹಣೆ ಬಾರ ಎರಡು ಉಂಡು ಕೆನಗ ನಾಗ ಬ್ರಹ್ಮೆರು ಪನ್ಪನಂಚಿನ ಒಂಜಿ ತತ್ವದ ಮಿತ್ತು ಉಂಡು ಆಯ್ತು ನಾಗ ಬ್ರಹ್ಮ ಪನ್ಪನವು ತತ್ವ ಬ್ರಹ್ಮ ಬಣ್ಣ ಬೃಹತೀತಿ ಬ್ರಹ್ಮ ಓ ಮಲ್ಲ ನಾವು ಬ್ರಹ್ಮ ಅಂಚಿನ ಮಲ್ಲ ಒಲ್ತು ತಯಾರಾಯಿನಿ ಅವು ಆ ನಾಗ ಪನ್ಪನ ಆ ತತ್ವ ಅಂಡೆ ಸೊ ಇಂಚಿನ ನಾಗ ಬ್ರಹ್ಮೆ ತೆಂಚವಲ್ಲೆ ಬನ್ನಗ ಇತ್ತೆ ನಾ ಆಗ ಪರ್ವತಾದಿಜ್ಜೆ ಆಯ ಲಿಂಗ ಶರೀರಾದೇ ಕೂಡ ಇನ್ನೆಂದು ಎರ್ತು ಬತ್ತಿದಿನಿ ಓ ಈ ಭೂಮಿನ ಅಂಚಾದ ಭೂಮಿಗೆ ಸೃಷ್ಟಿಗೆ ಕಾರಣೀಕರ್ತೆ ಈ ನಾಗ ಬ್ರಹ್ಮೆ ಅಂಚದ ಎಂಕಲ್ನ ಮಾತ ಎಂಚಿನ ಎತ್ತನ ಮುಲ್ತ ತುಳ್ನೋಡ ಅವು ನಾಗ ಬ್ರಹ್ಮರ ಸುರಾಪ ಅಂಚಿನ ನಾಗ ಬ್ರಹ್ಮ ತತ್ವ ಒಲ್ತು ಬತ್ತುನು ಅಂದು ಕೇಂಡ ಗಾಯತ್ರಿ ಮಂತ್ ಪಂದು ಒಂಜಿ ಬ್ರಾಣೆ ಸಾಧನೆಡು ಆ ದೇಹ ಮಾವನೆ ಬಿಡ್ದು ಲಿಂಗ ಶರೀರ ಅದು ಉಂತಿಯಂಡ ಅಪಗ ಆಯ ಒಂಜಿ ವೇಳೆ ದೇಹ ತ್ಯಾಗ ಆಂಡ ಆಯೆ ಇತ್ತೆ ನಾಗೆ ಪನ್ಪುನಂಚಿನ ತತ್ವಡು ಉಂತು ಆಯ ಲಿಂಗ ಶರೀರ ಚಲನೆಡು ಉಂಡು ಅವು ತಿರ್ಗೊಂದುಂಡು ಆಯೆ ಇಡೀ ಈ ಭೂಮಿನ ರಕ್ಷಣೆಗೋಸ್ಕರ ಉಂತಿದ್ನೆ ದಯವಿಟ್ಟು ಆಯೆ ಮುಲ್ತ ತತ್ವ ಅದು ಉಂತಿನೇ ದಯಪನಾಗ ಇನ್ನು ಆಲ್ರೆಡಿ ನಾಗ ಲೋಕನೆ ಮೂಲ ಎಲೆಕ್ಟ್ರೋ ಮ್ಯಾಗ್ನೆಟಿಕ್ ಫ್ರೀಕ್ವೆನ್ಸಿ ಇಡೀ ಭೂಮಿ ಉಂಡು ಮೂಲ ದಯವಿಟ್ಟು ಕಡಲ್ ಉಂಡು ನದಿ ಉಂಡು ಇಂದಿರ ದಪ್ಪ ಅಡಿ ಹಿಡಿದು ಪೂರ ನೀರು ಪರ್ವತ ಉಂಡು ದಯವಿಟ್ಟು ಎಂಕ್ಲೆ ಗಟ್ಟ ಮಿತ್ತುಡು ಅಂಚದ ಅಡಿ ಹಿಡಿದು ಸುಮಾರು ನೀರು ಬರೋಡಪುಂಡು ಬನ್ನಾಗ ಮೂಲ ನಾಗೆ ಪನ್ಪುನ ತತ್ವ ಮೂಲ ಉಂಡು ಅಂಚದ ಇಂಬೇಲ ಅವೇ ಆದು ಐಟು ಉಂಟು ಸೊ ಇಂಚಿನ ಎಂಕುಲಿತ ಒಂಜಿ ಕಲ್ಲುಡು 4 ಮಂಡ್ಯದ ನಾಗನ ಬದಿದು ಅವೇನು ನಾಗ ಬ್ರಹ್ಮೆ ಎಂದು ಪ್ರತಿಷ್ಠೆ ಮಲ್ಪುನಿ ಓ ಏನ್ ಮಲ್ಪುನಿ ಓ ಉಂಡ ಅವೇನೇ ಮಲ್ತೀನಿ ಸೊ ಇಂದಿತ್ತೆ ಈ ಏರು ಒಂಜಿ ಪ್ರಾಣೆ ತೀರ್ಪು ಎಂದು ಪಂಡೇನು ಅವು ಅಂಚನೆತ್ತು ಆಲ್ರೆಡಿ ಓಡೆ ಪೋಯ ಬಣ್ಣ ಅದು ಈ ತತ್ವದೊಟ್ಟಿಗೆ ವಿಲೀನಾಯ ಮುಲ್ತ ಏನಾಯಿನಿ ಅವೊಂಜಿ ಜನ ಇತ್ತು ನತ್ತೆ ಸೊ ಅವೇನಿತ್ತೆ ಇರು ಪ್ರತಿಷ್ಠೆ ಮಲ್ಪು ಸೊ ಇದು ಓನ್ ಪ್ರತಿಷ್ಠೆ ಮಲ್ತೀನಿ ಇರ್ನ ಉಲಾಯ್ದ ಇಡೀ ಸಿಸ್ಟಮ್ನು ಏರು ತೂಪೇನಾ ಆಯಾ ನಿತ್ಯ ಮೂಲ ಕಲ್ಲು ತೂಪು ನೀರು ಐಕ್ ಅಭಿಷೇಕ ಮಲ್ಪುನಿ ಐಕ್ ಇರದು ಮಂಜಲ್ ಪಾಡ್ನಿ ಐಕ್ ಬೊಂಡ ಪಾಡ್ನಿ ಪೂರ ಷೋಡಶೋಪಚಾರ ಪೂಜೆ ಮಲ್ತೀನಿ ಇದು ಹೋಯ್ಕೆ ಮಲ್ತೀನಿ ಇರ್ನ ಉಲಾಯ್ದಕ್ಕೆ ಮಲ್ತೀನಿ ನೀರು ತಯಾರು ಮಲ್ತೇನ ಉಂಡು ಮಲ್ತಿನ ಅಂಚಿತ್ತನ ಕರ್ತೃ ಆಯ್ನಂಚಿತ್ತ ತತ್ವಗು ಆಯಗ್ ಕರ್ತೃ ಆಯ್ನಂಚಿತ್ ಕರ್ತೃಗು ಬಂಡ ಆ ತತ್ವಗು ನಮ್ಮ ಅಭಿಷೇಕ ಮಲ್ತೀನಿ ಇತ್ತೆ ಮಲ್ತೀನಿ ತೂಯಿನಿಯರು ಯಾನು ಎನ್ನ ಇಡೀ ಕುಟುಂಬದ ಅಕ್ಲು ತೆವಲ್ಯರು ಮೂಲ ತೂಯಿನಿ ಅಂಕುಲು ನಂಬಿಕೆ ಎನ್ನ ಭಕ್ತಿ ಎನ್ನ ಭಾವನೆ ಎನ್ನ ಶ್ರದ್ಧೆ ಎನ್ನ ಕಲ್ಪನೆ ಎನ್ನ ಹಾರ್ಮೋನ್ ಪೂರ ಎನ್ನ ಇತ್ತಾಯ ಒಲೆ ಎನ್ನ ಉಲೈಡೆ ಉಲ್ಲೆ ತೋಲ್ ಪೂರ ಅಭಿಷೇಕ ಆಪನ ಓಲುಂಡ ಪೂರ ಎನ್ನ ಉಲೈಡ್ ಮೂಲ ಆ ಒಂದುಂಡು ಈ ತಾಯ ಕನ್ನಡಿಡು ತೂಯಿಲಕ ಆತೆ ಮೂಲ ಅವಳು ಮಲ್ಪುನ ಪೂರ ನಮ್ಮ ಉಲ ಇದೇನೆ ನಂಗೆ ಕನ್ನಡಿ ಇಡ್ತು ಇಲ್ಲ ಯದ್ಭಾವಂ ತದ್ಭವತಿ ಎಂಚ ಭಾವಿಸುವರ್ ಅಂಚ ಆಪುಂಡು ಅವನು ಓವೇನು ಭಾವಿಸೋಡ್ ನನ್ನ ಎಡ್ಡೆಂತಿನ ಭಾವಿಸ್ತ್ರ ಎಡ್ಡೆಂತಿನ ಭಾವಿಸಂಡ ಅవి ಎಡ್ಡೆಂತಿನವೇ ಪ್ರಕಟ ಆಪುಂಡು ಹಾಳನ ಭಾವಿಸಂಡ ಹಾಳೆ ಪ್ರಕಟ ಆಪುಂಡು ಐಕ್ ನಮ್ಮ ಈ ಆರಾಧನೆ ಅತ್ತಂಡ ಈ ನಾಗಗ ತನುವೈಪುನಂಚಿತ್ತಿನ ಪದ್ಧತಿಲೇನ ಸಂಕಲ್ಪ ಮಲ್ಪುನೆ ನಮಸ್ಕಾರ ನಮಸ್ಕಾರ ವೈದ್ಯ ಬಂಡಾರದಲ್ಲಿ ಪುದರೆ ಕೇಶವ ಸುವರ್ಣೇರ್ ಪಲ್ಲೆ ಗೊತ್ತಾನೆ ಜಿಮಾದಿ ಬಿಜಾರನವಾಗಿ ಗೊತ್ತಾನೆ ನಮಸ್ಕಾರ ಎಡ್ಡೆ ಕಾರ್ಯಕ್ರಮ ಅಂಚ ಅಪಾನು ಅಂತೀನಿ ಬಾರಿ ಶೋಕಾಡು ಎಡ್ಡನ್ ದಾದನ್ಲ ಪಾತೆರುಂಡ ನಾಗಬೆಮ್ಮೆರ ವಿಷಯ ನಿಜವಾದ ಪಾತ್ರ ವಾರನ ಸತ್ಯ ನಾಗಬೆಮ್ಮೆರಿಂದ ಬಣ್ಣ ಅವು ಪ್ರಕೃತಿ ನಾಗದೇವಿಯರು ಬೆಮ್ಮೆರು ಅರ್ನ ಎಡ್ಡೆ ವಿಷಯ ಐಕ್ ಪಡತ ಪಾನು ಅಂತೀನಿ
ನಾಗ ಬೆರ್ಮೇರು ಬಂಡ ಏರು ಬಂಡದ ಏರು ಸೋಕು ಸ್ಪಷ್ಟ ಇತ್ತೆ ಈ ತತ್ವ ಏರು ಶುರು ಮಾಡ್ತೇವೆ ಜೈನರ್ನ ಕಾಲುಡು ಅಕುಲು ದೇಹ ಭಾವನು ಬುಡ್ದು ಲಿಂಗ ಶರೀರ ಅದು ಉಂತುನ ಸಮಯಡು ಸಾಧನೆವು ಜಿನೇಶ್ವರ ಅಂಚಿನ ಲಿಂಗ ಶರೀರ ಅದು ಉಂತುನ ಸ್ಥಿತಿ ಆ ಕಾಲೋಡು ಇಂದು ಪೂರ ಬತ್ತು ನೀನಿಕ್ಕಲ ಜೈನರ್ ನಕಲ್ನ ಅರ್ಚಕ್ಕೆ ಆರಾಧನೆ ಮಲ್ಪನ ಕುಲ್ಲಿರತ್ತೆ ಅರೆನ್ನು ಬೆರ್ಮೇರಿಂದೆ ಮನ್ಪುನಿ ಅದೇ ಇಂಜ ಮನ್ಪಿನಕ್ಲೇನು ಜೈನರ್ ನಕಲ ಪೂಜಾ ಮಲ್ಪನಕ್ಲೆ ಎಂಜ ಮನ್ಪುನಿ ಎಂಕೈತ ಸರಿ ಕೊಂಚ ಪುದರುಂಡು ಎಡ್ಡೆ ಪುದರುಂಡಿ ಇಂದೇ ತತ್ವ ಬಾರಿ ಎಡ್ಡೆ ತತ್ವ ಅವು ಬಾರಿ ಸೂಪರ್ ತತ್ವ ತೂಕ ಬಕ್ಕ ತೂಕ ಸೊ ಅಂಚ ನೆಕ್ಸ್ಟ್ ಅವೇ ಕಾಲ ಗಟ್ಟೋಡು ನಾಥ ಪಂಥದ ಕುಲುಮುಲ್ ಬತ್ತೇರು ನಾಥ ಪಂಥದ ಬನ್ನಗ ಅಕ್ಲೆಡಲ ಈ ತತ್ವ ಉಂಡು ಸೊ ನಾಥ ಪಂಥದ ತತ್ವ ಏನು ಬಕ್ಕ ಬನ್ಪೇನ್ ದವಣ ಮಲ್ಲ ತತ್ವ ಸೊ ಆ ತತ್ವದ ಕುಲು ಮೂಲ್ ಬತ್ತೇರು ಮೂಲ್ ಬತ್ತು ಪುನಃ ಅಕ್ಕುಲು ಮುಲ್ಪ ಇನಿ ಓ ಪೂರ ಎಂಕುಲು ದೈವ ಅಂದ್ ಬನ್ಪ ಮೂಲ ಎಂಜಿನ ಮೂರ ಪನ್ಪ ಎಂಕುಲು ಅವು ಪೂರ ನಾಥ ಪಂಥದ ಕೊಡುಗೆಡೆ ಓಹೋ ಇತ್ತೆ ಮೂಲು ಎಂಚಿನ ಶುರು ಇಡೆಗೆ ಬತ್ತಿನ ಅಕ್ಕುಲು ಪೂರ ನಾಥ ಪಂಥ ಯೋಗಿನ ಅಕ್ಕುಲು ಪ್ರಾಣಾಯಾಮ ಮಲ್ಪಂದೆ ಯೋಗಾಸನ ಮಲ್ಪಂದೆ ಕಾಲಿ ಯಮ ನಿಯಮಗಳನ್ನು ಪಾಲನೆ ಮಲ್ತದು ಈರ್ ಕಾಲಿ ಈತು ಮಲ್ತುಂಡ ಈರೆಡ ವಾವಾ ತತ್ವ ಎಂಚೆಂಚ ಜಾಗ್ರತ ಆಪುಂಡು ಸೊ ಯೋಗೋಡು ಮೂಲು ಮೂಜಿ ನಮೂನೆ ಉಂಡು ಆ ಮೂಜಿ ನಮೂನೆ ಬಣ್ಣಗ ಒಂಜಿ ಮತ್ಸ್ಯ ಕಿಶೋರ ನ್ಯಾಯ ಮತ್ಸ್ಯ ಕಿಶೋರ ನ್ಯಾಯ ಬನ್ನಗ ಮೀನು ಐತ ಕಿನ್ನಿಲೇನು ಎಂಚ ಸಾಂಕುಂಡು ಎಂಚ ಸಾಂಕುಂಡು ಬನ್ನಗ ಐತ ಪಿರೋಡ್ ಪುರ ಕಿನ್ನಿಲುಂಡು ಇಂತ ಮನಸ್ಸುಡೆ ಎಂಚ ತೂತ್ಕೊಂಡು ಎನ್ನ ಜೋಕುಲ್ ಪುರ ಹುಷಾರ್ ಸೌಖ್ಯ ಒಲ್ಲೇರು ರಕ್ಷಣೆ ಮಲ್ಪುನೆವು ಅಂಚನೆ ಒಂಜಿ ಏಮೆ ಕಡಲ್ದ ಬರಿಟ್ ತೆತ್ತಿದ್ದು ಬತ್ತುಂಡ ಕಡಲ್ದೊಲಾಡಿ ಇಂಚ ಕುಲ್ದು ತೂಪುಂಡವು ಎನ್ನ ತೆತ್ತಿಲ್ ಪುರ ಸೌಖ್ಯ ಅದುಂಡು ಇತ್ತ ಕಿನ್ಯಾಂಡು ಪಿದೆ ಬತ್ತುಂಡು ನೀರಿಗೆ ಬತ್ತುಂಡು ಬತ್ತನ ತೋಜುನೈ ಸೊ ಇಂಚ ಮೀನುಡು ಐತ ಕೈತಲ್ ಬೋಪಿನೇ ಜಾವು ತೆತ್ತಿ ಇದು ಬತ್ ಇಡೆ ಬರ್ಪುಂಡು ಪಿದಾಯ್ ನೀರಿಗೆ ಬಕ್ಕ ಕೂಡ ಕೊಲ್ಲು ಜೌಲು ಸೊ ಅಂಚ ಏರು ರಕ್ಷಣೆ ಮಲ್ಪುವೆ ಆ ಗುರುಕು ಪನ್ನಗ ಲಿಂಗ ಶರೀರೊಡೆ ಉಂತುದು ಲಿಂಗ ಶರೀರಿ ಅದು ಏರು ಉಲೈದ ಮಾತ ಈ ಭೂಮಂಡಲೋಡು ఆయన ಶಿಷ್ಯರ್ ನಕ್ಲುಲ್ಲೇರು ಅಕ್ಲೇನು ಪುರ ರಕ್ಷಣೆ ಮಲ್ಪನಾಗ ಮಸ್ತೇಂದ್ರನಾಥೆ ಪುರ ಮೀನದ ಲೆಕ್ಕ ಇಂದ್ರಿಯ ಉಪ್ಪುನಾಯಿ ಇನ್ನು ಮಸ್ತ್ಯ ಕಿಶೋರ ನ್ಯಾಯ ನನ್ನ ಈ ಮಸ್ತೇಂದ್ರನಾಥರ್ನ ಶಿಷ್ಯ ಪುದರ್ ಗೋರಕ್ಷನಾಥೆ ಗೋರಕ್ಷಣ ಗೋ ಪಂಡ ಶರೀರ ಐಟ್ 14 ಕಲೆಕುಲು ಚಂದ್ರನ ಕಲೆಕ್ಲೆಡವು ಬೆಲೆ ಅನ್ಪಣ ಸೋಮನಾಥ ಬಂದ ತತ್ವ ಐಕ್ ಗುಜರಾತ್ ಉಂಡದೆ ಅಂಚಿನ ತತ್ವನು ರಕ್ಷಣೆ ಅಪ್ಪ ಇಮ್ಮೆಗದಾದ ತತ್ವ ಬನ್ನಕ್ ಮರ್ಕಟ ಕಿಶೋರ ನ್ಯಾಯ ಅಂತ ಮರ್ಕಟ ಕಿಶೋರ ನ್ಯಾಯ ಬನ್ನತ್ತೆ ಮಂಗನೊಂಜಿ ಕಿನ್ನಿ ಉಂಡು ಆ ಕಿನ್ನಿನ ಅಮ್ಮನು ಪತೊಂಡತ್ತ ಮಂಗನ ಕಿನ್ನಿ ಹೌದು ಅಮ್ಮನ ಎತ್ತು ಲಾಗುಂಡಲ ಕಿನ್ನಿ ಬೂರುಂಡ ಬೀರ್ರೆ ಸಾಧ್ಯನೇ ದಾಯ ಬನ್ನಗ ಅಂಚ ಪತೊಂಡು ಅಂಚ ಎಂಕುಲು ದೇವೇರನು ಎಂಕಲ್ನ ಉಲೈ ಧರ್ಮೋ ರಕ್ಷತಿ ಇತಿ ರಕ್ಷಿತ ಪನ್ಪತೆ ಅಂಚ ಇರ್ನ ಉಲೈಡ್ ಈರ ಧರ್ಮನು ರಕ್ಷಣೆ ಮಲ್ತುಂಡ ಇರ್ನ ಉಲೈಡೆ ಜಾಗ್ರತ ಮಲ್ತುಂಡ ಇರ್ನ ಉಲೈಡೆ ಉಂತು ದಾಯ ರಕ್ಷಣೆ ಮಲ್ಪುವೆ ದಯಪನ್ನಗಾಯ ಗೋವು ಪನ್ಪನ ಶರೀರ ಗೋವು ಪನ್ಪನಂಚಿನ ಜ್ಞಾನ ಗೋವು ಪನ್ಪನಂಚಿನ ಪೆತ್ತ ಭೂಮಿ ವೇದ ಎಂಚಿನ ಪುರ 14 ಅರ್ಥೋಲುಂಡು ಆ 14 ಅರ್ಥೋಲ್ಲ ಉಲೈಡೆ ಕುಲ್ದು ರಕ್ಷಣೆ ಮಲ್ಪುನಾಯೆ ಬಂದು ಸೊ ಯಾನೇನು ಈತ ಈತ ಬಾತೇರುಂಡ ಆ ತತ್ವಡು ಅಂತ ಪನ್ಪುನಿ ಯಾನ್ ಆ ತತ್ವನೇ ಬಾತೇರುನಿ ಈತ ಯಾನ್ ನಿಕ್ಲಿಗೆ ಈತ ಪನ್ಪನಿತ್ತನ ಕಾಲಿ ಆ ತತ್ವದ ಕತೆವು ಸೊ ಗೋರಕ್ಷಣ ಆತೆ ಪನ್ಪನ ತತ್ವ ನೆಕ್ಸ್ಟ್ ಕುಡೊಂಜಿ ತತ್ವ ಮಾರ್ಜಾಲ ಕಿಶೋರ ನ್ಯಾಯ ಮಾರ್ಜಾಲ ಕಿಶೋರ ನ್ಯಾಯ ಬನ್ನಗ ಒಂಜಿ ಪುಚ್ಚೆ ಆಯ್ತಾ ಕಿನ್ನಿನ ಬಾಯಿಡ್ ಅಗ್ಗಿದು ಕೊನಪುಂಡ ಅಂದತೆ ಅప్పుడు ಪುಚ್ಚದ ಕಿನ್ನಿಗೆ ದಾಲಾಪುಜಿ ಮಾತೆರೆಗ್ಲ ಗೊತ್ತುಂಡು ಪುಚ್ಚೆ ಕಿನ್ನಿಗೆ ಪುಚ್ಚದ ಅಪ್ಪೆನ ವಿತ್ತೆ ಬಲ ಅಂದತೆ ಅಂಚ ಮೂಲು ವಿಷ್ಣು ತತ್ವವು ಎನ್ನ ದಾಲಜಿ ಪೂರ ಈ ಬಂದು ಶರಣಾಗತಿ ಇದು ಭಕ್ತಿದ ತತ್ವ ಅಪ್ಪಗ ವಿಷ್ಣು ನಮನ ಪತ್ತೊಂದು ಕಾಪು ಇತ್ತೆ ಕಾತುಂದುಲ್ಲ ಇತ್ತೆ ನಾನು ಅರವಿಂದ ನಾನು ಪಂಡಿನತ ಮೂಲು ಪುಟ್ಟುದು ಸೈಪನ ಮುಟ್ಟ 10 ಅವತಾರ ಉಂಡು ವಿಷ್ಣುನ ಆಯನೆ ಪೋಪನ ತಂದೆ ಅರವಿಂದ ಪೋತಿನತ್ತು ಹೆಂಗುಲ್ ಬಣ್ಣಿ ಯಾನ್ ಅರವಿಂದೆ ದಯಾನಂದ ಇರ್ ಪುದಾರದಿ ಇದು ಸೀಲ್ ಹಾಕದ ಪನ್ಪುನಿ ಇರ್ ದಯಾನಂದ ಲತ್ತು ಅರವಿಂದ ಲತ್ತೆ ಬಕೇರು ಆ ವಿಷ್ಣುವೇ 10 ಅವತಾರ ದೆಪ್ಪುನಿ ಇಂದು ಏನು ಉದ್ದ ಕತೆ ಇಡೀ 10 ಅವತಾರದ ಕತೆ ಬನೋಡು ಐಟಿಗೆ ಒಂಜಿ ಕತೆ ಐತೆ ಪಂಡ್ರೆ ಉಂಡು ಅಂಡ ಇಂಚ ಮೂಜಿ
ತತ್ವಲು ಮಾರ್ಜಾಲ ಕಿಶೋರ ನ್ಯಾಯ ಮರ್ಕಟ ಕಿಶೋರ ನ್ಯಾಯ ಬಕ್ಕ ಮತ್ಸ್ಯ ಕಿಶೋರ ನ್ಯಾಯ ಪನ್ನ ಈ ಮೂಜಿ ತತ್ವೋಡು ಇಡೆಗೆ ಯೋಗಿ ನಕಲು ಬತ್ತೇರು ಬತ್ತಿನತ್ತು ಮುಲ್ಪಡ್ದೆ ತಯಾರಾಯಿನಕಲು ಮುಲ್ಪದಕ್ಕುಲೆ ಸೊ ಇನ್ನಿಕಲ ಗೋರಕ್ಷ ದಂಡ ಬಂದೊಂಜಿ ಜಾಗುಂಡು ಜಪ್ಪ ಅಲ್ಪ ಗೋರಕ್ಷನಾತೆ ಪುಟ್ಟದಿನ ಜಾಗ ಬಕ್ಕೊಂಜಿ ಅಲ್ಪ ಗುರು ಜನರ ಕೆರೆ ಬಂದು ಮಲ್ಲ ಕೆರೆ ಭಯಂಕರ ಪುರ ಉಂಡು ಅವನು ಏನ ಗುರು ನಕಲು ಪುರ ಸುಮಾರು ಬೇಲೆ ಮಲ್ದೇರ ಇಟ್ಟು ಆಂಡ ಅವು ದುಂಬು ಬೋತಿಜಿ ನನ್ನ ಮಾಕಿ ಉಂಡು ಮತ್ತೆ ಗೋರಕ್ಷನಾಥನೆ ಬರೋಡ ಹಾಪುಂಡ ಅಂದ ಕುಡೊಂಜಿ ಹೊರಟು ಬರೋಡ ಹಾಪುಂಡು ಗೋರಕ್ಷಣ ಒಂಜಿ ಕರೆದೆ ನಮಸ್ಕಾರ ಏರು ಬಾತಿರಂದಲ್ಲ ಅರುಳ್ತದ ಹಲೋ ನಮಸ್ಕಾರ ಹಲೋ ನಮಸ್ಕಾರ ಬನ್ಲೆ ನಮಸ್ಕಾರ ಅಣ್ಣರೇ ನಮಸ್ಕಾರ ನಾನು ಕೊಳ್ಳಾಡು ದೀಪಕ್ಕಂದು ಮಾತಾಡ್ನ ಕತ್ತಲ ಸರ್ ನಮಸ್ಕಾರ ನಮಸ್ಕಾರ ಬನ್ಲೆ ದಾದಂಗರೆ ಕೊಡನೆ ಎಂಕಲ್ನ ಕುಟುಂಬದ ಮೂಲ ನಾಗಿ ಹೋಗಿ ಬಂದು ಹುಟ್ಟುಜಿ ಅವಾಗ ಆ ಮೂಲ ನಾಗನ ತೆರೆಯುವಂದಾಂಡ ವಾ ರೀತಿಯು ತೆರೆಯುವುದು ಆ ರೀತಿ ತೆರೆಯುವಂದು ತೆಗೆಯುವುದು ಬಂತಿನ ವಿಚಾರಣೆಗೆ ತೆರಿ ಬಂದಿದ್ದೀನಿ ಇನ್ನ ಕುಟುಂಬದ ಮೂಲನಾಗಿ ತಿಕ್ಕಿತುಚ್ಚಿ ಅವು ತೆರೆಯುವುದಂಡ ವಾರೀತಿ ಅರವಿಂದಂಡ ವಾರೀತಿ ಅಲ್ಲ ಇಲ್ದೆ ಪಡೆ ವಾರೀತಿ ಎನ್ನಡನೆ ಸಮ್ಮೋಹಿನಿ ಚಿಕಿತ್ಸೆ ಪುರ ಮಲ್ತದು ಆ ನಾಗನ್ನು ಜಾಗ್ರತ ಮಲ್ತದು ಆ ನಾಗೆ ಒಲ್ಪ ಉಲ್ಲೆ ಬಂದವೇನು ನಾಡ್ರಾಪುಂಡು ಅಂಜನ್ ಮಗ ಅಂಜನೋಡು ನಾಡುವೇರು ಬೇತೆ ಬೇತೆ ವಿಧವನೋಡು ಬರೋ ನಾಡು ನಕ್ಲು ಉಲ್ಲೇರು ಕೆಲವರಿಗೆ ಅವೇ ಬೇಲೆ ದಕ್ಲು ಉಲ್ಲೇರು ಅವು ಅಡೆಗೆ ಪೋಂಡ ಎಡ್ಡೆ ದಾಪ ನಕಲು ಸುರೂರು ದಿಂಚ ಐವನೇ ಮಲ್ಪು ನಕಲು ಅಂಚ ದಕ್ಲೆ ಒಂಜಿ ಕ್ಲಾರಿಟಿ ಉಪ್ಪುಂಡು ಇತ್ತೆ ನಮ್ಮ ಇತ್ತೆ ನಾಗ ಪಾತ್ರೆಲ್ಲ ನಂಗೆ ಅಕುಲ ಏನ್ ಪೂರ ಪನ್ಪೇರತ್ತೆ ಅಕ್ಲು ಬನ್ಪೇರು ದಾಪ ಅಕುಲು ಅಕುಲು ದರ್ಶನ ಶಾಸ್ತ್ರ ಅಂದವು ಪನ್ನಗ ಈರ್ ಅವೇನು ಧರಿಸಾದಿಂಚ ಉಂತುನಾಗ ಇತ್ತೆ ಈರತ್ತು ಈರವು ಅವು ಒಂದಾನಾಗ ಐಕ ಪೂರ ಗೊತ್ತುಂಡು ಗೊತ್ತ ಎಂಚ ಗೊತ್ತುಂಡು ದಾಯಪಣ್ಣ ಅವು ಇತ್ತೆ ಉಂತುದಿನಿ ಲಿಂಗ ಶರೀರ ಅದು ಉಂತುನಾಗ ಇರ್ನ 7 ಚಕ್ರಲ ಆಯ್ತಾ ಐಕ್ ಕನೆಕ್ಷನ್ ಅದು ಜಾಗ್ರತ ಅದು ಪಣ ದೇಹ ಭಾವ ಇಜ್ಜಿ ಇವಾಗ ಲಿಂಗ ಭಾವ ಮಾತ್ರ ಉಂಡು ಇತ್ತೆ ಈ 7 ಚಕ್ರೋಡು ಇರಗ ಕಮಲ ನಯನಂ ಪಂದ ವಿಷ್ಣುಗೆ ಬರ್ಪುಂಡು ಆ ಕಮಲ ನಯನಂ ಪನ್ನಗ ಈ 7 ಚಕ್ರನೇ ಕಣ್ಣಾದು ಪುನ ಏನ್ ಆ ಕಣ್ಣಾದು ಇಡೀ ಬ್ರಹ್ಮಾಂಡೋಡು ದಾದಪುರ ಅಪ್ಪಣ ಅವೇನು ಪೂರ ಆಯ ತೂಪೆ ತೂವೊಂದುಲ್ಲೆ ಬಂದು ಈ ಸಮ್ಮೋಹಿನಿ ಚಿಕಿತ್ಸೆ ಅಕಲ್ನ ಉಳಯಿತ್ತಿನವೇನೆ ಈರ್ನ ಉಳಾಡೆ ಇಂಚಿನ ತತ್ವಳು ಅಕಲಿನ ಅವೇನೇ ಅಕಲ್ನ ಬಾಯಿಡೆ ಪನ್ಪಾದು ಅಕಲಿಗೆ ಜನಕಲಿಗೆ ವಾಸ್ತವತೆನ ತೆರಿಪಾದು ಸರಳವಾಯಿನ ರೀತಿ ತಿಕ್ಕೊಂಡು ಅವು ಅತ್ತಂದೆ ಈರ್ನ ಒಂಜಿ ಸಂಖ್ಯೆ ಬನ್ಲೆ ತೆರಿಪಾಗ 78 29 75 71 06 ನಿಕುಲು ಈ ಬಗೆಟ್ ಪಾತ್ರಗತೆ ಮಲ್ಪುಂಡ ಅತ್ತಂಡ ಈ ಚಿಕಿತ್ಸೆ ನಿಖಿಲ್ನ ತೆರೆಯೋಡಂದ ಇಂಚಲ ತೆರೆಯೋಣಲಿ ಅತ್ತನ ನಿಖಿಲ್ನ ಮೂಲ ನಾಗನ ಅತ್ತನ ಒಲ್ಲ ನಾಗ ದರ್ಶನ ಆಪುನಂಚಿತ್ತನ ಸಂದರ್ಭಗಳು ಈರ್ಬಣ್ಪನೆ ದರ್ಶನದ ಕೇಣಂದ ಪರಿಪೂರ್ಣವಾದ ತಿಕ್ಕೆರೆ ಸಾಧ್ಯತೆ ಉಂಡು ಅವು ಅಕ್ಕಲ್ನ ಉಲಾಯ್ದಪ್ಪುನ ನಾಗನೇ ಐಟಕೇನುಲಿ ಅತ್ತಂಡ ಮೇರಡಕೇನುಂದಂಡ 7 ಎನ್ಮ ರಡ್ಡು ಒರ್ಂಬ 7 ಐನು 7 ಒಂಜಿ 0 ಆಜಿ 7829757106 ನೆಕ್ ಕರೆ ಮಲ್ತದೆ ಅರವಿಂದನಡ ಈ ಬಗೆಟ್ ಚಿಕಿತ್ಸೆಲ್ಲದೆ ತೊನಲಿ ಅತ್ತಂಡ ಐತ ಎಂಚಿನ ಮೂಲಲ ತಿರಿಯೊಂಡಂಚಿತನ ಅವಕಾಶ ಉಂಟು ಅಪ್ಪನ್ಲ ಅರವಿಂದ ಇಂಚ ಈ ಮೂಜಿ ತತ್ವ ಎಂಚಿನ ಬಂದಾಗ ಇಂದೆಟಿ ಅನಂತೆ ಏನು ಬಂಡತೆ ಅನಂತೆ ಬನ್ಪನಂಚಿನ ತತ್ವ ಅವು ಮಸ್ತೇಂದ್ರನಾಥ ತತ್ವ ನನ್ನ ನಾಗಬ್ರಹ್ಮೆ ಎಂದು ಬಂದಾಗ ಅವು ಗೋರಕ್ಷನಾಥ ತತ್ವ ಅಂಚನೆ ನನ್ನ ಇದಕ್ಕೆ ಆದಿಶೇಷ ಪೂರ ಪನ್ನಗ ಅವಳು ಚೌರಂಗನಾಥನ ವಿಷ್ಣು ತತ್ವ ಬರ್ಪುಣ ವಿಷ್ಣು ತತ್ವ ಬನ್ನಗ ಆದಿಶೇಷನ ಮಿತ್ತು ಜೈದಿನ ವಿಷ್ಣುನ ಕತೆ ಅಂಚ ಅದು ಆದಿಶೇಷ ಬಂಡ ಒಟ ಸಿದ್ಧ ನಾಗನಾಥೇನ್ ಮೂಲೆಂಕುಲು ಪೂಲಂದಾಯ ಎಂದು ಬನ್ಪತ್ತೆ ಆ ಪೂಲಂದಾಯ ಬನ್ನಾಗ ಒಟ ಸಿದ್ಧ ನಾಗನಾಥೇನ್ ಅಂಚಿನ ಒಟ ಸಿದ್ಧ ನಾಗನಾಥನ ಕತೆ ನನ್ನ ಬಾಕಿದ ಮೂಜಿಯರು ಐಕ್ ಮುಂಡಂತಾಯ ಕೊಡಮಣಿತಾಯ ಜಾರಂದಾಯ ಎಂದು ಅನ್ಪುನಿ ಇರಗ ಪೊಳಲಿ ದೇವಸ್ಥಾನ ನೋಡ್ಕೊಂಡು ಓ ದೈವ ಪುನಿ ಇದು ಅರಸು ಮಂಜುಷ್ನಾರ್ ಬಂದ್ಬಾರ್ದು ಏರವು ಇದು ಪೂರ ಮುಕುಲ್ನ ಕತೆ ಪುನಃ ಈ ತತ್ವದ ಕತೆ ಆ ತತ್ವನು ಜಾಗ್ರತದ ಇದು ಪೋಯರ್ ನಾನು ಇರ್ ಕಾಲ ಆತೇನು ನಮ್ಮಣ್ಣಾಡಿ ಇರಗ ಬೇಲೆ ಅಂತ ಬರ್ಕೊಂಡು ಕೊಡಮಂತಾಯ ಬಣ್ಪುನ ಒಂಜಿ ತತ್ವ ಜಾರಂತಾಯ ಬಣ್ಪುನವು ತತ್ವ ಮಂಜಿಷ್ನಾರ್ ಬಣ್ಪುನವು ತತ್ವ ಪೂರ ಯೋಗದ ಅವೇ ಈತ ಮಂಜಿಷ್ನಾರ್ ಬಣ್ಪುನವು 7 ಕಡಲ ನಡು ಪೇರ ಕಡಲಡು ಉದಿತ್ತು ಬತ್ತೇರು ಬಣ್ಪುನ ಅಲ್ಲಿ ಕಡಲು ಸುಳ್ಳಿ ಕಡಲು ನೆತ್ತೇರು ಕಡಲು ಪಾಮಾಜಿ ಕಡಲು ಉಪ್ಪಿನೀರ ಕಡಲು ಉಂಡು ಸಪ್ತ ದ್ವೀಪಶ್ಚ ಮೇದಿನಿ ಇನ್ನು ಸಪ್ತ ದ್ವೀಪ ಇನ್ನೆಟ್ಟು ಕೂಡ ಈ ಸಪ್ತ ಕಡಲು ಉಂಡು ತೊಲೆ
ಪೂರ ಎಂಕಲ್ನೇ ಕತೆ ಆಂಡ ಎಂಕಲ್ನ ಕತೆ ಎಂಕಲ್ನ ಈ ಪರಶುರಾಮ ಸೃಷ್ಟಿ ಎಂಚ ಉಂಡು ಬನ್ನಾಗ ಇಂದೆಕ್ ಲಾಯ್ಕಲ ಪೂರ ಸರಿ ಉಂಡು ಬೇತೆ ಒಲ್ಲ ಎಂಚಿನ ತಿಕ್ಕಂದು ಅವು ಎಂಕಲ್ನ ಅಲ್ಪ ಮಾತ್ರ ತಿಕ್ಕುನಿ ಇನಿ ಇಡೀ ಪ್ರಪಂಚೋಡು ಮರ್ದೆ ಇಜ್ಜಂದೆ ಒವ್ವೇ ಸೀಕನು ಗುಣ ಮಲ್ಪೆರ ಆಪುಂಡು ನಿತ್ತನ್ನ ಅವು ಎಂಕಲ್ನ ತತ್ತೋಡು ಮಾತ್ರ ಆಪುಂಡು ಇಡೀ ಪ್ರಪಂಚೋಡು ಈ ನಾಗಬನ ಮಲ್ಪುಲೆ ನಾಗಬನ ಗುಡ್ಡದ ಕಡಿಟು ಪರಪುನ ನೀರುಪ್ಪುನ ಜಾಗದಲ್ಪ ಪುಂಚ ಅಂತ ಬರ್ತದ ಉಪ್ಪುಂಡೆ ಒಲ್ಲ ಆ ಪ್ರಪಂಚ ಜಾಗ ಬೋಂಡಲ್ಲ ನೇಪಂಡೆ ಉದಾಲ್ ತಿನ್ಪುಂಡೆ ಉದಾಲ್ ತಿಂದಿನ ಅವ್ಳು ಪುಂಚ ಬರೋಡೆ ಪುಂಚ ಬತ್ತನ ಆಯ್ತು ಅಡಿಟ್ಟು ನೀರು ಪರಪನ ಉಪ್ಪುಂಡು ಅವಳು ನಾಗೆ ಉಪ್ಪೇನು ಇತ್ತೇರು ಅಲ್ಪ ಅಲ್ಪ ಮರ ನಡ್ದು ಫೋಟೋ ತೆತ್ತದು ದೈ ನಡಿಯ ಬಂದು ಬರ್ಪಿ ವರ್ಷಕ್ಕೆ ನೀರು ಪಾಡಂದ ಅವು ಸೈತು ಬೋಪನತ್ತು ಅವೇ ಇರು ನಾಗಬನತ ಲೆಕ್ಕ ಒಂಜಿ 5 ಸೆನ್ಸ 10 ಸೆನ್ಸ ಒಂಜಿ ಎಕ್ರೆ ಜಾಗಡು ಎಡ್ಡೆಡ್ಡ ಮರಕ್ಲೆ ನಡ್ದು ನಿರ್ಮಾಣ ಮಲ್ತೆಂಡ ಇಡೀ ಪ್ರಪಂಚೋಡು ಆಮ್ಲಜನಕ ಹೋಗುದು ಅಲ್ಲ ಕಮ್ಮಿ ಒಂದು ಐಕ್ ಬೋಡ ಅದು ಪ್ರಕೃತಿ ವರಿಪೊಡು ವನನು ನಿರ್ಮಾಣ ಅವು ಎಂಕುಲ್ ಬನ ಅವೇ ಬನ ವನ ಈ ನಾಗ ಬನ ನಿರ್ಮಾಣ ಆನಂದಂಡ ಪ್ರಪಂಚದಾದ್ಯಂತ ಈ ವ್ಯವಸ್ಥೆ ಆನಂದಂಡ ಆಮ್ಲಜನಕದ ಕೊರತೆ ಬರ್ಪುಜಿ ಸೀಕ ಸಂಕಟ ದೂರ ಆಪುಂಡು ಮನುಷ್ಯನ ವಾತ ಪಿತ್ತ ಕಫ ಸಹಿತವಾಯಿ 150 ವಿಧದ ಸೀಕಿಗೆ ಬೋಡು ಆಪಿನಂಚಿತ್ತನ 1000 ನೋಡ್ದಲ್ಲ ಮಿಕ್ಕಿನಂಚಿತ್ತನ ದೈಬೂರು ಬಳ್ಳಿ ಮರತ ಕೋಪೇಲು ನಂಕ ಈಗ ಆಧಾರ ಆಪುಂಡು ಇತ್ತ ನಾಗನ ಕಲ್ಲು ದೀತಂದು ಅವನಿತ್ತ ನಂಬೋಡತ್ತ ಮನಸ್ಸುಡು ಎನ್ನೋಡತ್ತ ಇಂಚ ಭಕ್ತಿ ಬೋಡತ್ತ ಆ ಭಕ್ತಿ ನಂಬಿಕೆ ಶ್ರದ್ಧೆ ಆಡ ಬತ್ತನ ಅವ್ಯಕ್ತನು ಆಗ ವ್ಯಕ್ತೋಡಿಂಚ ಕಲ್ಪನೆ ಮಲ್ಪರೆ ಆಪುಂಡು ಇತ್ತಂಡ ಆ ಅವ್ಯಕ್ತದ ಎನ್ನ ಸ್ಥಿತಿಯೇ ಎನ್ನ ಸೀಕ್ಲೇನ್ ಪೂರ ಗುಣ ಅಲ್ಪುಂಡು ಎಂಗ ಒವ್ವೇ ಕಷ್ಟ ಐತ ನೈಕ್ ಗೊತ್ತುಂಡು ಗುಣ ಅಲ್ಪರೆ ಬಕ ಏರೇ ಗೊತ್ತಿಜ್ಜಿ ಯಾನ್ ಮೂಲ ಅಡ್ಡ ಕೊರ್ಪು ನೈಕ್ ಏರ್ ಯಾನ್ ಪಿದ ಇದೆ ಆ ಯಾನ್ ಪಂಡ ಐಕ ಪಂಡ ಯೋಗ ಚಿತ್ತ ವೃತ್ತಿ ನಿರೋಧ ಚಿತ್ತ ಪಂಡಗ ಸ್ಮರಣಾ ಕೋಶದ ಬೇಲೆನು ಉಂತವನೆಕ್ ಯೋಗ ಬಾಕಿದ ಬರ ಸರಿ ಉಂಡು ಬಾಕಿದ ಮೂಲ ದಾಲ ಮಲ್ಪೆರಜ್ಜಿ ಪೂರ ಸರಿ ಉಂಡು ಬಕೇರು ಸರಿಜ್ಜಿ ಯಾನ್ ಸರಿಜ್ಜಿ ಐಕ್ ಕನಕದಾಸರ್ ಪಂಡ ನಾನು ಹೋದರೆ ಹೋದೇನು ಬಕ ಸ್ವರ್ಗನೆ ಉಪ್ಪು ನಿಮೂಲು ಸರಿ ಉಂಡು ದಾಲ ಮಲ್ಪೆರಜ್ಜಿ ಮೂಲು ಅಂಚ ದಾಲ ಮಲ್ಪೆರಜ್ಜಿ ಬಂದು ಎಂಕಲ್ ಈ ಪರಶುರಾಮ ಸೃಷ್ಟಿ ಇಂಚಿನ ದೈವಲ ಯೋಗಿ ನಕ್ಕಲು ಕೊರ್ದು ಆ ತತ್ವಲ ಎಂಕಲ್ನ ಉಲೈ ಜಾಗ್ರತ ಮಾಡ್ದೆ ಇದು ಮಾತೆರ್ನ ಉಲೈಡುಪ್ಪನ ತತ್ವ ನವನಾಥ ತತ್ವ ಬಂದು ಪ್ರತಿವರನ ಉಲೈಡ್ಲು ಉಂಡು ಅವನ್ ಎಂಚ ಜಾಗ್ರತ ಮಲ್ಪುನಿ ಸೊ ಇಂದು ಪುರೆಂಕ್ಲೆ ಭೂತ ಒಂದು ಕೊರ್ದು ಸುಲಾಬಡು ಕೊರ್ನಿ ನನ್ನ ನಮ್ಮೊಂದು ಪುಲೆ ನಮ್ಮ ಕೌಲಾಚಾರ ಪದ್ಧತಿಡು ಶರೀರೊಡೆ ಇರು ದೇವರಂತೂ ಏರೆ ಕೌಲಾಚಾರ ಪದ್ಧತಿಡು ನೆತ್ತೆರ್ನೆ ಬಲಿ ಕೊರಿಯರೆ ಅಂಚ ಪಂಚ ಮಕಾರಲು ಮದ್ಯ ಮಾಂಸ ಮಸ್ತ್ಯ ಮುದ್ರ ಮೈಥುನ ಬಂದು ಇಂದು ಸಮಯಾಚಾರ ಕೌಲಾಚಾರ ಮದ್ಯಾಚಾರ ಮೂಜೆಕ್ಲ ಪುದರ್ ಸೇಮ್ ಆಂಡ ವ್ಯವಸ್ಥೆ ಬೇತೆ ಉಂಟು ಆಯ್ತಾ ವ್ಯವಸ್ಥೆದ ಅಂಚ ಎಂಕುಲು ಮಲ್ಪನ ಆರಾಧನೆಗೆ ಕೌಲಾಚಾರ ಪದ್ಧತಿ ಅಂತ ಸೊ ಮೂಲ ಬಲಿಯೇ ಕೊರಿಯರಪ್ಪುನಿ ಬಲಿತ ವಿಷಯ ಸುಮಾರುಂಡು ಕೋರಿ ಪಂಡ ಎಂಚಿನ ಏಡು ಪಂಡ ಎಂಚಿನ ಎರು ಪಂಡ ಎಂಚಿನ ಅಥವಾ ನರಮನ್ನೆ ಬಲಿ ಕೊರ್ಪುಂಡು ಪಂಡ ಎಂಚಿನ ನರಮಾನ್ಯನತ್ತು ಈ ತತ್ವ ಭಾರಿ ಪ್ರಾಮುಖ್ಯ ಬೋಡ ಜನಕ್ಕೆ ದಾಯಕೆಂಡ ನಮ್ಮ ಕೆಲವೊಂಜ ತತ್ವಲೇನೆ ಪಂಡ್ಪುನ ಪುದರ್ದುನಗ ಜನಕಲು ದಾದೇನು ಬೇರೆ ಇಂಚಿನ ಆಸುರಿ ಪ್ರಕ್ರಿಯೆ ಪಂಡ್ಪುನ ಅಸುರಿ ಕ್ರಿಯೆ ಅಪಂಡ ಈ ಅಜಬಲಿ ಆದಿಪ್ಪು ನರಬಲಿ ಆದಿಪ್ಪು ಕೋಣ ಅಶ್ವಬಲಿ ಆದಿಪ್ಪು ಒಂದು ಪೂರ ದಾದವು ನೆತ್ತ ಬಗೆಟ್ ಪನುಡು ದುಂಬು ಒಂಜಿ ಕೆಲವೊಕ ಮದಪುಂಡು ಒಂಜಿ ಶಾರ್ಟ್ ಆದ ಹೇಮರಾಜರ ಕಡೆಗೆ ಏನಂಚಿತ್ತನ ಪ್ರಶ್ನೆ ಮದ್ದೇನ್ ಬೊಕ್ಕ ತನುಮೈಪೊಲಿ ಅಂತ ಕೇಳಿ ಮೂಲ ಮೇನು ಪುನಿ ಭಕ್ತಿ ಇರ್ನ ಭಕ್ತಿ ಉಂಡ ಇರ್ ಯಾಪಲ ಎಂಜಲ ಮಲ್ಪೊಲಿ ನಾವು ಇರ್ನ ಒಟ್ಟಿಗೆ ಉಪ್ಪುನ ವಸ್ತು ಐಕ್ ರಾತ್ರಿ ಬಾಗೆಲ್ದ ವಿಷಯನೇ ಬರ್ಪುಜವಲ್ಲ ಆಂಡ ನನ್ನ ವ್ಯವಸ್ಥೆ ಅಂಚ ಉಂಡು ನನ್ನ ನಿತ್ಯ ವ್ಯವಸ್ಥೆ ಇತ್ತಂಜಿ ಕಾಂಡೆ ಬಟ್ರೆಗ್ ತನುಮೈ ಪೆರೆ ಪುರ್ಸೋತಿಜ್ಜಿ ಒಂಜಿ ಜಾಗಡು ಉಂಡು ನನ್ನತ್ತೆ ಬಯ್ಯಡೆ ಬತ್ತ ಮೈಪುಡು ಬೇತ ಸಾದಿಜ್ಜಿ ಆರೆ ಬರೋಡ್ದು ಎಲ್ಲ ಆಪುಂಡ ಇನ್ನೇ ಮೈಪುಡತ್ತ ಸೊ ಅಂಚಾದ ಪುನಃ ಅಂಚ ಅಡ್ಜಸ್ಟ್ಮೆಂಟ್ ಮಲ್ತದು ಮೈಪೇರು ಆಂಡ ಎನ್ನ ಪ್ರಕಾರ ಇನ್ನು ತಪ್ಪು ಎಂಕದಾಲ ತೋಜ್ಜಿ ನಾಯಿ ತಪ್ಪು ತೋಜಿ ಬಂದಾಗ ಎಂಕ್ ಮೂಲ ಭಕ್ತಿಯೇ ಉಪ್ಪುನಿ ಎಂಕ್ಲೆ ಭಕ್ತಿರೇ ತುವೇರಪ್ಪು ನಾವು ವಸ್ತು ಬೇತೇನೆ ಇಂದು ಹತ್ತು ಇರು ತುಯಿನ ವಸ್ತು ಹತ್ತು ಉಲೈಡೆ ಉಪ್ಪು ನಾವು ಅಂಚದ ಪುನಃ ಈರು ಏತು ಭಕ್ತಿ ನಮ್ಮ ಮೈಪುನವು ಪೂರ ತತ್ವಲು ಅವಳು ಆರಾಧನೆ ಮಲ್ಪುನವು ತತ್ವಲು ಅಪ್ಪಗ ಅವಳು ಇಪ್ಪುನದಾದ ನಮ್ಮ ಕುಟುಂಬ ಒಟ್ಟಾಪುನವು ನಮ್ಮ ನಾಗನೇ ನಮ್ಮ ನಾಗ ಬ್ರಹ್ಮನು ನಾಗನು ನಮ್ಮ ಊರ ನಮ್ಮೂಲ ಇತ್ತಿನವೇನು ತೂಪುನವು ಅಂಚಾನಗ ಅವಳು ಪೊರ್ತು ಮುಖ್ಯತ್ ಪೋರಿಗೆ ಮುಖ್ಯ ಆಂಡ ಮೂಲ ಕಾಂಡ ಒಂಜಿ ಪ್ರಫುಲ್ಲಿತವಾದ ಪುಣ ಮನಸ್ಸು ಶಾಂತಿ ಪುಣ ಅಂಚಾದ ಪುಣ ಆ ಪೊರ್ತುಡು ಮೈತಂಡ ಎಡ್ಡೆ ಆ ಪೊರ್ತುಡು ಮೈತಂಡ ಎಡ್ಡೆ ಬಾಕಿ ಪೊರ್ತುಡು ಮೈತಂಡ ದಲ ತಪ್ಪುಂದ ತಪ್ಪು ಈ ಎನ್ನೆರೆ ಬಲ್ಲಿ ಮನ್ಪುನೇನು ತಪ್ಪುಂದು ಎನ್ನೆರೆ ಬಲ್ಲಿ ನಾವು ಎನ್ನೆಂಡ ತಪ್ಪು ಯದ್ಭಾವಂ ಸಂಕಲ್ಪನೆ ಸಂಘಭಾಷಣ ತುಳುತ ಬಾತಿರ ಅಂಚಾದು
ನಮಕ್ ಇತ ಒಂಜಿ ಅಣ್ಣ ರಿಯತ್ ಗಡೆ ಬೋದು ಮೈಪಲ್ಲಿ ನಮಕ್ ನಮ್ಮ ಭಾವನೆ ಅಂಚೊಂಡಿತ್ತೆ ಆರು ಮೈತುಂಡ ಮಾತ್ರ ಅಂಚ ಅನ್ನಗ ನಮ್ಮ ಆರೆ ಬೋಡತ್ತೆ ಅಪ್ಪಗ ನಮ್ಮ ಈಗ ಅನುಕೂಲ ಆದ ಕೊನಪು ನಾವು ಅಂಚಂದ ಅಪರಾಧ ಎನ್ನಿಂದ ನಮ್ಮ ಮನಸ್ಸಿಗೆ ಅಪರಾಧ ಅಪರಾಧ ಬೇಲೆ ಮಲ್ಪುಂಡವು ಆಯ್ತಾ ಬೇಲೆ ಮಲ್ಪುಂಡೇವ ಅಪ್ಪಗ ಐಕ್ ಬೋಡಾದು ಅಪ್ಪ ಅವು ತಪ್ಪುಂದು ಈಗ ರೆಪುನ ಬಡ್ಚಿ ಒಂಜಿ ವೇಳೆ ಪುರ್ಸೊತ್ತು ಇತ್ತದ ಬಕ್ಕ ಮೈಪೆರೆ ಬಲ್ಲಿ ಪುರ್ಸೊತ್ತು ದಾಂತೆ ಅವೇನು ಮೈತಂಡ ಆತ ಮಲ್ಲ ಪರಿಸ್ಥಿತಿದ ನೆಕ್ ಅವು ಆತ ಮಲ್ಲ ಅಪರಾಧ ಬಣಪನ ಅತ್ತು ತಪ್ಪು ಬಣಪನ ಅತ್ತು ನೀರು ಬಣಪನ ಆರ್ನ ಪ್ರಶ್ನೆಗೆ ಉತ್ತರ ತಿಕ್ಕಂಡು ನಮ್ಮ ಎನ್ನಿವ ಪ್ರಭುಕುಲು ಒಂಜಿ ಕೇಂಡರೆ BSNL ದಾರ ಚಿತ್ರಕೂಟ ನಾಗಬನ ಪಣಪನ ಮೂಲು ಏನು ಮುರಾಣಿಯ ಪಂತೆ ನಾಗನಪುರ ಕತೆ ಪುಂಚ ಎಂಚ ಬರ್ಪುಣವು ಪೂರ ಪಂತೇನು ಇತ್ತು ಒಂಜಿ ವೇಳೆ ತಾವು ಪುಂಚ ಪುಂಚ ಸುಮಾರು ಸಮಯ ಮಲ್ತೊಂದು ಉಂಡಲ್ಪ ಇತ್ತವ ಪುಂಚ ಕರದು ಪೋಂಡು ನನ್ನ ಹೊಸತ್ತಿದ್ದ ಕಟ್ಟೆ ಅವ್ಳು ಉದಲ್ದಲ್ಲ ಬರ್ಪು ಜಡೆಗೆ ದಯ ಬರ್ಪು ಅವ್ಳು ದಾಲ ಇಜ್ಜಾಗಿ ತಿನ್ರೆ ನನ್ನ ಇತ್ತೆ ಇರಾಯ್ಕು ಅಂಚಿನ ಒಂಜಿ ವ್ಯವಸ್ಥೆ ಮಲ್ಪೋಡು ವ್ಯವಸ್ಥೆ ಒವ್ವೋ ಕಲ್ಲಡು ಪುರ ಕಟ್ಟಂಡ ಅಪ್ಪುಜಿ ಐಕ್ ಎಂಕಲ್ನ ಮುರಾ ಕಲ್ಲೇ ಅವಡೈಕ್ ದಾಯಗ್ ಮುರಾ ಕಲ್ಲದ ಉಲಾಯ್ಡ್ ಖಾಲಿ ಜಾಗ ಉಂಡು ಪಂತೇನು ಅವು ಜ್ವಾಲಾಮುಖಿಡು ಪುಟ್ಟುನಾಗ ಮೂಲ ನೀರಿತ್ತು ಆ ನೀರು ಐಕ್ ತಿಕ್ಕಿ ಸಾತಿಗೆ ಖಾಲಿ ಜಾಗಗಳು ಪೂರ ತಯಾರಾಂಡಾಯ್ತು ಉಲಾಯ್ಡ್ ತೂತರದೆ ಮುರಕಲ್ಲು ಖಾಲಿ ಜಾಗ ಇಜ್ಜ ಅಂಚಾದ ಎಂಕಲ್ನ ಇಡೀ ಈ ಭೂ ಪ್ರದೇಶನು ನೀರು ದೆರ್ತ ಬತ್ತದನು ಅಂಡೆ ಅಂಚಿನ ಕಲ್ಲುಡು ಈ ರೀತಿ ಚಿತ್ರಕೂಟ ಇರು ಮಲ್ತಾರ ಇಂಚ ಮಲ್ಪರು ಉಲಾಯ್ಡ್ ಖಾಲಿಪುರ ಜಾಗದ ಇದು ಒಂಜಿ ವೇಳೆ ಉಚ್ಚು ಬತ್ತಂಡ ಉಂತೆರೆ ಪೂರ ವ್ಯವಸ್ಥೆ ಮಲ್ದು ಇದುಪ್ಪ ಇತ್ತು ಅಂಚಾದ ಅವಳು ಖಾಲಿ ಜಾಗ ಇತ್ತು ನಡೆದ ಹತ್ರ ಆ ನೀರು ಪರತನ್ ಪೋಪ ನಾ ಎಲೆಕ್ಟ್ರೋ ಮ್ಯಾಗ್ನೆಟಿಕ್ ಫ್ರೀಕ್ವೆನ್ಸಿ ಬಂಡಿತ್ತು ಅವು ಐತ ಉಲಾಯ್ಡ್ಲ ಉಂಡಿತ್ತೆ ಖಾಲಿ ಜಾಗ ಉಂಡಲ್ಪ ಅಂಚಾದ ಭಾರಿ ತಂಪು ಜಾಗವು ಅಂಚಾದ ಉಚ್ಚು ಕುಲ್ಲೋಡೆ ಬತ್ತದು ಬೇತೆ ಜಾಗ ಇಜ್ಜ ಅಂಚನ ತಂಪುದ ಜಾಗ ಸೊ ಅಂಚ ನಿರ್ಮಾಣ ಮಲ್ತಿನ ಹತ್ರ ಉಚ್ಚ ಅಲ್ಪ ಕುಲ್ಲುಂಡೆ ಅಂಚ ಈ ಬೊಕ್ಕ ಈಗ ಸಿಮೆಂಟ್ ಮುಟ್ಟಾರಜ್ಜಿ ಸಿಮೆಂಟ್ ಮುಟ್ಟಾರಂದಿತ್ತುಂಡ ಎಲೆಕ್ಟ್ರೋ ಮ್ಯಾಗ್ನೆಟಿಕ್ ಫ್ರೀಕ್ವೆನ್ಸಿ ಒವ್ವೇ ಕೆಮಿಕಲ್ ತಾಗಂಡಲ್ಲ ಆಯ್ತಾ ರೇಡಿಯೇಷನ್ ಬೇತೆ ಹಾಪುಂಡು ಅವಾಗ ಎಂಕ್ಲೆಗೆ ಸಮಸ್ಯೆ ಬರ್ಪುನಿ ಗ್ಯಾರಂಟಿ ಸೊ ಇನ್ನು ಏನಾಡ್ಲ ನಾಗಬನನು ಆರ್ಟಿಫಿಷಿಯಲ್ ಆದ ಮಲ್ಪೆರೆ ಪೋದು ಸಿಮೆಂಟ್ ಪೂರ ಪಾಡ್ದು ಕಾಂಕ್ರೀಟ್ ಪೂರ ಪಾಡ್ದು ಮಲ್ದರಂದಿತ್ತುಂಡ ಅಲ್ಪ ಎಂಕ್ ನಾಗೆ ಇಜ್ಜಿಂದ ಏನ್ ಬನ್ಪುಜಿ ಅಣ್ಣ ನಿಕ್ಲೆಗೆ ದಲ ಕೊರುವೆಂದು ಏನ್ ಪನೇರ ದೇವನಾಗ ಎಂಕ್ ಸ್ಪಷ್ಟ ಗೊತ್ತು ನಾಗೆ ಬಣ್ಣ ಇಂಚ ಅಂಚದು ಪುನಗ ಅವು ಭಕ್ತಿ ಅವು ಪೂರ ಮುನ್ ಬೆಲೆ ಅನ್ಪುಂಡು ಅಂಡ್ ಇರ್ ತೂನಾಗ ಆ ಚಿತ್ರವನ್ನು ತುಯ್ಯಾರು ಆ ಚಿತ್ರದ ಬಗ್ಗೆ ಇರ್ನ ಮನಸ್ಸಿಡು ತುಂಬ ಸುಮಾರು ಜ್ಞಾನ ಉಂಡತ್ತೆ ಎರಡ ಸಿಮೆಂಟ್ ಅಂಚ ಬಂಡ ದಾದ ಅವು ಪೂರ ಸುಮಾರು ಗೊತ್ತುಂಡತ್ತೆ ಅವು ಪೂರ ಸೇರಿದ ಮೇಲಾನ ಐತ ಬೇಲೆ ಶುರು ಮಲ್ಪುಂಡು ಅವಾಗ ಸಮಸ್ಯೆದ ಮಿತ್ತು ಸಮಸ್ಯೆ ಪೂರ ಬರ ಶುರು ಹಾಪುಂಡು ಏರು ಕೆಂಡ ನಾಗನ ಸಮಸ್ಯೆ ಅತ್ ಎಂಗ್ಲು ನಾಗನ ಪೂರ ಸರಿ ಮಲ್ದ ಸರಿ ಉಂಡು ಮೂರಾಣಿ ಪೊಸತ್ತು ಮಲ್ತೀನಿ ಮಗ ಸಮಸ್ಯೆ ದಾದ ಅಪ್ಪ ನನ್ನ ಭಟ್ರು ಪ್ರತಿಷ್ಠೆ ಮಲ್ತಿಜಾರ ಪ್ರತಿಷ್ಠೆ ಆತಿಜ ನನ್ನದು ಬೇಕಲ್ಲ ಪೋಣು ಇಂಚ ಪೂರ ಇನ್ನೊಂದು ಪೋಪನ ಹೊರತು ಎಂಕಲ್ ಮಲ್ತಿನ ಆ ಮೂಲ ಮಿಸ್ಟೇಕ್ ಬಿಡ್ಪ ಬೊಕ್ಕ ಈ ಅಪರಾಧ ಏರಿಯರ್ನ ತರಮಿತ್ತ ಕಟ್ಟು ನಂಚಿತ್ತನ ಅಂಚ ಓಡಿ ಪೋಪಣ್ಣ ಅಪ್ಪಗ ಈ ರೀತಿ ಚಿತ್ರಕೂಟ ಪಣಪನವು ಪುಂಚದ ಬದಲಿಗೆ ಎಂಚ ಪ್ರಕೃತಿ ದತ್ತವಾದ ಪುಂಚ ನಿರ್ಮಾಣ ಆಪುಂಡ ಆ ಪುಂಚದುಳೈ ವಾಯು ಸಂಚಾರ ಪಂಡ ಇರಗಡ ಐತೊಟ್ಟಿಗೆ ನಾಗ ಸಂಚಾರ ಎಲೆಕ್ಟ್ರೋ ಮ್ಯಾಗ್ನೆಟಿಕ್ ಪವರ್ ಫ್ರೀಕ್ವೆನ್ಸಿ ತರಂಗ ಅವು ಇಪ್ಪುನ ಸಂಚಾರಗ ಅನುಕೂಲ ಆಪುನ ಸ್ಥಿತಿಟ್ ಅವು ಪ್ರಾಕೃತಿಕವಾದಿತ್ತಿನವೇನು ನಮ್ಮ ವ್ಯಕ್ತಿಗತವಾದ ಮಲ್ಪುನು ನಿರ್ಮಾಣ ಮಲ್ಪುನು ಪರ್ಯಾಯವಾದ ಒಂದು ಅತೆ ಇತಿ ಅವೇ ನಿಂಚ ತುಯ್ಯಾರು ಎಂಗಲ್ ಮಾತೆ ತಿಂದೇನ್ ತೂಂದುಲನ ಎಂಗಲು ಓಯನ್ ತುಪ್ಪುನಿ ಚಿತ್ರಕೂಟೋನ ಪುಂಚೋನ ಕಲ್ಲುನು ಮಾತ್ರ ತುಪ್ಪುನಿ ಅದೇ ಇಂದು ಕಾಲಿ 5% ದ ಬ್ರೈನ್ ತುಯಿನಿ ಆ ಕಲ್ಲುನು 95% ಮೂಲ ಬೇತೆ ಸುಮಾರು ಉಂಡು ಅವು ತೂನಗ ಇಂದಕ್ಕೆ ಎಲೆಕ್ಟ್ರೋ ಮ್ಯಾಗ್ನೆಟಿಕ್ ಫ್ರೀಕ್ವೆನ್ಸಿ ಪೂರ ಐಕ್ ತಿಕ್ಕೊಂಡು ಏಜಾಪುಂಡು ಸೊ ಈ ರೀತಿ ಮೂಲು ಕಲ್ಲುನು ತೂದ 5% ಎಣ್ಣೆ ಇರತ್ತೆ ದೇವೇರು ಪಂದ್ ಎಣ್ಣೆ ಇರತ್ತ 95% ಅವು ಹಾರ್ಮೋನ್ ಪೂರ ರಿಲೀಸ್ ಮಾಡ್ತದೆ ಇರ್ನ ಇಡೀ ಸಿಸ್ಟಮ್ ಜಾಗ್ರತ ಮಲ್ಪುಂಡವು ಸೊ ಇಂಚ ಜಾಗ್ರತ ಓ ಮಲ್ತೀನಿ ಅವು ಎಲೆಕ್ಟ್ರೋ ಮ್ಯಾಗ್ನೆಟಿಕ್ ಫ್ರೀಕ್ವೆನ್ಸಿ ಮಲ್ತೀನಿ ಆಂಡ ಈರು ಬಂಡಿನಿ ಕಲ್ಲು ಇರೇಗ ತೋಜುನಿ ಕಲ್ಲು ಅಂಚಾದ ಇರ್ನ ಮಂಡ್ಯದೊಳಡ ಕಲ್ಲುದ ಚಿತ್ರ ಇತ್ತು ಈ ಪ್ರಪಂಚದ ವಾ ಮೂಲ ಎಡ್ಲ ಇರ್ಪೋಲೆ ಇರ್ನ ನಾಗನ್ ಖಾಲಿ ಮನಸ್ಸಡು ಎನ್ನಲೆ ಎನ್ನಿ ಸಾತಿಗೆ ಇರ್ನ ಮೂಲ ನಾಗೆ ಜಾಗ್ರತ ನನ್ನ ಇರೇಗ ದಾದ ಪೂಜೆ ಮಲ್ಪರಂಡು ದಾದ ಮಲ್ಪಾರಿ ಇರು ಅವೇನು ಪೂರ ಕಣ್ಣು ಮುಚ್ಚಿದ 5 ನಿಮಿಷ 10 ನಿಮಿಷ ಎನ್ನಲೆ ಆಯ್ತು ನನ್ನ ಪಂಚಾಮೃತ ಮೈಪರ ನನ್ನ ದಾದ ಪೂಜೆ ಮಲ್ಪರ ಪೂರ ಮನಸ್ಸಿಡೆ ಮಲ್ಪಲೆ ಇಂದಕ್ಕೆ ಸಮಯಾಚಾರ ಪದ್ಧತಿ ಯಾನೇ ಯಾನು ಸಮರ್ಪಣೆ ಮಲ್ಪನೆಗೆ ಸಮಯಾಚಾರ ಪದ್ಧತಿ ಯಾನಿಜ್ಜಿ ಅವು ಮಾತ್ರ ಉಂಡು ಸರ್ವಸ್ವಲ ಆಯನೆ ಚಿತ್ತನ ಭಾವಡ ನಮಸ್ಕಾರ ಏರು ಬಾತಿರಂದಲ್ಲ ನಮಸ್ಕಾರ ಇತ್ತೆ ನಮಕ್ ಈ ನಾಗನ ಚಿತ್ರಕೂಟದ ಬಗೆಟ್ ನಮ್ಮ ಪಾತೆರ್ಯ ಬೆರ್ಮೇರ್ನ ಬಗೆಟ್ ಪಾತೆರ್ಯ
ಇತ್ತೆ ಈ ನಾಗ ದೋಷ ಪಂಡದಾದ ಇತ್ತೆ ನ ಆಗೆ ಬಂಡ ಮುರಳಿ ಬಂತೇನೆ ಪರಪುನ ಪರಪುನವು ಅಪ್ಪನ ಈ ಪರಪುನ ಇತ್ತೆ ಸಾರಿ ಪರತೊಂದಿಜ್ಜಿ ಅಂಚದ ಅದು ದೋಷಪೂರಿತ ಆತಂಡು ಅಪ್ಪನ ಅವು ದಾಯ ಪರತೊಂದಿಜ್ಜಿ ಈಗ ಪರಪೆರೆ ದಾದ ಅಡ್ಡಾಂಡು ಸೊ ಒಂಜಾ ಎಂಕಲ ನಾಗನ ಮುಗುಲ್ ಪಂಡರ್ ತೆಂಚ ನಾಗನ ಓಲು ಉಂಡೊಂದು ಗೊತ್ತಿಜ್ಜಿ ಆ ಗೊತ್ತಿಜ್ಜಿ ಅಂದಿನ ಸ್ಥಿತಿ ಅವು ಇಜ್ಜಂದಿನ ಸ್ಥಿತಿ ಜಾಗ್ರತ ಆಪುಂಡು ಎರಡು ಅವು ಒಂಜಿ ನಾಗದೋಷ ಪನ್ನಗ ಇಜ್ಜಿ ಚಿತ್ರಡಲ್ಲಿ ಇಜ್ಜಿ ಎರಡು ಈ ನೀರು ತೂತಿನ ಪಿಕ್ಚರ್ ಇಜ್ಜಿ ವಂಶವಾಂಡ್ ಪೂರ ಉಂಡು ಬರೆದು ಬಾಡ್ದಿನ ಅಣ್ಣ ಮುಲ್ಪ ಇಜ್ಜಿತ್ತೆ ಅಂಚ ಅದೇ ಇರ್ನ ಇಡಿ ಒಂಜಿ ನಾಗದೋಷ ಅವು ಅವೆಲ್ಲ ಡಿಲೀಟ್ ಆತಂಡು ಮೂಲಿತಿ ತೂಯರು ತಿಕ್ಕದಿ ಜತೆ ಎನ್ನ ಕುಟುಂಬದ ನಾಗಿ ಓಲುಂಡು ಎಂಕ ಗೊತ್ತಿಜ್ಜಿ ಅನ್ಸಿದ್ರೆ ಇಜ್ಜಿ ಅವು ಅಂಡ ಮೂಲುಂಡು ಇರುವ 21 ಕ್ರೋಮೋಸೋಮ್ ಉಂಡ ಜೀನ್ ಎನ್ನ ಹಿರಿಯಕ್ಕಲ್ನ ಪೂರ ಉದ್ದದ ಪಂಡ ಮುರಾಣಿ ಐಟ್ ಪೂರ ಉಂಡವು ಜಾಗ್ರತ ಅವು ಕೇನುಂಡು ಕೊರು ಆ ಕೊರು ಬಂದ ಕೇನ್ನೆ ಕೈಕ್ ಇದು ದೋಷ ಅಂದವು ಎರಡು ಇಜ್ಜಿ ಎರಡು ಮೂಲ ಇಜ್ಜಿ ಚಿತ್ರಡ್ ಇಜ್ಜಿ ಅವು ಭಾವನಡಿಜ್ಜಿ ನಂಬಿಕೆ ಇಜ್ಜಿ ಎರಡು ಮೂಲ ಪಿಕ್ಚರ್ ಇಜ್ಜಿ ಆಯ್ತಾ ದಾದಂದೆ ಗೊತ್ತಿಜ್ಜಿರೇ ಇರ್ನ ಓಲುಂಡೆ ಗೊತ್ತಿಜ್ಜಿ ಸೊ ಆಯ್ತಾ ಅವಳು ದಿಂಜಾವಡ ಆ ಚಿತ್ರನು ದಿಂಜ ಅಂಡ ಆಡಗಿರ್ನ ಇಡೀ ಸಿಸ್ಟಮ್ ಅಪ್ಡೇಟ್ ಆಡ ಬಾರಿ ಖುಷಿ ಅಡೆಗೆ ಫೀಡ್ ಮಲ್ತಿ ಬೆಟ್ಟಿಗೆ ಇಡೀ ಸಿಸ್ಟಮ್ ಅಪ್ಡೇಟ್ ಆಡ ಅಪಂಡಿತ ಫೀಡ್ ಇಜ್ಜಿ ಬಣ್ಪನವೇ ದೋಷ ಇಜ್ಜಿ ಬಣ್ಪನೇ ದೋಷ ದಮಡಿ ಇರ್ನ ಉಲಾಯ್ಟ್ ಉಂಡತ್ತ ಇತ್ತಿನ ನೀರು ಇಜ್ಜಿ ಎಂಚ ಬನ್ನಿ ದಮಡಿ ಈರ್ ತೂತಿನಿ ನಾಗನ ಕಲ್ಲನೆ ಅವೇನೇ ಇರು ಉಂಡು ಬನ್ನಿ ಅವೇನೇ ನಾಗೆ ಬಂತೀನಿ ಅಂಚಾದ ಮುಳಿ ಇಜ್ಜಿ ಅಂದಿನ ಸ್ಥಿತಿ ಜಾಗ್ರತ ಅವು ಇಜ್ಜತ್ ಅವು ಉಂಡು ಇರ್ನ ಮನಸ್ಸುಡಿ ಚಿತ್ರೋಡಿಜ್ಜಿ ಕಲ್ಪನೆಡಿಜ್ಜಿ ಭಾವನೆಡಿಜ್ಜಿ ದಮಡಿ ಚಿತ್ರ ಇರು ಕಲ್ಪನೆ ಪಾಡ್ನ ಮಾತ್ರ ಐಕ್ ಭಾವನೆ ಸೃಷ್ಟಿ ಮಾಡ್ಕೊಂಡು ಚಿತ್ರನೇ ಇಜ್ಜಿಂಡ ಐಕ್ ವೈಕ್ ಭಾವನೆ ಸೃಷ್ಟಿ ಮಾಡ್ಕೊಂಡು ನವರ ವಂಶವಾಹಿನಿಡಿ ಇತ್ತಿನಂಚಿತ್ತಿನ ಮಾಹಿತಿ ಅವು ನಮ್ಮ ನೆಟ್ ದಾಂತಿ ನೆಡ್ದಾವರ ಅವು ಒಂಜಿ ದೋಷಪೂರಿತವಾದ ಬರ್ಕೊಂಡು ಅವೇನು ಜಾಗೃತ ಮಂತದ ಅಡೆ ಬತ್ತನಿಂದ ಅಡೆ ಪರಿಪೂರ್ಣ ಅಡೆ ದೋಷ ಪರಿಹಾರ ಅಂದ ನಮಸ್ಕಾರ ನಮಸ್ತೆ ಏನ್ ಬಾತೇನು ಬಂಟೋಲಾರ್ದು ಸದಾನಂದ್ ಬಂಡ ಪನ್ಲೆ ಒಂದು ಎಂಕ್ಲಂಜಿ ನಾಗದೇವನಾಥ ನಂಬುದ ನಾಗ ಬ್ರಹ್ಮ ನಾಗ ಯಕ್ಷಿಣಿ ನಾಗ ಮತ್ ಬೊಕ್ಕ ಒಂದು ನಾಗ ಬ್ರಹ್ಮ ನಾಗ ಬ್ರಹ್ಮ ನಾಗ ಯಕ್ಷಿಣಿ ನಾಗ ಲಕ್ಕೇಸಿರಿಯಾ ರಕ್ಕೇಶ್ವರಿ ಬೊಕ್ಕ ನಂದಿಕೋಣ ಕ್ಷೇತ್ರಪಾಲ ಸರಿ ಪಂಚ ಸಾನ್ನಿಧ್ಯ ನಮ್ಮದ 5 ವರ್ಷ ಮುಟ್ಟಾಂಡ್ರೆ ಅಂಡ ಇಂಕ್ಲೆಗೆ ಪಂಡ ಸಮಸ್ಯೆ ಮಾತ್ರ ಪರಿಹಾರ ಒಂದಿಜ್ಜಿ ಪಂಡ ಅದೊಂದು 5 ವರ್ಷ ಕರೀಲಿ ಜೋಕುಲ ಆಗ್ತಿದ್ವಿ ಎಂಚ ಮಾತ ಸಮಸ್ಯೆ ಉಂಟು ಅಂಚ ಈ ಅಪಂಡ ಒಂದು ಆ ಬನತ ನೆತ್ತ ನಾಗನ ಆರಾಧನೆದ ದೋಷನ ಅತ್ತಂದಂಡ ಆ ನೆಟ್ಟ ಅಕಲ್ನ ಕೌಟುಂಬಿಕವಾಯಿನಂಚಿತ್ತನ ದೋಷನ ಆರಕ್ಕೇನು ಅಂಚಕೇನೊಂದು ಅರವಿಂದ ಅಂಚ ಬಂಡ ಮರಿತೆ ನಾಗನ ಬನಾಪುರ ಅವ್ರು ಸರಿ ಮಲ್ತೆ ಇರತ್ತೆ ನೀವು ಸರಿ ಮಲ್ದಾರೆ ಏ ಸಮಯ ಸರಿ ಮಲ್ತದು 5 ವರ್ಷ ಅವನ 5 ದುಂಬು ನಿಕ್ಲೆಗ್ ದೋಷ ತೋಜಿನೇ ಕತ ನಿಕ್ಲು ಸರಿ ಮಲ್ತೀನಿ ಅಜ್ಜಿ ಐಕ್ ದುಂಬು ಇಜ್ಜಾನ ಮುಲು ಬಣ್ಣ ಅವು ಇಂಕ್ಲ ಮುಲು ಪ್ರಶ್ನೆ ದಿನಾಗ ತೋಜಿನ ಇಂಚ ಅಲ್ಪ ಎಂಕ್ಲ ಅಲ್ಪ ದುಂಬೊಂಜಿ ಬೈರವಣ ಬಣ ಇತ್ತನ ಅಲ್ಪನಿ ಅಂಚ ಅವು ಬೈರವಣ ಅವು ಇಂಚ ನಾಗದೇವರ್ನ ಅಂದ್ರೆ ತೋಜಿನ ಅಂಚ ಪ್ರಶ್ನೆ ದಿನಾಗ ಅಂಚ ತೋಜಿ ಪ್ರಕಾರ ಮಲ್ತ ನನೈತೆ ಮೂಲು ಅಂಚಿನ ಭೈರವೆ ಏರು ಇತ್ತೆ ನಿಕ್ಲು ಭೈರವೆ ಮಾತ್ರ ಇತ್ತು ನೀನು ನಾಗ ನಿಕ್ಲೆ ಇತ್ತೆ ಮಟ್ಟ ಗೊತ್ತಿಜ್ಜಂಡು ಬಕ್ಕ ನಿಕ್ಲು ತೆರಿಯಿಂದ ಬಕ್ಕ ಮಲ್ತಾರವೇನು ಸುರು ಒಂಜಿ ಭೈರವೆ ಇತ್ತನತೆ ಆ ಭೈರವೆ ಏರು ಆ ಭೈರವೆ ಅಲ್ಪ ದಾದ ಇತ್ತೀನಿ ಪಂಡ ಏರ್ನಾಳ್ನವರಿಯನ ಲಿಂಗ ಶರೀರ ಒಪ್ಪೋಡು ಬೈ ಪಂಡ ರಡ್ ರವ ಪಂಡ ಶಬ್ದ ಅಮ್ನವರು ಭೈರವ ಅಂದಿತ್ತೀನಿ ಅಲ್ಪ ಓ ಅಮ್ನವರು ಭೈರವ ಅಮ್ಮನವರ ಭೈರವ ಅವು ಶಿವಶಕ್ತಿ ಅಮ್ನವರ ಭೈರವ ಶಿವಶಕ್ತಿ ಐಟೇ ಬೊಕ್ಕ ಬನ ಮಲ್ತಾರತ್ತೆ ನಿಕಲು ಅಂದ ಐನ್ ಬೊಕ್ಕ ಅಲ್ಪ ಜಾಗ ಚೇಂಜ್ ಮಲ್ಕೊಡಂಡಿರ ಈಗ ಅಮ್ನೂರು ಭೈರವನ ಒತ್ತು ಅಲ್ಪ ನಾಗನೊಂದು ಅಂಚ ಚೇಂಜ್ ಮಲ್ಕೊಡಂಡಿರ ಅಂಚ ಐನ್ ಅಂಚ ಐನ್ ಅಮ್ನೂರು ಭೈರವನ ಅಲ್ಪ ಆಕಾರ ಮಲ್ತ ಅವು ಜಾಗ ನಾಗದೇವ್ರನ ಒಂದೊಂಡೆಗೆ ಅಂಚಂದು ಮಲ್ತ ಅಂಚ ಇಂದು ವಾ ಕಾಲಗಟ್ಟುಡು ನಾಶ ಅಂಡತೆ ವಾ ಕಾಲಗಟ್ಟುಡು ನಾಶ ಅಂಡು ಆ ನಾಶ ಅದು ಇನಿ ಮುಟ್ಟ ಏರು ಪೂರ ಪುಟ್ಟುದು ತೀರ್ಪು ಏರು ಅಕ್ಕಲ್ನ ಪೂರ ವಂಶವಾಹಿನಿ ಮೂಲ ಬಾಕಿ ಅದು ಈಗ ಡಿಸ್ಚಾರ್ಜ್ ಆಯ್ರ ವ್ಯವಸ್ಥೆ ಇಜ್ಜಿ ಅಕ್ಕಲ್ನ ಕಲ್ಪನೆ ಇಜ್ಜಿ ಚಿತ್ರ ಇಜ್ಜಿ ದಾಲೆ ಜವ ಇಜ್ಜಿ ನಾಗ ಬನ್ನ ಗೊತ್ತಿಜ್ಜಿ ಅಂಕ್ಲಿ ಸೊ ಅಂಚಿನ ಪೂರ ವಂಶವಾಹಿನಿ ಬಾಕಿ ಆದಿತ್ತಂಡ ಆ ವಂಶವಾಹಿನಿಲು ಇರೆಗ ಜೋಕುಲು ಆವಂದೆಲೆಕ ಕಲ್ಪ
ದಾಮಣ ಅವೇನು ಮುಗಿತುಂಡು ಅವೇನು ಡಿಸ್ಚಾರ್ಜ್ ಮಲ್ತುಂಡು ಅವು ಇಜ್ಜಿಂದಾಂಡ ಇರೆಗು ಹೊಸ ಸಂತವನನ್ನು ಅಕುಲೇ ಪಿತ್ತರ್ನಗಲು ಕೊರ್ಪುನಿ ಅಗತ್ಯನ ಕಮಂಡಲನು ಏರು ಅಡ್ಡಬಾಡ್ನಿ ಕಕ್ಕೆ ಅಡ್ಡಬಾಡ್ನಿ ಏರು ಕಕ್ಕೆ ಬಂಡ ಪಿತ್ರನಕುಲು ಒಂದು ಬಕನಿರೆ ಕಮಂಡಲ ಬಂಡೆಂಜಿನ ಕಾವೇರಿ ಬಂಡ ಬೇತೆ ಸುಮಾರು ಕತೆ ನೋಡಾಯ್ತು ಬಟ್ ಮೂಲ ತತ್ವ ಎಂಜಮನಗ ಪಿತೃನಕುಲು ಕಮಂಡಲ ನೂಕುದು ಪಾಂಡ ಜೋಕುಲಾಪುಂಡು ಅಪಂಡ ಪಿತೃನಕುಲು ಮೂಲ ಕಮಂಡಲ ನೂಕುದು ಪಾಡ್ರ ಇಮೇರ್ನ ಆ ಪಿತೃನಕುಲು ಸರಿಜ್ಜೇರು ಆ ಸ್ಥಿತಿ ರಿಜ್ಜೇರು ಪಿತೃನಕ್ಲ ಆ ಶಕ್ತಿರಾದಿಜ್ಜೇರು ಇಜ್ಜೇರು ಅಕುಲು ದಯಪನ ಅಕುಲು ಪ್ರೇತಾತ್ಮದ ಸ್ಥಿತಿ ಟುಲ್ಲೇರು ಅಕುಲು ಮೋಕ್ಷೋಗ ಪೋತಿಜೇರು ಅಕುಲು ದಯ ಪೋತಿಜೇರು ಬಣ್ಣ ಅಲ್ಪ ಅವ್ಯವಸ್ಥೆ ಇತ್ತು ನಾನಿ ನಾಗೇನೆ ಇಡೀ ಸಿಸ್ಟಮ್ ನೀರನ್ನು ಕಂಟ್ರೋಲ್ ಮಾಡಿ ನಂದೊಂದಿತ್ತುಂಡ ಆ ನಾಗೇನೆ ಮೂಲ ಇಜ್ಜಂದಿನ ಸ್ಥಿತಿಟ್ಟು ಈ ಡಿಸ್ಚಾರ್ಜ್ ಆರೆ ಸಾದಿಜ್ಜಿ ಡಿಸ್ಚಾರ್ಜ್ ಆರೆ ಅವಕಾಶ ಒರಿ ಉಂಡು ಐಕ ಎಂಕುಲು ಪಿಶಾಚಿ ಎಂದು ಮನ್ಪುನಿ ಇನ್ನಿತ್ತೆ ಹಿಂದೂ ಧರ್ಮನ ಬಿಡ್ದು ಸನಾತನ ಧರ್ಮನ ಬಿಡ್ದು ಏರನ್ಲ ಬೇತೆ ಧರ್ಮಕ್ಕೆ ಪೋಯಂದಿತ್ತುಂಡ ಎಂಕುಲ್ ದಾಲ್ಪ ಆಯನ ಪಿಂಡ ಬಿಡ್ದು ಕಡಪಡು ಆಯ ಪೋಯ್ ಇಜ್ಜೇನು ಎಂಕುಲ್ನ ಮುಗಿ ಸೇಫ್ ಮಲ್ತ ಅಡೆ ಪೋಯತ್ತ ಪೋದು ಆಯನ ವಂಶ ಅಲ್ತ ದುಂಬು ಪೋನಾಗ ಆ ಸುರು ಏರು ಪೋಯಿನ ಉಲ್ಲೆ ಆಯ ಪಿರವದೇನು ಬುಡ್ದು ಬೋತಿನತ್ತ ಅಂಚಾದ ಪಿರವದವು ಆಯನ ಸಪೋರ್ಟ್ಗೆ ಬರ್ಪುಜಿ ಅಂಚಾದ ಆಯಗ ಮೋಕ್ಷ ಆಪುಜಿ ಅಂಚಾದ ಪುನಃ ಆಯ ಪಿಶಾಚಿ ಆದ ಬಾಕಿ ಆಪಿ ಅಂಚಾದ ಅಕ್ಲೇನ್ ಪೂರ ಕೌಂಪುನಿ ಎಂಕ್ಲೇನ್ ಪೂರ ಪೊತ್ತಾವತ್ತೆ ಅಕ್ಲೇನ್ ದಾಯ ಕೌಂಪುನಿ ಬನ್ನಾಗ ಆಯನ ಬಾಕಿ ಆತೆ ಆಯ ಪೋತಿಜೆ ಮುಗಿದಿಜೆ ಆಯ ನಾನು ಪುನಃ ವಂಶವಾಹಿನಿ ನಾನಲ್ಲ ಮೂಲ ಉಂಡು ಒಂದು ಡಿಸ್ಚಾರ್ಜ್ ಆತಿಜಿ ಅದೇ ಅಂಚಂದು ಕೆಲವುದೆಟ್ಟು ನಮ್ಮ ಕೌಂಪುನ ನಮ್ಮ ಅವು ಯೋಗಿನ ಸಮಾಧಿ ಬೇತೆ ಕೌಂಪುನ ಬೇತೆ ಇಂದಿತ್ತೆ ಸಮಾಧಿ ಒರಿಪವನಿ ಆ ವಂಶವಾಹಿನಿ ಉಂಡು ದಾಮಂಡ ಈರು ಏತೋ ವರ್ಷ ಸಾಧನೆ ಮಲ್ತದ ಓನ್ ಜಾಗ್ರತ ಮಲ್ದಾರು ಅವಿರ್ನ ವಂಶವಾಹಿನಿ ಜಾಗ್ರತ ಆಪುನಿ ಅಂಚಿನ ವಂಶವಾಹಿನಿ ಮೂಲ ಇತ್ತುಂಡ ಇವತ್ತು ಮುಟ್ಟ ಇನ್ನು ಮೂಲ ಉಂಡು ಆತು ಮುಟ್ಟ ಆಯನ ತತ್ವ ಒರಿ ಉಂಡು ಆ ಸಮಾಧಿ ಸ್ಥಿತಿದ ವ್ಯವಸ್ಥೆ ಮನ್ಪುನ ಐಕೋಸ್ಕರ ಕ್ರೋಮೋಸೋಮ್ ಸೈಪುಜಿ ಅವು ಇನ್ಫಾರ್ಮೇಶನ್ ಅವು ಇರಗುತ್ತೆ ಕ್ಲೋನಿಂಗ್ ಪುರ ಮಲ್ಪನಾಗ ಕೂಡ ಮರು ಸೃಷ್ಟಿ ಪುರ ಮಲ್ಪು ಅವರ ಬಂಡೇರು ಆನೆ ಎಂಜಿನ ಬರ ಕೆಲವು ಪ್ರಾಣಿಲ ಬರ ತಯಾರು ಮಲ್ತಿರತ್ತ ಸೊ ಅವು ಪೂರ ಈ ವಂಶವಾಹಿನಿ ಸೈಪುಜಿ ಅವು ಉಪ್ಪುಂಡು ಮಾಹಿತಿ ಐಡ್ದೇರೆ ಕುಡೊಂಜಿ ಸೃಷ್ಟಿ ಮಲ್ಪರ ಆಪುಂಡು ಆ ಐಕೋಸ್ಕರ ಈ ಪದ್ಧತಿ ಐಕ ಸ್ವಾಮಿ ಲಗ್ನ ಪುನೋಕ್ಲನ್ ಪುರ ಅರೆಗ್ ದಾದಾನ್ಲ ಸಂಶಯ ಇತ್ತಂಡ ಇನ್ನ ಸಂಖ್ಯೆಗೆ ಕರೆ ಮಲ್ತ ಪಾತೆರಡು 7 ಎನ್ಮ ರಡ್ಡು ಒರಂಬ 7 ಐನು 7 ಒಂಜಿ 0 ಆಜ್ ನೆಕ್ ಕರೆ ಮಲ್ತ ಪಾತಿರಂದಂಡ ಇರೇಕ್ ಸರಿಯಾಗಿ ನಂಚಿತ್ತನ ಉತ್ತರ ಇರೇಗೆ ಕೊರಲಿ ಅತ್ತಂಡ ಆ ಜಾಗಿಗೆ ಭೇಟಿ ಮಲ್ತದ ಇತ್ತ ಪರಿಸ್ಥಿತಿ ದಾದನ್ಲ ತೆರಿದಿರೇಗೆ ಪನಿಯರಂಚಿತ್ತನ ಅವಕಾಶಲು ಉಳ್ಳ ಅಂಜಂದು ಮಾತಲೈತೆ ಮುಲ್ತುರ್ದು ಪಣ್ಪುನಂಚಿತ್ತನ ವ್ಯವಸ್ಥೆ ಅಸಾಧ್ಯ ಒಕ್ಕ ಈರವೇನೊಂಜಿ ವಿಚಾರ ಪಂಡರಂಜಿ ಸೂಕ್ಷ್ಮವಾದ ದಾದಕೆಂಡ ಅವಲು ಮಲ್ತನೈತೆ ಭೈರವ ಐತನ ಅಮ್ನೋರು ಭೈರವ ಇತ್ತೇನಂಚಿತ್ತನ ಜಾಗಿಡೆ ಕುಡೊಂಜಿನ ಆಗಾರ ಭೈರವ ಏರು ಬಂದು ಅವು ಅಕಲಿಗೆ ತೆರಿಪವಡು ಇತ್ತೆ ಮೂಲ ತೆರಿಪದ ಪ್ರಯೋಜನ ನಮ್ಮ ಈ ವಿಚಾರಕ್ಕೆ ಬೋಂತುಲ್ಲ ಅಂಜಾದ ನಾಗದೋಷದ ಬಗೆಟ್ ಬರ್ತನೆ ಇದು ಒಂಜಿ ದೋಷದ ನಾನೊಂಜಿ ದೋಷ ಬನ್ನಾಗ ಇತ್ತೆ ಏರಾಣ ಉಚ್ಚುನಿ ಕೆರ್ಪೆ ಅಥವಾ ಕೆರಿಯೆ ಅಥವಾ ಕೆರ್ನೇನು ತೂಯಿ ಸಾತಿಗೆ ಎಂಕಲ್ನ ಪ್ರಕಾರ ಅರವಿಂದಣ್ಣ ನಾಗನ ಕೆರಂಡ ದೋಷ ಕೆರ್ಪಂಡ ದೋಷ ತೂಂಡ ದೋಷ ತೂಪಂಡ ದೋಷ ಒಂದು ನುಡಿಗಟ್ಟಿಡ್ ಬರ್ಪ ಸತ್ಯ ಈರು ಬಂತಿರಿ ಅವೇನೇ ನಾಗೆ ಅಂದತ್ತ ದಯನಾಗೆ ಅವು ನಾಗೆ ಇಂಚ ಇತ್ತಿನ ನಾಗೆ ಒಂಜಿ ಎಲ್ಲೆ ಒಂಜಿ ದಾದ ನಾಡು ರಾಪಕ್ಕಲಾಕುದುಂಟು ಜಿಡದೆರ್ತುಂಟು ಅಪಣ ಎಂಚ ಉಂಟುಂಡು ಅಪಣ ಒಂಜಿ ಗರ್ನಾಲು ನೀರು ತೂಕೊರ್ನ ಡಮ್ಮ ದರಿ ನೆಂಚ ದರಿಂಡವು ಒಂಜಿ ಬಾಂಬು ದರಿ ನೆಂಚ ದರಿ ಉಂಟು ರಪ್ಪ ದರಿ ಮಿತ್ ಬರ್ನ ಎಕ್ಸ್ಪ್ಲೋಷನ್ ಅಪಣ ಅಂಚನೆ ಈ ಎನರ್ಜಿ ಚೈತನ್ಯ ಎಂಚಿನ ಉಂಡು ಇರ್ನವಲಾಯ್ಡ್ ಅವು ಇತ್ತೆ ಒಂಜಿ ವೇಳೆ ಜಾಗ್ರತ ಚಡಕ್ಕ ಇರು ಸರ್ತಾಪರ್ ಎಂಚ ಸೆಟೆದುಂತುನೆ ಅವು ಜಾಗ್ರತ ಆಯ್ನಿ ಸೊ ಅಂಚಿನ ತತ್ವ ಮುನುತಿ ಈ ನಾಗಾಡ ಎಂಕುಲು ತೂಪ ಆ ನಾಗಾಡಲ ಅಂಚನೆ ಎಂಚ ಬಣ್ಣ ಆಯ್ತ ಕಣ್ಣುಡು ಒಂಜಿ ಈತ ಪವರ್ ಉಂಡು ಬಣ್ಣ ಒಂಜಿ ಎಲಿನ್ ಒಂಜಿ ಕಪ್ಪೆನ ಮೀನು ಇಂಚ ತೂಂಡ ಮಕ್ಕವು ಪಂದುಜಿ ದಾಮಂಡ ಆಯ್ತು ಹಿಪ್ನೋಟಿಕ್ ಪವರ್ ಬಂದ್ಪನಾಯ್ಕೆ ಮ್ಯಾಗ್ನೆಟಿಕ್ ಪವರ್ ಜಾಸ್ತಿ ಉಂಡು ಕಣ್ಣುಡು ಸೊ ಅಂಚಿನ ನಾಗೆ ಸೊ ಇಂಚಿನ ನಾಗೆ ಇಂದಕ್ಕೆ ಸಿಂಬಾಲಿಕ್ ಇಂದಕ್ಕೆ ಪೇರು ಮೈ ಪೇರು ಹೆಜ್ಜಿ ಇನ್ನೇನು ಪತ್ರ ಪಾಡ್ರ ಹೆಜ್ಜಿ ಇನ್ನು ಬೇತೇನೆ ಅವು ಬೇತೇನೆ ಅವು ತತ್ವ ನೀರ್ನವಲ ಜಾಗ್ರತ ಮಾಡ್ತಾರೆ ಸೊ ಅಂಚೈತೆ ಒಂದ್ ವೇಳೆ ನಾಗೆ ಸೈತಂಡ ಈ ಸರೀಸೃಪ ನಾಗೋಗಲ ಪಂಡ ಸರೀಸೃಪ ಸರ್ಪೋಗಲ ಅವು ಬಾರಿ ಅನೋರಣೀಯವಾದ ಚಿತ್ರ ಹೊಂದಾಣಿಕೆ ಒಂದೇ ತತ್ವ ಹೋಲಿಕೆ ಪ್ಲಸ್ ಈ ಎಲೆಕ್ಟ್ರೋಮ್ಯಾಗ್ನೆಟಿಕ್ ಫ್ರೀಕ್ವೆನ್ಸಿ ಎಂಜ ಪಂಡೆ ನಾಗೆ ಅವು ಐತ ಉಲೈಡೆ ಅವಲ ಪೋ ಒಂದು ಪುನಿ ಅವು ಪೋಪುನಿ ಬರ್ಪುನಿ ಅವು ಆ ಜಾಗ ಬಿಡುದು ಬೇತ ಜಾಗಡ್ ಬರ್ಪುಜವು
ಅಂದಪ್ಪ ಇತ್ತೆ ನಮ್ಮ ಅಡಿಟೆ ಮ್ಯಾಗ್ನೆಟ್ ದಿದೆ ಮಿತ್ ಬ್ಲೇಡ್ ದಿದೆ ಇಂಚ ಒಯ್ತೊಂಬೋಂಡ ಅಂದ ಎಂಚ ಮೂವ ಸರಳ ಸೂತ್ರಗೆಲ್ಲ ಈರ್ ಪನ್ನಗೆ ಇಂಕ ಆಲೋಚನೆ ಅನ್ಪನೆ ಸತ್ಯ ಆದಲೆ ಇಂಕ ಅಂಚಿತ್ತನ ಜ್ಞಾನ ದಾಲ ಇಜ್ಜಿ ನಮ್ಮ ಜೀರೋ ಇಲ್ಲ ಈರ್ ಬಣ್ಣಕ್ಕೋಸ್ಕರ ಬಣ್ಪನೆ ಇತ್ತೆ ಉದಾಹರಣೆಗೆ ನಮ್ಮ ಬ್ಲೇಡ್ ದಿಯ ಅಡಿಟೆ ಮ್ಯಾಗ್ನೆಟ್ ಪವರ್ ಉಂಡು ಅವಿನದು ಒಯ್ತವನ ಬ್ಲೇಡ್ ಎಂಚ ಮೂವ್ ಆಪುಂಡು ಇಂದು ಮ್ಯಾಗ್ನೆಟ್ ಎಲೆಕ್ಟ್ರೋ ಮ್ಯಾಗ್ನೆಟ್ ಅವು ಮೂವ್ ಆವಂದೆ ಉಂಡು ಅಂಚದಪ್ಪನ ಹಿಂದೆಕ್ಕದಲ್ಲ ಖುಷಿ ಆಪುಂಡು ತಂಪು ತಂಪು ಆಪುಂಡು ಇಡೀ ಸಿಸ್ಟಮ್ ಸಂಪುಲ್ಲ ಜಾಗೆ ಒಯ್ಪುಲ್ಲ ಸೀಮೆ ನೀರುಗಲ ನಿರೆಲುಗಲ ಇನೈತಿನ ಅಂಚಿತ್ತನೆ ನಿಲೆ ಸಾಮ್ಯತೆ ಬರ್ಪುಣ ಶಬ್ದ ಸತ್ಯ ಅಂದ್ ಇರೆಗ್ ರುದ್ರ ಮಂತ್ರೋಡು ಇರ್ ಪಂಡ ಐಟ್ ಪಂಡ ಬಾಸಮಾನ ಭುಜಂಗೈ ಬಂಡಗ ಅಂಚ ಬಾಸ ಆಪುಂಡು ಒಂದು ತೋಜುಂಡು ಅಥವಾ ಬೆದ್ದಾಲ ಪಂತಿಜೇರು ಬಾಸಮ ಎಂಚ ಆಪುಂಡು ಅನುಭವ ಭುಜಂಗೈ ಬಂಡಗ ಭೂಮಿನ ಜಂಗೆಡ್ ಶೋಲ್ಡರ್ ಏರ್ ದೆತ್ತ ಬರ್ತನ ಆಗ ಭುಜಂಗೆ ಆದಿಶೇಷ ಎಂದು ಪುದರ್ ಅಂಚ ಬಾಸ ಆಪುಂಡು ತಂಪು ತಂಪಾದ ಚಳಿ ಚಳಿ ಆದ ಆಪುಂಡು ಅಂಚನೆ ನಾಗ ಯಜ್ಞೋಪವೀತಿನಂ ನಾಗನೆ ಯಜ್ಞೋಪವೀತ ಮಲ್ತದ ಪಾಡ್ದೆ ಅವನ ಯಜ್ಞೋಪವೀತ ದಾಯ ಪಾಡ್ನಿ ಯಜ್ಞೋಪವೀತ ಪಾಡ್ನ ದಾಯ ಪಂಡ ಗಾಯತ್ರಿ ಮಂತ್ರ ಬನ್ರೆ ಗಾಯತ್ರಿ ಮಂತ್ರ ಬಂದಾಗ ಅವು ದಿಯೋ ಯೋನ ಪ್ರಚೋದಯಾತ್ ಅಂತ ಬನ್ರೆ ಉಂತಾ ವರ್ಚಿ ಅವೇನು ತಿರ್ಗಾಲ ಅಂತ ಪ್ರಚೋದಿಸಾಲ ಅಂತ ಬನ್ರೆ ಅಂದ ಅಪ್ಪಣ ಇಂಚ ಪ್ರಚೋದಿಸಾದು ಓ ಲಿಂಗ ಶರೀರ ತಿರ್ಗಾವಂದೇ ಉಲ್ಲೇನ ಅಂಚಿನ ಯೋಗಿ ಅಂಚಿನ ಶಿವೆ ನಾಗ ಯಜ್ಞೋಪವೀತಿನಂ ಅಂತ ಅನ್ಕೊಂಡು ಸೊ ಅಂಚ ಮೂಲ ಪೂರ ಈ ಚೈತನ್ಯದನೇ ಕತೆ ಎಂಚಿನ ಎತ್ತಲ ಕತೆ ಇತ್ತೆ ಕೆಲವು ಜನ ಒಂಜಿ ನಾನೊಂಜಿ ಉಂಡಿ ಯಜ್ಞೋಪವೀತಗೆ ಬೋನಾಗ ಕೆಲವು ಜನ ಬಂಡ್ರೆಂಡು ದೂರ ನವದಾಯ ಗಣಪತಿಗೆ ಯಜ್ಞೋಪವೀತ ಪಾಡುವಿರಿ ಆ ದೇವರಿಗೆ ಯಜ್ಞೋಪವೀತ ಪಾಡುವಿರಿ ಗಣಪತಿನ ಬಂಡ್ರೆ ಅಂದಂದು ಐಕ್ ಒಂದು ಇರ್ನ ಎಡ್ಡೆ ಉತ್ತರ ತತ್ವ ಕಿಸಿಯಂತ ಪಾಡಿನ ಇತ್ತಿನೇನೆ ಇತ್ತಿನವೇನು ಪ್ರಕಟ ಮಲ್ಪನ ದೇವನ ವಾಸ್ತವನು ಇನ್ನಿತ ಜವಣೇರೆ ಕೊರಡು ಎಂಕಲ್ನ ಇನ್ನಿತ ಜನ ಜವಣೇರುಮರನಿ ಭಾರಿ ಪೊರ್ಲುಡು ನಮ್ಮ ಪರಶುರಾಮ ಸೃಷ್ಟಿದ ಬಗ್ಗೆ ತೆರಿಪಾಯರು ಅವು ಜನಕ್ಲಿಗೆ ಅರ್ಥ ನಿಜಂಡ ಕತೆತ್ತ ಪೂರ ಅಡಿಮೇಲ್ ಮಲ್ತೊಂದಿತ್ತೇರು ಅಡಿಮೇಲ್ ಮಲ್ತೊಂದಿ ಅವು ಪೂರ ಪೊಕ್ಕಡೆ ವಂಚತ್ ದಾಯಬಣ್ಣಗ ಇರ್ನ ಸರಿ ಬಣ್ಪನವೇನು ಸ್ಫುಟವಾದ ಈ ತತ್ವದ ಆಧಾರಡು ಸರಿ ಬಣ್ಪನವೇನು ತೆರಿಪಾದ ಕೊಡ್ತಾರೆ ಒಂಜಿ ಕರೆ ಕಾತೊಂದು ನಮಸ್ಕಾರ ನಮಸ್ಕಾರ ಏರ್ ಬಾತಿರಂದುಲ್ಲರೆ ನಮಸ್ಕಾರ ಇತ್ತೆ ಈ ನಾಗ ದೋಷದ ಬಗ್ಗೆ ನಮ್ಮ ಬರಂದ ಅಂಚ ನನ್ನ ಇತ್ತೆ ನಾಗದು ನಾಗೆ ಸೈತಿನೇನು ಏರಣ್ಣ ತುಯ್ಯೇರು ತುಯ್ಯೇರು ತೂಯಿ ಸಾತಿಗೆ ತೂಂಡದ ಪೊಡಿಯರು ಕೆರಿಯೇರು ಕೆರ್ಪಾಯ ಅಂಚ ಇಂತ ಓ ಕಾರಣ ಇತ್ತೆ ಒರಿ ಕೆರ್ಪೆ ಎಂದಿಪ್ಪು ఆయన ಬೇಲೆನೆ ನಾಗೆ ಕೆರ್ಪುನ ಏರು ಓಲಾಂಡ್ ಉಚ್ಚ ಬತ್ತನ ಫೋನ್ ಮಲ್ಪ ಪೋಯ ಪೆಟ್ಟ ಪಾಡಿ ಕೇರಿಯೇ ಸೈತು ನಾವು ಇಂದು ಬರ ಎನ್ನ ಕಣ್ಣೆದುರು ಬರ ತೂತೆ ಅನ್ ಸುಮಾರು ಇತ್ತಾಗ ದಾಲಾಪುಜಿ ಏತು ಉಚ್ಚಿಗನ ಲಾಗ ದಾಲಾಪುಜಿ ಯಾಪ ಮುಟ್ಟ ದಾಲಾಪುಜಿ ಒಂಜಿ ಅಂತ ಮುಟ್ಟ ದಾಲಾಪುಜಿ ನಾನೈತೆ ಇಂಚಾನೆ ಉಪ್ಪುನಾಗ ಏರಣ್ಣ ತಿಕ್ಕಿ ಆಯನ ಮೇಟ್ ದಾದ ಗಜ್ಜಿದ ಲೆಕ್ಕ ಉಂಡು ಅಪಗ ಆಯಕೇನು ದಾದಾಯನ ಮರ ನಿಕ್ಕ ಅವು ನಾಗದೋಷ ಅಂತ ಬಂತೇರು ನಿಕ್ಕ ಮರಲ್ಲ ಯಾವ ಪರ ನಾಗ ಅಂಚ ಪರ ಇಜ್ಜಿ ಪೊಕ್ಕಡೆ ನಾಗದೋಷ ದಾಯಬತ್ತೀನಿ ಆಯ ಪೋಡಿದೆ ಅಂಚದವು ದೋಷ ಬರ್ಪುಂಡೆ ಸರಿ ಸರಿ ಅನ್ನುವಂಥದ್ದು ನಾನಾಗ ಅವು ಎಂಚು ಸರಿ ಅವು ಏನು ಸುಬ್ರಹ್ಮಣ್ಯ ಪೋದು ಸರ್ಪ ಸಂಸ್ಕಾರ ಪ್ರಮಲ್ತೆ ಎಂಚ ಮೂಜಿ ದಿನ ಉಂತೆ ಎಂಚ ಪೂರ ಕತೆ ಪಂಡೆ ಅಂಚ ಸರಿ ಅಣ್ಣು ಪಂಡೆ ನೆಕ್ಸ್ಟ್ ಈ ಉಚ್ಚು ಕೆರೊಂದಿತ್ತಿನ ಉಲ್ಲೇತಾ ಆಗ ಒಂಜಿ ವೇಳೆ ದಾದಾಣ ಒಂಜಿ ಎಲ್ಲೆ ಕಿರುಂಬೇರೆ ಸುರಾಣ್ ದಾದಾಣ ಒಂಜಿ ಎಲ್ಲೆ ಒಂಜಿ ವ್ಯವಸ್ಥೆ ಬರ್ತನ ಅಪಗಾಯಗ ರಪಕ್ಕ ಅವು ಎನ್ನುಂಡು ದಾದಾನ್ಲ ದೋಷ ಬತ್ತಿ ಇಲ್ಲ ಅವು ಆಯಗ ಕಾರಣ ನಿಜ್ಜಿ ಅವು ಆಯಗ ಬತ್ತಿ ಸಾತಿಗೆ ಆಯಗ ರಪಕ್ಕ ಎನ್ನುಂಡು ನಾನು ಉಚ್ಚು ಪಾಪ ಪ್ರಜ್ಞೆ ಅವು ಬತ್ತಿ ಲೆಕ್ಕ ನಾಯನ ಸಿಸ್ಟಮ್ ಲಗಡಿಬೋದ ಅಪಗಾನೆ ಅದು ಶುರು ಏತನೆ ಮುಟ್ಟ ಯಾನ ಮಲ್ತಿನ ತಪ್ಪತ್ತು ಮಣ್ಪನ ರೀತಿ ಪುಂಡೋ ಆತನೇಟ ಆಯಗೊಂಜಿ ಹಂತ ಮುಟ್ಟದಲ್ಲ ಅವ್ಯಾಗೊಂಜಿ ಸಮಸ್ಯೆ ಬತ್ತಿ ಬಿಟ್ಟಿಗೆ ಟಪಕ್ಕ ಯಾನಿಂಚಿನ ಮಾತೆ ಕ್ಲವ್ವೇ ಕಾರಣ ಬಕ್ಕಾಯ ನಾಟಿಗೆರ ಸುಲ್ಮ ಉಚ್ಚುದಲಕ ಪೊರಲ್ಲ ಸುಲ್ಮಲ್ಪ ಎಂಚಿನ ಪುರ ಆಪುಂಡು ದಯಗಾಯಿನವು ಅವು ಪೊರಲ್ನ ಬರು ದಯಗವು ನಾರ್ಮಲ್ ಇತ್ತೆ ಇತ್ತೆ ಅಂಚ ಅಡಿಮೇಲಾಯಿಂದ ಇಂದು ವಾ ಜಾತಿಗಳ ಬುಡ್ದು ಕೊರ್ಪುಜಿಂದು ಇಂದು ತತ್ವ ಮುಲ್ತ ತತ್ವ ಅಂಚ ಅದಿಂದ ಮಾತೆರೆಗಳ ಸಮಾನ ತತ್ತುಂಡ ಮಾತೆರೆಗಳ ಪೆಟ್ಟುಪಾಡು ಒಂದು ತತ್ವ ಅವು ವಸ್ತು ನಂಬಿ ಏರ ನಮ್ಮನ ವಸ್ತು ಇರು ನಮ್ಮುಂಡಲ್ಲ ನಂಬಿ ಜನ ಅವು ಉಂಡು ಮೂಲು ಇರು ನಮ್ಮುಂಡ ಇರೇ ಗೊತ್ತುಂಡು ನಂಬಿ ಜನ ಗೊತ್ತು ಜಾತೆ ಒಂಜಿ ಕರೆಕತ್ತ ನಮಸ್ಕಾರ ಏರು ಬಾತಿರಂದುಲ್ಲ ಹೇಳ್ತಾರೆ ಸರಿ ನಮಿತಾ ಅಂದ್ ನಮಿತಕ್ಕ ಬನ್ಲೆ ಸರ್ ಇಂಕ ಜಾಗೆ ಇಲ್ಲದ ಎತ್ತದು ಒಂಜಿ 25 ವರ್ಷ ಅಂಡ್ ಆಂಡ ಇಂಕ ಮುರಾಣಿ ಇಂಚಿಪ್ಪ ಒಂಜಿ ಜಾಗೆ ತೂಪುನರೆಲ್ಲ ತೊಂಬತ್ತಿತ್ತ ಒಲ್ಪ ಒಂದು
ಊರು ಬರ್ತಿ ಸರ್ ಪಲ್ಲೆ ಮಲ್ಲ ನಾಗನ ಬೀದಿ ಉಂಡು ಒಂದು ಪಂಡೇರು ಅವು ಪಂಡೆಂಕಲ ಇಲ್ಲ ಆಯ ಇಚ್ಚಿಂದು ಪಂಡೇರು ಆಂಡ ಆಯ ಪೂರ ಮಂತ್ ಕೋರಲಿ ಆಂಡ ಒಂಜಿ ರೂಮುಡು ನಾಗನ ಬೀದಿ ಬೈದನ್ ಸರ್ ಆಯ್ಕದಾದ ಆಂಡ ಇತ್ತೆಂಗ್ರ ಇಲ್ಲಿ ಫುಲ್ ಜರ್ಪುಲಕ್ಕ ಇಜ್ಜಿ ಆಯ್ಕದಾದ ಒಂಜಿ ಪರಿಹಾರ ಅವೆಂಕಲ ಆ ಜಾಗದನೆ ಬನತನೆ ಬೈತಿನಿ ಪಂಡೇರು ಬೀದಿ ಓ ಎಂಕಲ ಜಾಗದ ಬನತನೆ ಬೀದಿ ಬೈದಿನಿ ಅವು ಇಲ್ಲಲ್ಲ ಒಂಜಿ ಕೋಣೆಗ ಉಂಡು ಅಂತ ಪಂಡ್ಪೇರತೆ ಉಂಡು ಒಂದು ಪಂಡೆ ಸರ್ ಒಂಜಿ ಬೆಡ್ರೂಮ್ ದುಲಾಯ್ಡ ಅದು ಬೈದನ್ ಸರ್ ಆಯ್ಕದಾದ ಆಂಡ ಪರಿಹಾರ ಅತ್ತಿಂಗ್ ರೂಮ್ ನಿಲ್ದು ಇಲ್ಲೇ ಸೈದ್ ಎತ್ಪೋಡ ಆತ ಜಾಗ ಇಂಚಿನ ತೂಕ ಅವು ಅರವಿಂದಣ್ಣೆ ದಾದ ಪಂಡ್ಪೇರು ಕೇನಗ ಎಂಕಂತ ಇತ್ತ ಬಗ್ಗೆ ಗೊತ್ತಿಜ್ಜಿ ನಮಿತಕ್ಕ ಪನೊಂದುಲೇರ ಆರೊಂಜಿ ಜಾಗೆದೆತ್ತದ ಇಲ್ಲು ಕಟ್ಟಿಯರು ಇಲ್ಲು ಕಟ್ಟದು ಐಟ್ ಒಂಜಿ ಕೋನೆಡು ನಾಗ ಬೀದಿಂಡೊಂದು ತೋಜೊಂದುಂಡು ಈ ನಾಗ ಬೀದಿ ಬಂಡ ದಾದ ನೀರು ಬಂತಾರೆ ಅಪ್ಪಂಡ ಅವು ಎಂಚೆ ಜರ್ಪೇರೆ ಸಾಧ್ಯತೆ ಜೈಕದಲ್ಲ ಪರಿಹಾರ ಉಂಡ ಮೂಲು ನಾಗ ಬನ ಇರ್ನ ಉಂಡು ಬಂಡರತೆ ಅಮ್ಮ ನಾಗ ಬನ ಉಂಡು ಬಂಡರತೆ ಆ ಬನ ಓಲ್ಪೋಪುನೆ ಆಯ್ತು ಆಮೇಟಿ ಮಿಡಲ ಗುಡ್ಡೆದಾಲ ಉಂಡೆ ಎತ್ತರ ಜಾಗ ಉಂಡ ಪೈಜಿ ಎಂಕಲ್ನ ಇಲ್ಲ ಮಸ್ತ್ ಇಲ್ಲ ಉಂಡು ಸರ್ ಅವು ಒಂಚೂರು ದೂರ ಉಂಡು ನಾಗನ ಎಂಕಲ್ನ ಜಾಗೆದಾನೆ ಗುಡ್ಡೆ ಮತ್ತು ಉಂಡು ಆಯ್ತಾ ಬಂದ ಇತ್ತೆ ಆ ಗುಡ್ಡದ ಎತ್ತರ ಜಾಗಡ್ದು ನೀರು ಪರಪನ ಪುರ ಸಹಜ ಅಂಚಾದ ಅಲ್ಪ ನೀರು ಪರಪನಂದು ಅಲ್ಪ ಉಪ್ಪುನ ಎಲೆಕ್ಟ್ರೋಮ್ಯಾಗ್ನೆಟ್ ನಾಗೆ ಉಪ್ಪುನ್ಲಂದು ನಾಗ ಬೀದಿ ಉಪ್ಪುನ್ಲಂದು ಇತ್ತೆ ಇರ್ನ ಬೇತೆ ಕೆರೆ ದಾಲ ಉಂಡ ಕೆರೆ ತೋಡು ಪುರ ಇತ್ತೆ ಆ ತೋಡುದಂಚ ಅವು ನೀರು ಪರತ್ತು ಪೋಪುಂಡು ಗೊತ್ತಾಂಡೆ ಇತ್ತೆ ಅಂಚನೆ ತೋಡುದಂಚಿಗೆ ನೀರು ಪರತದು ಬೇತೆ ಸುಮಾರು ಜಾಗದಲ್ಲಿ ನೀರು ಪರ್ತುಂಡು ಅವು ಮಾತ್ರ ಹತ್ತು ಗೊತ್ತಾಂಡೆ ಇತ್ತೆ ಈರ್ ದಾದಾಲ್ ಪಡು ಬಂಡ ಅವು ಇತ್ತೆ ಈರ್ ಮಲ್ಪೆರಾಪ್ ಜನ ಕತೆ ಬನ್ನೊಲ್ಲಿ ದಾದಾಲ್ ಬಂಡಾಗ ಇರ್ನ ಸಂಕಲ್ಪಡು ಆ ನಾಗನ ಬೀದಿ ಓ ಇರ್ನ ರೂಮ್ ದೌಲ ಹಿಡಿದು ಬರ್ಪುಂಡು ಐತ ಬದಲ್ಗೆ ಬೇತೆ ಒಂಜಿ ಬೀದಿ ನಾಡೋಡು ಓಲುಂಡು ಆ ಬೀದಿನ ನಾಡ್ದು ಆ ಬೀದಿಡು ಅವು ಪೋಡು ಪನ್ಪನ ಸಂಕಲ್ಪ ಮಲ್ತುಂಡು ಐಟ್ ಅಲ್ಪ ಎನ್ನುಂಡು ಅವನ್ ತೂಂಡಾಂಡು ಅಡೆಗು ಈ ಮುಲ್ತ ಅಡೆಗು ಶಿಫ್ಟ್ ಆಪುಂಡು ಅಲ್ಪ ಪೋಂದುಂಡು ಇತ್ತ ಅವು ಕನೆಕ್ಟ್ ಆಡ್ಪನ ಕನೆಕ್ಷನ್ ಸರಿ ಮಲ್ಪೋಡು ಇಜಿನ ಮೂಲ ಕನೆಕ್ಷನ್ ತತ್ತದ ನಡು ಟೀರ್ ಇಲ್ಲು ಕಟ್ಟ್ಯಾರ ನಡು ದಾದನ ಮಲ್ತಾವ ಕನೆಕ್ಷನ್ ತತ್ತುಂಡು ಓ ಪೋಂದಿತ್ತು ನಾವಿತ್ತೆ ಪೋಂದಿಜ್ಜಿ ನಮಿತಕ್ಕ ಎಂಚ ಗೊತ್ತಾಂಡಿರಿಗೆ ಅತ್ತು ಸರ್ ಅವು ಆರು ತೂಯಿನಾರು ಒಂಜೇ ಬೀದಿ ಉಪ್ಪು ನೀನು ಬಂತೇರು ಅರ್ಥಾಂಡೆ ಈರ್ನ ಅಲ್ಪ ಒಂಜಿ ಬೀದಿ ಉಂಡು ಇತ್ತೆ ಉದಾಹರಣೆಗೆ ಈರ್ನ ಬಲ್ಬುಗು ಈರ್ನ ಒಂಜಿ ಗೋಡೆಡೆ ವಯರ್ಗನತ ಕೊಡ್ತಾರೆ ಫೇಸ್ ನ್ಯೂಟ್ರಲ್ ಉಂಡು ಕೊಡ್ತಾರೆ ಅಪ್ಪಗಿತ್ತೆದಾದ ಅಲ್ಪ ಅಡ್ಡಿ ಆಪುಂಡು ಈ ರೀತಿ ಐಕ್ ಆ ಕುಡಂಜಿ ಕಡೆ ಹಿಡ್ದು ಆ ವಯರ್ ಕೊನಪುನಂಚಿತ್ತನ ವ್ಯವಸ್ಥೆ ಮಲ್ಪೋಡು ಬೀದಿ ಬೀದಿ ಬದಲಾವಣೆ ಬಂಡ ಇಂಚ ನರಮಾನೆರ್ದು ಸಾಧ್ಯನಾ ಅತ್ ಅಪ್ಪಂದ ಸೈಕಾಲಜಿಕಲಿ ಅದು ತತ್ವದ ಆ ಸ್ಥಿತಿಗೆ ನಾಗೆ ವಾ ಸ್ಥಿತಿ ಟುಲ್ಲೆನ ಅವೇ ಸ್ಥಿತಿ ಆಡೆ ಆ ಜಾಗೆ ಉಂಡೋ ಅಡೆಗೆ ಕನೆಕ್ಟ್ ಮಲ್ಪನ ವ್ಯವಸ್ಥೆ ಮಲ್ಪೋಡು ಈರೈಕ್ ಎಕಡೆ ಪಂಡಿನಲ್ಕನೆ ಆರ್ನೊಂಜಿ ಸಂಖ್ಯೆ ಈರೆಗ್ ಬರೆತಾರ ಗೊತ್ತುಂಡ ಏಳು ಎನ್ಮ ರಡ್ಡು ಒರ್ಂಬ 7 ಎನ್ಮ ರಡ್ಡು ಒರ್ಂಬ 7 ಐನು 7 ಒಂಜಿ 0 ಆಜಿ ಈ ಲಿಂಕ್ ಕೂಡ ತು ಎರಡರೆ ತಿಕ್ಕೊಂಡು ಕೂಡ ಬನೋಡು ತಿಂಜಿ ತೂಲೆ ಆರ್ಡ ಪಾತೆರಗತೆ ಮಲ್ಪುಲೆ ಇರೆಗ ಐಕ್ ಸರಳವಾಯಿನ ಸುಲಭವಾಯಿನ ಅಂಚೆತ್ತನ ಸಾದಿ ಆರೆ ಪಂಡು ಕೊರುವೆರೆ ನಮಸ್ಕಾರ ಇತ್ತ ಉತ್ತರ ಇರೆ ಪಂಡರ ಬೀದಿದ ಬಗೆಟ್ ಅಂಚಂದು ಜರ್ಪಂದೆ ಕುಡಂಜಿ ಕಡೆ ಗೋಡಿಯರೆ ವ್ಯವಸ್ಥೆಲು ಸಾಧ್ಯತೆ ಉಂಡು ನಮಿತಕ್ಕನ ಪ್ರಶ್ನೆಗೆ ಉತ್ತರ ತಿಕ್ಕಂಡು ಇತ್ತ ಕೆರಿ ದೋಷ ಕೆರ್ಪಾಯಿ ದೋಷ ತುಯಿ ದೋಷ ತೂಪಾಯಿ ದೋಷ ಇತ್ತ ಎಂಚ ಪರಿಹಾರ ಇತ್ತ ಒರಿಯನ ಪಂಡನ್ ಎಂಚ ಬೇಲೆ ಕೆರ್ಪಾಯಿನ ಕತೆನ ಕೆರ್ಪಾಯಿನ ತುರಿಕೆ ಬತ್ತಿ ಬೆಟ್ಟಿಗೆ ಸುರುವಾಂಡ ಆಯ ಮಲ್ತಿನ ಅಪರಾಧ ಅಂದ್ ಆಗಿ ಅಪರಾಧ ಅಂದ ಆತಜಿ ಆಗ ಸಮಸ್ಯೆ ಬಂದಾಗ ಅಪರಾಧ ಅಂದ ಅಪರಾಧಿ ಪ್ರಜ್ಞೆ ಯಾನು ಭಯಂಕರ ಗಟ್ಟಿ ಉಲ್ಲೆ ಬಂದ್ ಎನ್ನುವೆ ಏತ್ ಮುಟ್ಟವು ಗಟ್ಟಿದ ತನ ಉಂಡು ಏನಡ ಆತ ದಿನ ಇರೆಗದ ಆ ಲಾಪುಜಿ ಯಾಪ ಗಟ್ಟಿದ ದಿನೋಲ ಅಂಚ ಒಪ್ಪರೆ ಸಾಧ್ಯ ಹಾರ್ಮೋನ್ ಚೇಂಜ್ ಆಪುಂಡು ಎತ್ತು ಮಲ್ಲ ಪೆಟ್ಟುದ ಒಂಜಿ ಜ್ವರ ಬತ್ತಂಡ ಆಯನ ದಾಲ ಇಜ್ಜಿ ಬಕ್ಕ ಅಂದತೆ ಅಂಚನೆ ಮೂಲಿ ಎಂಚಿನ ಇತ್ತನಲ್ಲ ಒಂಜಿ ಅಂತಗು ಮಾತ್ರ ಏಪ 24 ವರ್ಷ ಮುಟ್ಟ 45 ವರ್ಷ ಮುಟ್ಟ ಐಡ್ದು ಬಕ್ಕ ಆಯನ ಮುಗಿ ಉಂಡು ಕತೆ ಅರವಿಂದಣ್ಣ ಏನೊಂಜಿ ಸಂಶಯ ಪಂಪುನ್ಯಾನ ಒಂದು ನಡತಿನ ಘಟನೆ ಎಂಕುಲ ಭಾರಿ ಆತ್ಮೀಯರು ಭಾರಿ ಬಂಗಾರು ಜನ ಓಡೆ ಮುಟ್ಟಗೆಂಡ ತನ್ನ ಈ ಅಂಗಡಿಡು ಬೊಂಡ ಮಾರುಂದಂಡ ಬೊಂಡ ದೊಟ್ಟಿಡು ಉಮಿಲು ಬತ್ತಂಡ ನೆರೆ ಕರೆದಕ್ಲೆ ಸಮಸ್ಯೆ ಆಪುಂಡು ಯಾನ ಪರ್ದು ಮಾರಿ ಅಂದನ ಪರ್ದು ಬೂರುಂದಂಡ ಅಕ್ಲಿಗೆ ಸಮಸ್ಯೆ ಚೋಲಿ ಬೂರುಂಡ ಸಮಸ್ಯೆ ಆಪುಂಡು ನಮ್ಮ ಅಂಗಡಿಯಲ್ಲಿ ಬೀಡಿ ಸಿಗರೇಟು ಗುಡ್ಕ ಸಿಗುವುದಿಲ್ಲ ಬರಿದು ಬಾಡ್ನಾರು ಶುದ್ಧ ಸೊತ್ತುಲೇನು ಮಾರ್ನಾರು ಒಂಗಿ ಸಂಸ್ಥೆಗೆ ಜಾಗ ಬೋರ್ಡ್ ಬಣದ ಆ ವರ್ಗದಕ್ಲು ಕೊರಂದಿಪ್ಪನ ಹೊರತು ತಾನೇ ಜಾಗದೆತ್ತದು ತನ್ನ ಜಾಗದ ಸಾಧಿ ಕೊಡ್ತೇನಂಚೆತ್ತನ ವ್ಯಕ್ತಿ ವಾ ಕಾರಣಗಳ ಈರ್ನ ಈ ತತ್ವ ನಂಬೊಂದಿಜ್ಜಾಂಡ್ ಓವೇನು ನಂಬೊಂದಿಜ್ಜಂದಿನ ಸಂದರ್ಭಡು ಕಟ್ಟ ಕಡೆಕ್ ಅರೆಗ್ ಶುದ್ಧ ಸಾತ್ವಿಕ ಆದಿತ್ಯನರೆಗ್
ಕ್ಯಾನ್ಸರ್ ಶೀಕ್ ಬತ್ತಂಡು ಆ ಬತ್ತಿನ ಸಂದರ್ಭಡು 6 ಎನ್ನ ಕೈಟ್ ಬತ್ತು ಎಂಡ ಗಂಟೆಗಟ್ಲೆ ಯಾನು ಉಂಡು ಬನ್ಪನೆ ಅರಿಜ್ಜಿ ಬನ್ಪನೆ ಅವು ಈ ರಂಚ ಬಂಡ್ರೆ ಆಪುಜಿದ ಏನಂದರೆ ಏಪಲ ಒಂದುವೇ ಸರಿ ಈರ್ ಬಣ್ಪನ ಸರಿಯತ್ತ ಬಣ್ಣ ಕಟ್ಟ ಕಡೆಗೆ ಎನ್ನ ಕೈಟ್ ಬತ್ತದು ಎನ್ನ ಜೀವ ಒಂಜಿ ಒರಿಪರೆ ಓಡೆ ಪರಕೆ ಬಣ್ಪರೆ ಎಂಚಿನ ಪಂಡ್ರೆ ಪಂಡನ್ಲ ಒರಿಪೇರೆ ಆತಚ್ ಅರ್ಥ ಅಂಡೆ ಈ ಪರಿಸ್ಥಿತಿ ಯಾರು ಬಂದಾಗ ಕನ್ನಡು ಕಣದುಕ್ಕ ಬುಡಿಯೇರಾರು ಎಂಕುಲು ಪೂರ ಇಡೀ ಸಮಾಜ ಬುಲ್ತುದು ನೈಕ್ ಎಂಕುಲು ಪೂರ ಪರಕೆಲ ಬಂತ ಆತು ಜವ್ ಆರ್ನ ಎಂಚಿ ನಡಪಡು ನಡತುಕೊಂಡು ಯಾನ ಪಣಪನೆ ಆ ಸಮಸ್ಯೆ ಆತನೇಟ ಗಟ್ಟಿ ಇತ್ತಿನಾರು ಅರೆಗ ಸಮಸ್ಯೆ ಬಂದಾಗ ದುಂಬುದ ಪೂರ ಪಾಪ ಪ್ರಜ್ಞೆ ಕಾಡು ಬಂದಲೆಕ್ ಎಂಕ ಒಂಜಿ ಉದಾಹರಣೆ ಇತ್ತ 6 ಅಂಚಿನ ಪೂರ ಗುಣ ಉಂಡು ಬಂಡರ್ತೆ ಆ ಅಂಚಿನ ಪೂರ ಗುಣಕ್ಕೂ ಕಾರಣನೇ ನಾಗಿ ಆಯ್ ಅರ್ನ ಒಟ್ಟಿಗೆ ಇತ್ತೆ ಆ ಅಂಚದಾರಡು ಸಾತ್ವಿಕ ಅವು ಪೂರ ಗುಣ ನಾಗ ಇಟ್ಟಿನೆಟ್ಟು ಆಂಡ್ ಆ ನಾಗ ನಾರು ಗುರ್ತ ಪತದಿಜೇರು ಆರು ಅರ್ನೊಟ್ಟಿಗೆ ಉಂಡು ಅವೇನು ಒಪ್ಪುದಿಜೇರು ಆರು ಒಪ್ಪುನ ಅಗತ್ಯಜಿ ಅವು ಖಾಲಿ ಅಲ್ಪ ಉಂಡು ಬಂಡದ ನಂಬುದನ್ನೆಲ್ಲ ಮುಲ್ಪ ಬೈದವು ಜಾಗ್ರತೆ ಆತು ಆಂಡ್ ಅವ್ರು ಅಲ್ಪದೆಲ್ಲ ನಂಬಿಜೇರು ಮುಲ್ಪದೆಲ್ಲ ನಂಬಿಜೇರು ಆಂಡ್ ಅವ್ರ ಆಚಾರಡು ಸರಿ ಇತ್ತೇರು ಅವು ಏರ್ನ ಆಚಾರ ಅವು ಅರ್ನತ್ ಅವು ಆಯನ ಆಚಾರ ಅಂತ ನಾಗಿ ಆ ಗುಣ ಇಂಬೆರಡ ವ್ಯಕ್ತ ಹೊಂದಿತ್ತುಂಡು ಅಂಡ್ ಓವು ವ್ಯಕ್ತ ಹೊಂದಿತ್ತುಂಡು ಐಕ್ ಐಡೆಂಟಿಟಿ ಕೊರಡು ಎಂದಿಗಾಗುದೋ ನಿನ್ನ ದರ್ಶನ ಅಂದಿಗಲ್ಲದೆ ಬಂದ ನೀಗ ದಿರನ್ ಬಿಡ್ಪುಜಾವು ಕತೆ ಬಂಡಾಪುಜಿ ಇರು ಅಮ್ಮ ಪಂಡ ಏರ ಅಮ್ಮ ಚಿತ್ರ ಬರ್ಪುಂಡ ಅಮ್ಮೆರ್ನ ಚಿತ್ರ ಬತ್ತನ ಮೆಗ್ಗೆ ಪಲೆ ದೋಸಿ ಪೂರ ಚಿತ್ರ ಬತ್ತನ ಅಂಚನೆ ಇಂದು 2% ಪ್ರಾಮುಖ್ಯತೆ ಕೊಡ್ತಿನ ಕತೆ ಈಗ ಗ್ಯಾರಂಟಿ ಗೊತ್ತುಂಡು ಮುಕ್ಕುಲು ಏರ್ಲ ಎನ್ಲೆ ಅನ್ ಸೈ ನಾಗ ಮುಕ್ಕುಲು ಎನ್ನೊಟ್ಟಿಗೆ ಸೈ ಪೂಜಾರಿಂದ ಗೊತ್ತುಂಡು ಬರ್ಪೂಜಾರಿಂದ ಗೊತ್ತುಂಡು ಅಂದ ಅವಳು ಓವು ಬರ್ಪುಂಡು ಸೊನ್ಪತ್ತ ಎನ್ಮ % ದೇವೇರಿಂದ ಬಂತಾರತ್ತೇರು ಎರಡ ನಂಬಿಕೆ ಶ್ರದ್ಧೆ ಭಕ್ತಿ ಭಾವನೆ ಪೂರ ಅವೇನ ಅಂದು ಬಂತೀನಿ ಅಂದತ್ತ ಅವು ಉಪ್ಪುನ್ಲ ಅಂದತ್ತ ನಿಖಲ್ ಹಿರಿಯಕುಲು ಮಾತೆರ್ಲ ತೂತೀನಿ ಪಂತೀನಿ ಪೂರ ಅಂದತ್ತ ಇಂಚ ಅಂದು ಪಂಡಿ ಬಕ್ಕ ಏಪ ಈರು ಅವೇನು ತೂಪುಜಾರು ಯಾಪ ಇರೆಗ ಅವು ತೋಜ್ಜಿ ಆತು ಮುಟ್ಟ ಇರೆ ನಾವು ಬಿಡ್ಬುಜಿ ಹೆಂಗ ತೋಚ್ಪಾಲ ಅನ್ಕೊಂಡು ಅಂಚ ತೋಜಿಪಾರೆ ಮೂರು ತಿಡಿತದ ಇದು ಬಿಡ್ನಿ ನಾನು ಶಾಂತಿ ಅಂಡ ತೂದು ಬತ್ತೆ ಕಟ್ಟಿಲ್ ದಪ್ಪೆನ್ ತೂದು ಬತ್ತೆ ಪೊಳ್ಳೆ ರಾಜರಾಜ ತೂದು ಬತ್ತೆ ಶಾಂತಿ ಓನ್ ತೂದಿನಿ ಎನ್ನ ಉಲೈಡ್ ಇತ್ತಿನೇನೆ ಯಾನಿತ ಅವಳು ತೂಯಿನಿ ಕರೆಗೆ ಮೋಕ್ಷ ತಿಕ್ಕಂಡು ಐ ಅಂಚಾದಾರ ಸಾಹಿತ್ಯರ್ದಲ್ಲ ಅವ್ರ ಪುಣ್ಯಾತ್ಮೆ ಅಂದ್ರೆ ಪುಣ್ಯಾತ್ಮೆ ಐದಾಲ ದೋಷ ಜಿದಾಯ ಬಂಡ ಆರ್ನ ಮಲ್ತಿನ ಸಂಸ್ಕಾರ ತತ್ವಡಿತ್ತೇರು ಆ ತತ್ವಡು ಅರೆಗ್ ನನ ಈ ಭೂಮಿ ಬದುಕೆರಿಜ್ಜಿ ಬದುಕೆರಬ್ಜಿ ಆಪುಜಿಂದಾನಾಗ ಅವ ಆ ತತ್ವ ಆರೆನ್ ವೈಪುಂಡು ಉಲಾಯಿಗ್ ಇಂದು ಬುಡ್ಪುಂಡಿ ನೇನು ಈ ಶರೀರ ಲಿಂಗ ಶರೀರ ಆಪುಂಡು ಯಾನ್ ಬಂಡ್ಪೊನೆ ಎಂಕುಲ ಯಾನ್ ಸಮೇತ ಆನ ಮನೆ ಬುಲ್ತಿನ ಜರೆಗ್ ಆತು ಎಂಕುಲ ಭಾರಿ ಪ್ರೀತಿದಾರೆ ಎಂಕ್ಲೆ ಬಂಡ ಇಡೀ ಊರು ಬುಲ್ತುದು ಅಂಚಿತೆನ ಆ ಪರಿಸ್ಥಿತಿ ಇತ್ತ ಎಂಕ ಈತ ತತ್ವ ಈರು ಪನ್ನಾಗ ಅರ್ಥಾಂಡೆ ರಿಯಲ್ ತತ್ವ ನಮ್ಮ ನನತೆ ಕೆರ್ನ ತುಯ್ಯಾರು ಅಂದು ತುಯ್ಯಾರು ಕೆರ್ನ ತುಯಿ ಸಾತಿಗೆ ಐಕ್ ₹1 ಅಲ್ಪ ಪಾಡ್ದ ಬಲೆ ಏರಾಣ್ಲು ಉಪ್ಪೇರು ಕುಂಟುಪುರ ಪಾಡ್ದು ₹1 ಪಾಡ್ದು ಬಲೆ ನೋಟು ಇರು ಏತ್ ಪಾಡಿರ ಅವು ಲೆಕ್ಕೋಗೆ ಬರ್ಪುಜಿ ಮೂಲು ಕಾಯಿನ್ ಪಾಡ್ನ ಮಾತ್ರ ಲೆಕ್ಕ ಬರ್ಪು ಕಾಯಿನ್ ಇಡು ಮೆಟಲ್ ವೈಟ್ ಮ್ಯಾಗ್ನೆಟಿಕ್ ಫೀಲ್ಡ್ ಉಂಡು ಈರ್ ಯಾನು ಕೊರಿಯೆ ಪನ್ನಾಗ ಎಂಜಿನ ಎಣ್ಣೆರದ ಕೊರಿಯೆ ಆ ಕೊರಿಯೆ ಐಟ್ ಪೋಪುಂಡು ಕೊರಿಯೆ ಗೊತ್ತಂಡೆ ಅಪ್ಪ ಈರೆಗ್ ದೋಷ ಬರ್ಪುಜಿ ಈ ಜಿತಿದ್ದೊಂಡೆ ಕೊರ್ಜಿಂಡ ಈರ್ ಕೊರ್ತಿಜರತ್ತೆ ಆ ಲಿಂಗ ಶರೀರ ಸೀದಾ ಇರ್ನವಲ ಬರ್ಪುಂಡು ಎಂಚ ಬತ್ತಂಡವು ನಿಂದೆ ಕೊಂಚ ಉತ್ತರ ಧ್ರುವ ದಕ್ಷಿಣ ಧ್ರುವ ಉಂಡು ಬಂತೇನಾ ನಾಗೆ ಬಂಡ ಐಕಲ್ ಒಂಜಿ ಉತ್ತರ ಧ್ರುವ ದಕ್ಷಿಣ ಧ್ರುವ ಪೊಡದೆ ಇರ್ನಾಡೆ ಎಂಚ ಇಡ ಬತ್ತನು ಇರ್ನ ಮನಸ್ಸು ಇಡೈತ ಚಿತ್ರ ಉಂಡು ಸೈತಿನ ಪೂರ ತೂತಾರ ಇರ್ನ ಪೂರ ಪಿಕ್ಚರ್ ಮೂಲುಂಡು ಅವೇ ಸ್ಥಿತಿ ತಾವು ಜಾಗ್ರತ ಅವಡು ಇಂಚ ಬನ್ನಾಗ ಉತ್ತರ ಧ್ರುವ ఆయన ఎడదాత్ర అవు రిపల్షన్ అప్పుడు అందా అప్పుడు దాదాపు నింద ఈ లింగ అడిమేల అది ఇంతలే ఉలాయి పొగ్గలేక ఇర్న ఇడీ సిస్టమ్ లా గడిపోండు ఇత్తే ఇర్న ఉత్తర దక్షిణకు బర్పరంచిన మ్యాగ్నెటిక్ వేవ్స్ ఇందు అడ్డాండు ఇత్తే ಒಂಜಿ ವೇಳೆ ಈತನೆಟ ಪಾಡ್ತಿಜ್ಜಿ ಅಪಗ ಪಾಡೋಡು ಅಂತಂಡ ಇತ್ತೆ ಈತನೆಟ ತೂತಿನಕ್ಕೆ ಪಾಡ್ತಿಜೇರು ಅಂಚ ತೊಂದರೆ ಜಪ್ಪ ಅಂಚದಾಲ ಈರ್ ಮಲ್ತೊಂದು ಪೋಂಡ ಇರೆಗ ತುಂಬುಗ ಅಂಚಿನ ಅಂಡ ಮಲ್ತೊಂದ ಯಾನ್ ಏನನ್ನ ತಿದ್ದೋನಡ ಯಾನ್ ಈತನೆಟ ಪಾಡ್ತಜ್ಜಿ ಪಾಡೋಡು ದಯ ಗೊತ್ತಂದೆ ಆಯಾಂಡಲ ಆಯನ ಸಂಬಂಧದ ಸಿದ್ಧಾಂತ ತೆರಿಪಾಯಿ ಬೊಕ್ಕ ಐತ ಬಗ್ಗೆ ಎಂಕೆ ಅರ್ಥ ಅಂಡ ಅಂದ್ ಅಂಚಾದಕ್ಕೆ ಅವಳೊಂಜಿ ಭಾವನೆ ಪಾಡೋಡು ಪಣಪನ ಅತೆ ಇತ್ತೆ ಅವೇನು ದಾಯಿಗೋಸ್ಕರ ಪಾಡೋಡು
ಇತ್ತೆ ಇನ್ ದಯಪಂಡ ಅವು ಪಾಡ್ಂಡ ಇರೆಗ್ ಅಲ್ತ ಲಿಂಗ ಶರೀರ ಇಡೆ ಬರ್ಪುಜಿ ದಯಪಂಡ ಈರೆಗ್ ಪಾಡ್ದಾರ ದಯಪಂಡ ಅಲ್ಪವರಿ ಏರ ಕುಲ್ದೆ 12 ಪಾಡ್ದ ಉಂತೊಂದೆ ಮರ ಉಚ್ಚು ಸೈದನ್ ಮರ ಒಂಜಿ ದಾಲ ಪಾಡ್ಲೆ ಸೊ ಮಾತೆರ್ಲ ಸೇರ್ದ ಕಲೆಕ್ಷನ್ ಮಾಡ್ತಾ ಈಗ ಬೊಜ್ಜಪುರ ಮಾತ ಸಂಸ್ಕಾರ ಇತ್ತ ಅವು ಡಿಸ್ಚಾರ್ಜ್ ಆಂಡ ಅವು ಮಲ್ತ ಅವು ಪೋಂಡು ಸಂಸ್ಕಾರ ಆಂಡ ಐಕ್ ಇಜಿನೆಗ್ ಸಂಸ್ಕಾರ ಇಜ್ಜ ಮಾತೆರ್ನ ಮನಸ್ಸಿಡಿತ್ತಿನಂಚಿತ್ತಿನ ಅವು ನಾಗೆ ಅವು ಸರ್ಪೆ ಪಡ್ಪನ ಭಾವನೆಗೆ ಸರಿಯಾಯಿನ ಬಿಲೆ ಬತ್ತದ ಡಿಸ್ಚಾರ್ಜ್ ಆಯ್ಜಿಂಡ ಇರೇನು ಮನೋರೋಗ ಮನೋರೋಗನೇ ಅವು ದಯಪಂಡ ಅವು ಬೇಲೆ ಅಲ್ಪುಂಡು ಅವು ಕಾಲಿ ಇಂಚ ಉಂತುಜಿ ಎಂಗ್ಲ ಉಲಾಡೋ ಪರ್ರಪುಂಡು ಬೇಲೆ ಅಲ್ಪುಂಡು ಅವು ಮನೋಚಿಕಿತ್ಸೆ ಅಪಂಡ ತುಯಿ ನಾಯಗೆ ತೂಪಾಯಿ ನಾಯಗೆ ಮಾತೆರೆಗ್ಲ ಸೇಮ್ ಕತೆ ಕೂಡ ಐದಕ್ಕೊಂದು ಪೂರ ಪೂರ ಮಾತೆರೆಗ್ಲ ದಯಪಂಡ ಪ್ರತಿ ವರಿನ ಉಲಾಯ್ಡ್ ಉಂಡು ಅವೇ ಇತ್ತೆ ಜಾಗೃತ ಆನಾಗ ಅವು ಸರಿಯಾದ ಮಣ್ತಿ ಪೆಟ್ಟಿಗೆ ಅವು ಡಿಸ್ಚಾರ್ಜ್ ಆಪುಂಡು ಹಾಗೆ ಕ್ಷೇಮ ತಿಕ್ಕೊಂಡು ನಮಸ್ಕಾರ ನಮಸ್ತೆ ಏರ್ ಬಾತಿರಂದಲ್ಲ ಹೇಳ್ತಾರೆ ಕಿಶನ್ ಬಂದು ಕಿಶನ್ ಅನ್ನ ಪಲ್ಲೆ ನಮಸ್ತೆ ಪಲ್ಲೆ 2 ವರ್ಷ ತುಂಬು ಕದ್ದಿ ದೇವಸ್ಥಾನ ಎಂಕಿಂದ ಇಲ್ಲಿಯ ಎಡ್ಡೆ ನಿಂತು ಎದಿಗಿದಿಲ್ಲ ಹಂಗಾಯ ಆತ್ಮಲ್ಲ ತನ್ನ ನಮ್ಮ ಗಣಪತಿ ನೀರುಲ್ಲ ದೂರ ಗೋಮುಗ ಟಿಫ್ಟ್ ಜೊತೆ ಒಂದು ಸ್ಟೆಪ್ಸ್ ಅಂತ ಇಲ್ಲಿ ನಿಂತೀನಿ ತನ್ನ ಅವ್ರ ತೂಂಡ ಎಡ್ಡೆನೆ ಜನ ದಾದನ ಮನ್ಪಡಕ್ಕೆ ಸೈದಿನ ತೂಯಿನ ಸಜೀವ ಐತೆ ಜೀವ ಎತ್ತಿನ ತುಂಡ ಎಡ್ಡೆನೆ ತೂಂಡ ಎಡ್ಡೆ ಒವೇ ಜೀವಿಲ ಈರು ಉಪದ್ರ ಕೊರುಂಡ ಅತ್ತಂಡ ಐಕ್ ಸಮಸ್ಯೆ ಮಲ್ತಂಡ ಮಾತ್ರ ಅವು ಐಕಂದ ಅತ್ತ ಒಯ್ಕಲ ಅದೇ ಅಂಚಾದಿರೆಗು ಆ ದೋಷಲ ಬೊಕಲ ಎಡ್ಡೆ ಕ್ಷೇತ್ರಡಿರೆಗೆ ದೇವರ ದರ್ಶನ ಆನಂದ ಎನ್ನಿಯೋಲಿರಿ ಪಾಸಿಟಿವ್ ಈರುತ್ತವನ್ ತೂಯಿನಿ ಅಂದೊಂದು ಇತ್ತಿನ ತೂತಿನ ಅಂದ ಚಿತ್ರ ಮೂಲುಂಡ ನನಗೆ ಅವು ಪೂರ ಮೂಲ ಬೇಲೆ ಅಲ್ಪುಂಡ ಇತ್ತೆ ಮೂಲ ಇರ್ನ ಉಲೈಡೆ ಇರ್ನ ನಾಗ ನಾವು ಜಾಗ್ರತ ದೀಪುಂಡು ಅವಾಗ ಈರು ಬಾರಿ ಖುಷಿ ಇಟ್ಟು ಬಾರಿ ಸಂತೋಷ ಹೊಡಿರೆಗ್ ದುಂಪಾಯ ರಾಪುಂಡು ದಯಪಂಡ ಇರ್ನ ಉಲೈಡೆ ಅವು ಶಕ್ತಿ ಇರ್ನುಲೈ ಜಾಗೃತಿ ಆದುಲ್ಲೆ ಅಂಚ ಎಡ್ಡೆ ಪಲ್ಲೆ ಬಗ್ಗ ಸತ್ಯ ಅವು ಇರ್ನ ಉಲ ಹಿಡಿತ ಉಂಡತ ಚಿತ್ರ ಅವು ಬೇಲೆ ಅಲ್ಪುಂಡ ಧ್ಯಾನ್ ತೂತೆ ಇಂಚೆ ಇತ್ತು ಈತಿ ಎಲ್ಲಿ ಪೂರ ಪನ್ಪಾರಂದಿತ್ತಂಡ ಇರು ಭಾವನಾತ್ಮಕವಾದ ಪನ್ಪುನಿ ಕಥೆ ಅನ್ಪುನಿ ಹತ್ತಿರು ಇರ್ನ ಭಾವನೆ ಉಂಡಾಯ್ತ ಪಿರೋಡು ಅಂಚದ ನಾಗೆ ಉಂಡು ನಾಗೆ ಇರ್ನ ಉಲೈಡ್ ಉಂಡು ಚಿತ್ರ ಏರ್ತುವಿನಿ ಈರು ಇತ್ತ ಪನ್ಪುನಿಯರು ಈರು ಐಕ್ ಪ್ರಾಮುಖ್ಯತೆ ಕೊರ್ನಿಯರು ಈರು ಅಂಚದಪ್ಪನ ಓಲುಂಡು ಇರ್ನ ಉಲಾಡಿ ಒಲ್ತ ಅವು ನಾಗೆ ಪಿದೆ ಇತ್ತುಂಡು ಇರ್ನ ನಾಗೆ ಉಲೈಡು ಚಲಿಸೊಂದುಂಡು ಅಂಚದಿರೇಗ ಅವು ಬಾರಿ ಎಡ್ಡೆ ಬೇಲೆನೆ ಮಲ್ಪಡತ್ತಿಂದ ಅವು ಆಳು ಮಲ್ಪುಜಿ ಐಕ್ಯ ಬೋಡಾದು ಆ 4 ಬಂಡತೆ ಕಡೆ ದೋಷಲು ಐನು ಪನೆರ್ಲ ಬಲ್ಯ ನಮ್ಮ ಅನಿವಾರ್ಯ ಅಂಚಿತ್ತಿನ ರೀತಿಗೆ ಅನಗ ಸ್ಥಿತಿ ನಿರ್ಮಾಣ ನನ್ನ ಮೂಲು ಸರ್ಪ ಸಂಸ್ಕಾರ ಸರಿ ಮಲ್ಪುನಿ ನನ್ನೈತೆ ಎಂಕು ಸುಬ್ರಹ್ಮಣ್ಯ ಪೋಪ ಸರ್ಪ ಸಂಸ್ಕಾರ ಮಲ್ಪ ಅವಳು ನಾರ್ಮಲ್ ಒಂದು ಪ್ರಯತ್ನ ತೆಂಕುಲತ್ತೆ ನರಮನ್ನಕ್ಲ ಎಂಚ ಪಿಂಡ ಬರೋದೈತೆ ದೈಕ್ ಬರೋದು ಇದು ಎಂಚ ಸಂಸ್ಕಾರ ಮಲ್ಪನ ಅಂಚನ ಅವಳಿನ ವ್ಯವಸ್ಥೆ ಉಂಟು ಸರ್ಪ ಸಂಸ್ಕಾರ ಮಲ್ಪನ ನಾವು ಅತ್ತಂದೆ ಬೇತೆದಾದ ಪುರುಂಡಾಯ್ತು ಒಟ್ಟಿಗೆ ಕೇನ್ನಾಗ ಯಾನ್ ಮೂರನೇ ಪಂಡೆವು ಮಿತ್ತಿರ್ದು ನೀರು ಪರತಂದು ಬರ್ಪುಂಡು ಕುಮಾರ ದಾರ ಐಟು ಮೀಪುನಿ ಮೀನಾಗ ಎಲೆಕ್ಟ್ರೋ ಮ್ಯಾಗ್ನಿಫಿಕ್ ಪಿರಪ್ ಒಂದುಪುಂಡು ಅಂಚದ ಈ ರೈಟ್ ಮುರುಕುದು ಮೀಸ ಅದಕ್ಕೆ ಇರ್ನ ಓಲಾಂಡ್ಲ ಲಿಂಗ ಶೈರುಡು ಎಕ್ಸ್ಟ್ರಾ ಲಿಂಗೋಲ್ ಇತ್ತುಂಡವು ಇಂದೇ ನಾಗ ಪ್ರೇತೋಲ ಇತ್ತುಂಡ ಅವು ಆ ಪಿರಪ್ ಓಪನ್ ಅಂಚ ಎಲೆಕ್ಟ್ರೋ ಮ್ಯಾಗ್ನೆಟಿಕ್ ಫ್ರೀಕ್ವೆನ್ಸಿ ಸೀದಾ ಪಿರವತ ಮಾಪುಂಡು ಓಡೆ ಬತಮೋಂಡು ಕುಮಾರ ಪರ್ವತ ಕೊಂಡೊಂಡು ಪುಷ್ಪಗಿರಿಗೆ ಕೊನೊಂಡು ಶೇಷಗಿರಿ ಕೊನೊಂಡು ಕೊನೊಂಡು ಮಿತ್ತು ಅಂಚನೆ ನನ್ನ ಮಿತ್ತದ ಬೇತೆ ಸುಮಾರು ಕತೆ ಉಂಡು ಅಂಚನೆ ಇರು ನನತೆ ಆಲ್ತು ಮೀಯಾರು ಮೀದು ಮಾರುಗೋಡೆ ಇರು ಮಡತನ ಉರುಳು ಸೇವೆ ಮಲ್ತ ಪೋಯಾರು ಇತ್ತೆ ಪೋನಗಲ್ಲ ಈ ರೀತಿ ಒಲ್ಪ ಪಾಡಿನ ಹೊಡೆಸ್ತಾನ ಮಣ್ಣು ನೆಲಟತ್ತೆ ನೆಲಟ್ಟು ಪಾಡೊಂದು ಪೋಯಾರೊಂದು ಇತ್ತಂದ ಇರ್ನ ಇಡೀ ಶರೀರ ಇತ್ತೆ ಆ ಮ್ಯಾಗ್ನೆಟಿಕ್ ಫೀಲ್ಡ್ ಉಂಡು ಅಲ್ಪ ಅವು ಸುಮಾರು ಎತ್ತರ ಮಟ್ಟ ಉಂಡು ಆ ಇಡೀ ಪ್ರದೇಶ ಆಯ್ತು ಉಲಾಯ್ಡಪ್ಪು ಮ್ಯಾಗ್ನೆಟಿಕ್ ಫೀಲ್ಡ್ ಉಲಾಯ್ಡು ಸೊ ಇತ್ತೆ ಅವ್ಳು ತಿರ್ಗಾನಾಗ ಇರ್ನ ಲಿಂಗ ಶರಡಿತ್ತು ನಾವು ಗ್ರೌಂಡ್ ಹಾಪುಂಡು ಒಯ್ಪುಂಡು ಭೂಮಿ ಒಯ್ತದ್ದು ಕೂಡ ಪಿರ ಅಡೆಗೆ ಹೋಗ್ನು ಅಡೆಗೆ ಕೂಡ ಕುಮಾರ ಬರತ್ತ ಒಪ್ಪುಂಡು ಅಂಚನೆ ನನ್ನ ಮೂಲು ಓಲು ದೇವಸ್ಥಾನದ ಉಲಾಯ್ಡು ಅವಳು ಪಾಡ್ನಾಗಲ್ಲ ಅಂಚನೆ ಆಯ್ತು ಅವಳು ದೇವಸ್ಥಾನದ ಉಲಾಯ್ಡು ಅಲ್ಲಿ ಒಂಜಿ ಆಜಿ ಪಟ್ಟಿದ ಕುಮಾರಲಿಂಗ ಬಂದುಂಡು ಆ ಕುಮಾರಲಿಂಗ ಉಲಾಯ್ಡು ಉಂಡು ಐಕ್ ಪೂಜೆ ಮಲ್ಪುನಿ ಆ ಕುಮಾರಲಿಂಗ ಎಂಚಿನುಂಡು ಇತ್ತ ಅಲ್ಪ ಎಂಕುಲು ಉರುಳು ಸೇವೆ ಪಾಡ್ನಾಗಲ್ಲ ಇತ್ತ ಆ ಕುಮಾರಲಿಂಗ ಹೋಗ್ಪುಂಡು ಕುಮಾರಲಿಂಗ ಹೊರದು ಸೀದಾ ಕೂಡ ಕುಮಾರ ಪರ್ವತಕ್ಕೆ ದಯಪಂಡ ಎಲೆಕ್ಟ್ರೋ ಮ್ಯಾಗ್ನೆಟಿಕ್ ಪಿರ ಹೋಗ್ಪುಂಡು ಅವಳೊಂದು ದರ್ಪಣ ತೀರ್ಥ ಬರೋ ಸುಮಾರು ಉಂಡು ಸರ್ಪ ಸಂಸ್ಕಾರ ಪಣಪುನಂಚೆತ್ತನ ವಿಧಿ ಮಲ್ತಿನಡೆ
ಏರಿಗೆ ಮಾನಸಿಕವಾಯಿನಂಚಿತ್ತಿನ ಕ್ಷೋಭೆ ಈ ಬಗೆಟ್ ಮಲ್ತನಂಚಿತ್ತಿನ ಒಂಜಿ ತೃಪ್ತಿ ಆ ತೃಪ್ತಿ ಪ್ರಾಪ್ತಿ ಆಪುಂಡು ಅವು ಒಂಜಿ ಐತೊಟ್ಟಿಗೆ ಕುಡೊಂಜಿದಾದ ಕೆಂಡ ಆ ಮೂಲ ನಾಗನೈತೆ ನಾಗ ಪಂಡ ಎಂಚಿನ ಒಲ್ತುರ್ದು ಮೂಲಡ್ದು ಬರ್ತಾರೆ ಕುಮಾರ ಬರ್ಬತ್ತಂಡು ಅವು ವಿರುದ್ಧ ದಿಕ್ಕಿಡು ಪೋಪನೆಟ್ ಹತ್ರ ಅವಲೇ ಮಲ್ತಂಡ ಪ್ರಾಯಶ್ಚಿತ್ತನಂಕ ಅಂಚ ರಿಸಲ್ಟ್ ಪ್ರಾಯಶ್ಚಿತ್ತ ತಿಕ್ಕೊಡಂದ್ರ ಅಂಚಿತ್ತಿನ ಅಘ ಪಂಡ ಬೆಟ್ಟ ಪರ್ವತರ್ದು ಮೇಲುವ ಐಟು ಉಂಡು ಐಟು ಒಂಜಿ ಶಕ್ತಿ ಉಂಡು ಆ ಶಕ್ತಿಗೆ ನೀಲ ಸರಸ್ವತಿ ಎಂದು ಪುದ ನೀಲ ಸರಸ್ವತಿ ಪಂಡ ಒಂಜಿ 1000 ಸರಸ್ವತಿ ನಕ್ಲೆನ್ ಸೇರಾಂಡ ಒಂಜಿ ನೀಲ ಸರಸ್ವತಿ ಓಹೋ ಒಂದು ಎಡ್ಡೆ ಬಾರಿ ಕುತೂಹಲ ಉಂಡು ಒಂಜಿ ನಮಸ್ಕಾರ ಏರು ಬಾತಿರಂದಲ್ಲ ಹೇಳ್ತಾರದು ಅಲ್ಲ ಯಾನು ಉಳ್ಳಂಜದ ಬಾತೇನು ವಸಂತ ಅಂದೆ ಯಾನೊಂದು ಇಲ್ಲು ಕಟ್ಟೆ ಸ್ವಾಮಿ ಇಲ್ಲು ವೆಟ್ನ ಪಂಚಾಂಗ ಮತ ಪಾರ್ದ ಒಂಜಿ ಸರ್ಪೆ ಬರ್ತೇನೆ ಉಲಾಯಿ ಮಲ್ಲ ಸರ್ಪವನಂತ ಒಂದು ಪ್ರಾಯ ಆತನು ಸರ್ಪೆ ಸರ್ಪೆ ಪ್ರಾಯ ಅಂದ್ರೆ ಅವು ಎಡ್ಡೆ ತುಂಬುದ ಪೆಟ್ಟು ಉಲಾಯಿ ಬತ್ತಿನ ಸರ್ಪೆ ಬಿದೆ ಪೋಯಿನೇಜಿ ಉಲಾಯಿ ಬತ್ತ ಕುಲುಂಡು ಕೊಕ್ಕ ಆಕಳು ಸುತ್ತಮುತ್ತ ಪಂಡೆ ಮತ್ತ ಪ್ರಾರ್ಥನೆ ಮಾಡ್ತಿದ್ದು ಅಯ್ನ ಪಿದೆ ಪಾಡಿಯರು ಅಂಚದು ಎಂಗ್ಲೆಂದು ಪೋಡಿಗೆ ಅಂಡ ನಾವು ಉಲಾಯಿ ಹೊಸ ತೆಲು ಕಟ್ಟಿನಾಗ ಸರ್ಪೆ ಬರ್ತಂದ ಅದನ್ನ ದೋಸದ ಪಟ್ಟಣ ದೋಸದ ಅಂದ ಉತ್ತೆ ಚೆಕ್ಕದ ಟೈಮ್ ಬರ್ಕೊಂಡು ಕೊಡೊಚ್ಚಿ ಗಾಬಿರ ಮಲ್ಕೊಡ್ತಿ ಬಂಡಿರು ಇಂಚ ಫೋನ್ ಮಾಡ್ದೆ ನಾವು ಅವು ಆದ ಏತು ಸಮಯ ಅಂಡೆ ಅವು ಐನಾ ತಿಂಗಳು ಏಪ್ರಿಲ್ ತಿಂಗಳು ಬರ್ತೀನಿ ಏಪ್ರಿಲ್ ಇತ್ತ ಇಲ್ಲು ಕಟ್ಟೊಂದಿಪ್ಪುನಾಗ ಇಲ್ಲು ಆದಾಯಿ ಬೊಕ್ಕ ನಿರ್ಮಾಣ ಇಲ್ಲು ನಿರ್ಮಾಣ ಮನ್ನ ಇಲ್ಲು ಒಂದು ಜಾಸ್ತಿ ಮತ ಆತಂಡು ಇಲ್ಲು ನಿರ್ಮಾಣ ಹಂತೊಡಿಪ್ಪುನಾಗ ಇಲ್ಲದುಲೆ ಸಜೀವ ಸರ್ಪ ಬತ್ತ ಸಜೀವ ಮಲ್ಲ ಅಲ್ಲ ಪ್ರಾಯದ ಸರ್ಪ ಪ್ರಾಯದ ನೆಟ್ಟು ದೋಷ ಉಂಡ ಅಂತ ಕೇರ್ನೀರು ಬೋಡಿಗೆ ಆತಂಡು ಇತ್ತೆ ಬೋಡಿಗೆ ಆತಂಡು ದೋಷ ಇಲ್ಲೆಲ್ಲ ಒಕ್ಕೆಲ್ಲ ಒಂದುಜ್ಜಿ ಪಂಡ ದಿನದನಗ ಚೇಂಜ್ ಒಂದು ಪಿರಬುರ ಬೋನುಂಡು ಕೊರೋನಾ ನಾನೊಂಜಿ ಬೊಕ್ಕೊಂಜಿ ಸಂಕಷ್ಟಡು ಪಿರಬುರ ಒಂದುಂಡು ಒಂದು ದೋಷಡು ಪಿರಬೂರ್ನ ಅತ್ತನ ನಾಗೆ ಬತ್ತಂಡ ದೋಷ ಉಂಡ ಅತೆ ದಾದವನ್ ಅರವಿಂದಣ್ಣ ಸೀದಾ ಬಾತಿರ್ಬೇರಿ ಮೂಲು ಈರು ಇತ್ತೆ ಪೋಡಿದಾರತೆ ಈ ಪೋಡಿದನೇ ಇರ್ನ ಮಾತ ಸಮಸ್ಯೆ ಕಾರಣ ನಿಜವಾದಿತ್ತು ಇಲ್ಲಿ ಇರಾಗ ಆ ಒಂದು ಕೊರೋನಾ ಆಯ್ತ ಪೂರ ಸಹಜವಾದ ನಿಜವಾದ ಉಪ್ಪನ ವ್ಯವಸ್ಥೆ ಅವು ಅಂಚನೆ ಪಂಡ ಈ ರೀತಿ ಅವೇನು ಇಂದಕ್ಕೆ ತಿಕ್ಕ ಒಂದು ದಾಯಗುಲ್ಲ ಪಂಡ ಈರು ಪೋಡಿದಾರು ಆ ಪೋಡಿ ನೆಡ್ದ ಆತ್ರ ಇಂದು ಪೂರ ಇರ್ನ ಕತೆ ಅರವಿಂದನ ಕುಡುಂಜಾರ ಪ್ರಾಯದ ಸರ್ಪೆ ತೂತೇರು ಪನ್ನ ಪೋಡಿ ಹೊಡೆತಾರು ಬೈದಿ ನಂದು ತೂತಿ ನೆಂದ ಇರಗಿತ್ತ ಪೋಡಿಗೆ ಆಪನ್ ಸಹಜ ಅಂದ ಉಪರ್ನಗ ಐಕ್ ತಂಪಾಂಡು ಖುಷಿ ಆಂಡ ಅಲ್ಪ ಇದು ಈರು ಆತು ಬೇಲೆ ಮಲ್ದಿ ನಂದತೆ ಐಕ್ ಖುಷಿ ಆತಿ ನಂದತ ಈರು ಎನ್ನು ಅರತ ಐಕ್ ಖುಷಿ ಆತಂದು ಅವು ತಂಪುಗೆ ಬೈದಿನಿ ಅಂಚ ಐದು ಬಕ್ಕ ಕಡಪುಡಿಯ ಇತ್ತೆ ಮೂಲಿರ ಒಂಜಿ ಪೋಡಿಗೆನು ಬುಡ್ಲೆ ಬಕ್ಕ ಅಂಚಿನ ನಾಗೆ ಈರು ತೂತಿ ನಂದೊಂದಿತ್ತಿನ ಅಂಚಿನ ನಾಗೆ ಇರ್ನ ಒಟ್ಟಿಗೆಲ ಒರಿ ಉಲ್ಲೆ ಪ್ರತಿ ಒರೇನ ಒಟ್ಟಿಗೆಲ ಇಂಚಿನ ಒಂಜತ್ತು ಸುಮಾರು ಉಂಡು ಮಾತಲ ಉಂಡು ಅವಾಗ ಅಂಚಿನ ಉಪ್ಪುನಾಗ ಇರೆಗವು ಯಾನು ಉಲ್ಲೆಂದು ಪನಿಯರೆ ಬೈದಿನಿ ಯಾನು ಉಲ್ಲೆ ಬಂದು ತೆರಿಪೇರೆ ಬೈದಿನಿ ಇಂದು ಎನ್ನುಲೆ ಅವಾಗ ಏರು ಬೈದಿನಿ ಬಂದಾಗ ಆ ಜಾಗಗೂ ಭಾರಿ ಪಿರಾವಡ್ದಿಂಚ ಆ ಇಡೀ ಭೂ ಪ್ರದೇಶಕ್ಕೆ ಏರು ಅಧಿಪತಿಯ ಆಯನೆ ಬೈದೆ ಅಪ್ಪಾಗ ಇರಗ ಸಮಾಧಾನ ಆಪುಂಡು ಇರಗ ಖುಷಿ ಆಪುಂಡು ಇಜಿನ ಇರು ಪೋಡಿಗೆಡು ನನಲ ಇಂಚೆನೆ ಪಿರ ಪೋಂದು ಅಡಗ ಬಕ್ಕ ಒಂಜೊಂಜೆ ರಟ್ಟೆರೆ ಸುರಾಪುಂಡು ಐದು ಪೋಡೊಡ್ಚಿ ದಯಪಂಡ ಅವು ಎಂಕಲ್ನ ನಾಗೆ ಎಂಕಲ್ನ ಒಟ್ಟಿಗೆ ಉಪ್ಪುನಿ ಎಂಕಲ್ನ ಉಲಾಯ್ಡು ಉಪ್ಪುನಿ ಅಂಚ ಆತು ಧೈರ್ಯ ಆತು ಪ್ರೀತಿ ಆತು ವಿಶ್ವಾಸ ಇರಗ ಬೋಡು ಐಕ್ ನಂಬಿಕೆ ಬನ್ಪುನಿ ದಯಪಂಡ ನಂಬಿಕೆ ಇಜ್ಜಂದಿನಾಗ ಮುಲ್ ದೇವೇರನ್ ತೋಚ್ಪೇರಾಪುಜಿ ನಂಬಿಕೆ ಇತ್ತಿನ ನವರಸಲು ಬಿಡುಗಡೆ ಆಪುಂಡು ನವರಸ ಬಿಡುಗಡೆ ಅಂಡ ಇಡೀ ಶರೀರ ಆಯ್ತ ಭಾವನೆ ಪ್ರಕಟ ಆಪುಂಡು ಪ್ರಕಟ ಅಂಡ ಇರಗ ಉಂಡು ಪಂಡ ಇರಗ ಮನಸ್ಸು ಗೊತ್ತಾಪುಂಡು ಅವೇರಣ ನಂಬಿಕೆನೆ ಇಜ್ಜಿಂಡ ಅವು ಗೊತ್ತಾಪುನಿ ಎಂಚಿನ ವಸಂತಣ್ಣ ಈರು ಪೋಡಿ ಒಡ್ಚೀಂದು ಪಂಡದ ಆ ಸಂದರ್ಭ ಇರಡ ಪಂತೆರ್ ಪ್ರಾಜ್ಞರು ಪ್ರಾಜ್ಞರು ಬಂತೆ ಅಂಚಾದ ಈರು ಪ್ರದೇಶದ ನಾಗಬನಕ ತನುಮೈತಾರೆ ಅಂಚನೆ ಮೂಲ ನಾಗಸ್ಥಾನಗೀರು ತನುಮೈತಾರೆ ಅಂಚನೆ ಸುಬ್ರಹ್ಮಣ್ಯಗ ಪರಕೆ ಕೊರಿಯಾರೆ ಕೊಡ್ತಾರತೆ ಜಾಗದಕ್ಕೆ ತನುಮೈತಾರೆ ಅಡೆತುಲೆ ಅಡೆಗೆ ಐತ ಅರ್ಥ ಈರೆಗ್ ಈರ್ನೊಟ್ಟಿಗೆ ಆಯ ಉಲ್ಲೆ ಅಂತ ಮೇರ್ ಬಣ್ಣ ಆತ ಮಲ್ತಿರ ಅಂದಿತ್ತ ನಾಯನ ಅನುಗ್ರಹ ಇರೆಗ್ ಬೋಡೆ ಇರ್ನ ಉಲಾಯ್ಡ್ ಅವು ಪೂರ ಸ್ಥಿತಿ ಉಂಡಿತ್ತು ಎಂಜಪುರ ಮಲ್ತಾರು ಯಾವ ಪೂರ ಇರೆಗ್ ಗೊತ್ತುಂಡು ನಂಚಿತ್ತಿನ ಎಂಚಿನ ಅರ್ಚಕರು ಎಂಚಿನ ಸಮಾಜದ ಒಂಜಿ ಪುರೋಹಿತರು ಆರಿಗೆ ಸರಿಯಾಯಿನ ಮಾರ್ಗದರ್ಶನ ಕೊಡ್ತೇರು
ಆರು ಕೊರ್ತಿನ ಮಾರ್ಗದರ್ಶನ ಸರಿ ಉಂಡು ಈರ ಆ ಸಂಕಲ್ಪ ಹೊಡೆದು ಪೋಡಿಗೆರ್ದು ಪಿದೈವಲೆ ಆಯ ಈರನ್ನು ಕಾಪೆರೆ ಬತ್ತನಾಯೆ ಬಣ್ಣದ ಎನ್ನಿಲೆ ಸರಿ ಆಪುಂಡು ಬಣ್ಪೇರೆ ಆ ವಸಂತಣ್ಣ ಸೊಲ್ಮೇಲಿರೆಗೆ ಅಂದ್ ಇತ್ತೆ ನಮ್ಮ ಸರ್ಪ ಸಂಸ್ಕಾರದ ಬಗ್ಗೆ ನಮ್ಮ ಪಾತೆರಿಯ ಅವಳು ಮಲ್ಪುನಂಚಿತ್ತನ ಅಕ್ಷೇತ್ರುಡು ಪಂಡ ಓಲು ನಾ ಅಘ ಉಂಡು ಇತ್ತೆ ಇತ್ತಿನ ಜಹಗೇಡು ನಮ್ಮ ಮಲ್ತಾಡ ಪಂಡ ಇಂಚಿನ ನಾಗ ಇಂಚಿನ ಪರಿಪುಂಡು ಆ ಜಹಗೇಡೇ ಮಲ್ತಂಡ ಐಕೆ ಫಲ ಉಂಡು ಇತ್ತೆ ಮಿತ್ತು ಪೋಯಿನ ನಾಗೆ ಪುರ ಓಡೆ ಪೋಂಡು ಆ ಈ ರೀತಿ ಓಡೆ ಪಂಡರಿಕೆಂಡ ನೀಲ ಸರಸ್ವತಿ ಇತ್ತ ಆ ಮಿತ್ತು ಆ ಲಿಂಗ ಶರೀರ ಅಂತ ಲಿಂಗ ಶರೀರ ಅಂದ ಎತ್ತೊಂಡ ಎನ್ನ ತರೆಡ್ದು ಒಂಜಿ 10-15 ಮೀಟರ್ ಎತ್ತರಡಾಯ್ತ ಉತ್ತರ ಧ್ರುವ ಉಂಡು ಉತ್ತರ ಧ್ರುವ ಎಂಚೊಂಡು ಮೇಡ ನಡೂರ್ದು ಪೋಯಿನಂಚಿನ ವಿದ್ಯುತ್ ಕಾಂತಿಯ ಕಿರಣ ಲಿಂಗದ ಊರ್ಧ್ವರ ಎತ್ತ ಸುಬನ್ಪುನಿ ಮೂಲ ಆಜು ಚಕ್ರೋಡು ಪಾಸಾದ 7ನೇ ತಡು ಮಿತ್ತು ಪೋಪುಂಡು ಮಿತ್ತು ಕಾರಂಜಿದ ಲೆಕ್ಕ ಇಂಚ ಬರ್ಪುಂಡ ಕೂಡ ತಿರ್ತು ಬರ್ಪುಂಡು ಆ ಕಾರಂಜಿದ ಲೆಕ್ಕ ಇಂಚ ಬರತನತೆ ಇಂಚ ಐತ ಮಿತ್ತು ಹಂಸ ರಾಜಹಂಸ ಬಂದು ಶಿವೆ ಆ ರಾಜಹಂಸದ ಐತಾಗ ರಾಯರೆಜ್ಜಿ ಇದಾಗ ಈ ಎಲೆಕ್ಟ್ರೋಮ್ಯಾಗ್ನೆಟಿಕ್ ಗ್ರಾವಿಟಿ ಇದರ್ಥ ಬರ್ತದುಂಡು ಇಂದ ತೇಲೊಂದು ಮಾತ್ರ ಒಂದೋಲ್ ತೇಲುನಿ ಮಾನಸ ಸರೋವರಡು ಮಾತ್ರ ತೇಲುನಿ ಹಂಸ ಅಂಚಿನ ಹಂಸದ ಮಿತ್ತದ ಕುಲ್ದಿನಾಲ್ ವೀಣೆ ಬತ್ತೊಂದು ಬಾರಿಸವನಲೆಗು ನೀಲ ಸರಸ್ವತಿ ಎಂದು ಪುದಾರು ಅಂಚಿನ ನೀಲ ಸರಸ್ವತಿ ಬನ್ಪನಂಚಿನ ತತ್ವ ಎಂಚಿನ ಅವು ಪೂರ ಸುಬ್ರಹ್ಮಣ್ಯದ ತತ್ವ ಅಂಡೆ ಮಕ್ಕ ಇತ್ತೆ ಆ ಮಿತ್ತು ಪೋಂಡು ಓಡೆ ಪೋಂಡು ಪನ್ನಗ ಮಿತ್ತಿತ್ತ ಇಡೀ ಕುಮಾರ ಪರ್ವತ ಪುಷ್ಪಗಿರಿ ಬಕ್ಕ ಶೇಷಗಿರಿ ಎಂದು ಏನು ಪನ್ಪ ಅವು ಶೇಷಗಿರಿ ಮಣ್ಣ ಹುಚ್ಚುದ ಲೆಕ್ಕನ ಉಂಡು ಇಂಚ ಜಡೆದೆತ್ತಿ ಲೆಕ್ಕ ಉಂಡು ಅವಿರಾಗ ನಮ್ಮ ಗಗನ ಗೋಚರ ವಸುಂಧರ ಒಂದು ಬುಕ್ ಪುರ ನೈಟ್ ಇರುವುದನ್ನ ಅಂದಾಜ ಹಾಕೊಂಡವು ಇತ್ತ ಆ ಇಡೀ ಗುಡ್ಡೆ ಒಯ್ದು ತಯಾರಾತೀನಿ ಆ ಇಡೀ ಗುಡ್ಡೆ ಅಲ್ಪಲ ಜ್ವಾಲಾಮುಖಿ ಎಂಚಿನ ಪುರ ಹೂವ ಕಾಲಗೊಟ್ಟುಡು ಆದು ಐಟ್ ಆಜಿ ಪಟ್ಟಿದ ಕಲ್ಲುಂಡಲ್ಪ ಅವು ಇಡೀ ಗುಡ್ಡೆ ಆಜಿ ಪಟ್ಟಿದ ಕಲ್ಲುಡಾತಿನ ಗುಡ್ಡೆ ಯಾನ್ಲ ಕುಮಾರ ಭರತ ಪೋತೆ ಒಂಜಿ ದ್ವೈತ ಸಿದ್ಧಾಂತದ ಒಂಜಿ ವಿಷ್ಣು ತೀರ್ಥರ್ನ ಒಂಜಿ ವ್ಯವಸ್ಥೆ ಪೋದಿತ್ತೆ ನಾಡಿ ದೇವಣ್ಣಗ ಹಿಂಗೆ ಪೋಡಾಂಡ್ ಅವನ್ನ ಕತೆ ಅವು ಅಂಚ ಅಪ್ಪಗೆ ಹೆಂಗೆ ಕೊಂಚ ರಡ್ಡು ಎಲ್ಲೆಲ್ಲ ಕಲ್ಲು ತಿಕ್ಕದನು ನಾನು ಏರು ಗೈಡ್ ವರಿತ್ತೆ ಆ ಗೈಡ್ಗೆ ತಿಕ್ಕದಿಜ್ಜಿ ಅರ್ಧ ಗಂಟೆ ಒಕ್ಕೊಂಡಲ್ಲ ಹೆಂಗೆ ರಡ್ಡು ತಿಕ್ಕೊಂಡು ಅಯ್ಡು ಒಂಜಿಜ್ಜಿ ಒಂಜಿ ಉಂಡೆ ನಾಡು ಸೊ ಇಂಚ ಅಷ್ಟಪಟ್ಟಿದ ಆ ಕಲ್ಲು ಅವು ಉಂಡಲ್ಪ ಅವು ಕ್ರಿಸ್ಟಲ್ ಸ್ಫಟಿಕ ಅವು ಅಂಚಿನ ಆ ಸ್ಫಟಿಕ ಹೊಡಿದು ಸ್ಫಟಿಕದ ಮಾಲೆ ಪಾಡು ದಯಪಾಡ್ನಿ ಬಾಡಿದ ಹೀಟ್ನು ಒಯ್ಪೆರೆಗೋಸ್ಕರ ಮಾಲೆ ಪಾಡ್ನಿ ಪ್ಲಸ್ ಆ ತಂಪು ತಂಪು ಭಾವನೆರೆಗೂ ಇಡೀ ಶರೀರಗೂ ತಿಕ್ಕೊಂಡತೆ ಒಯ್ತ ಭಾವನೆ ತಿಕ್ಕರೆ ಲಿಂಗ ಶರೀರದ ಅನುಭವ ಶರೀರಗ ಆಯರೆ ಆ ಸ್ಫಟಿಕದ ಮಾಲೆ ಪಾಡ್ನು ಓಹೋ ಇದು ಪೂರ ಸ್ಫಟಿಕದ ಮಾಲೆ ಎಂದು ಕೇನ್ನು ಐಕೋಸ್ಕರ ಅಪಂಡ ಎಂಚ ಉಲ್ಲೆ ಬನ್ನಗ ಶಿವೆ ಶುದ್ಧ ಸ್ಫಟಿಕ ಸಂಕಾಶಂ ಸ್ಫಟಿಕದಾತು ಶುದ್ಧ ಉಲ್ಲೆ ಪಾರದರ್ಶಕ ಉಲ್ಲೆ ಪಂದು ಪನಿಯರೆ ತಿಂದು ಪೂರ ಇತ್ತು ತತ್ವ ಸೊ ಅಂಚಿನ ಮೂಲ ಅಷ್ಟಪಟ್ಟು ಇತ್ತಿನ ಹಿಡ್ದಾತ್ರ ಅವು ಐಟು ಶೇಖರಣೆ ಅದು ಉಂಟು ನಾವು ವಿದ್ಯುತ್ ಕಾಂತಿಯ ಕಿರಣ ಐಟು ಶೇಖರಣೆ ಅದು ಉಂಟು ಅವು ಶೇಖರಣೆ ನಿರಂತರ ಬರೊಂದು ಪುಣತೆ ಶೇಖರಣೆ ಇಂತ ಮುಲ್ಪಡ್ದು ಕಡಪಡ್ದ ಮಾತ ನಾಗ ಪ್ರೇತಲ್ಲ ನನ್ನ ಮುಲ್ಪ ಮಿತ ಆಕಾಶ ಆಕಾಶೋಡ ಮೂಲ ಗುರುತ್ವಾಕರ್ಷಣ ಶಕ್ತಿ ಭೂಮಿದನೆ ಉಂಡು ಆದಿಶೇಷ ನೌಲೈ ಪೂರ ಮರ್ಜಾನ್ ಕಡಪುಡ್ನ ಪೂರ ಆದಿಶೇಷ ಉಂಟು ಎಂಚ ಪೋಂಡು ಮೂಲಿತ್ತಿನ ವಿದ್ಯುತ್ ಆ ಕಲ್ಲು ಇತ್ತಿನ ಹಿಡ್ದ ಹತ್ರ ಅಲ್ಪ ಎಲೆಕ್ಟ್ರೋಮ್ಯಾಗ್ನೆಟಿಕ್ ಫ್ರೀಕ್ವೆನ್ಸಿ ಇಡೀ ಗುಡ್ಡೆಡು ಶೇಖರಣೆ ಆದಿತ್ತಿನ ಹಿಡ್ದ ಹತ್ರ ಅಂಚಿನ ಪುಷ್ಪಗಿರಿಂದ ಅಂಚಿನ ಇರಾಗ ಓಲ್ಲ ತಿಕ್ಕು ಜಾವ ಅಲ್ಪ ಮಾತ್ರ ತಿಕ್ಕೊಂಡು ರಾಶಿ ರಾಶಿ ನಮ್ಮನದ ಪೂಕ್ಲು ಉಂಡು ಪುದರೆ ಪುಷ್ಪಗಿರಿನ್ ಅಂಚ ವರ್ಷಕ್ಕೊಂದ್ಸರ್ತಿ ಅಲ್ತ ಪೋದು ಮಣ್ಣು ಬರ ಗಣಪನ ಕ್ರಮ ಪುರ ಉಂಡು ಸುಬ್ರಹ್ಮಣ್ಯುಡು ಅಂಡ ಇಂದಿತ್ತ ಮಿತ್ತು ನೀಲ ಸರಸ್ವತಿ ಉಲ್ಲಲ್ ಪಂಡೆನಾ ಇವರ ತಂತ್ರದ ಮಲ್ಲ ಸಾಧನೆಲು ಅಂಚನೆ ದೇವಸ್ಥಾನ ಉಂಡತಿ ಈ ದೇವಸ್ಥಾನಡು ಅಲ್ವಾ ಗಣಪತಿನ ಜಾಗಿಜ್ಜೆ ಆ ಗಣಪತಿನ ಜಾಗಡಿತ ದ್ವೈತ ಸಿದ್ಧಾಂತದ ಪ್ರಕಾರ ಅವಳು ನರಸಿಂಹಂದಿತ್ತೆ ನಿಜವಾದ ಅಲ್ಪ ಗಣಪತಿ ತೋಡು ಆ ಗಣಪತಿಗೆ ಉಚ್ಚಿಷ್ಟ ಗಣಪತಿ ಎಂದು ಪುದರು ಈ ಉಚ್ಚಿಷ್ಟ ಗಣಪತಿ ಇತ್ತಿನ ಹಿಡ್ದಾತ್ರ ಅಲ್ವಾ ಸುಬ್ರಹ್ಮಣ್ಯ ಪುನಿ ಉಚ್ಚಿಷ್ಟ ಗಣಪತಿ ಇಜ್ಜಿನ ಸುಬ್ರಹ್ಮಣ್ಯನ ಕಥೆ ಅರ್ಪ ಸ್ವಲ್ಪ ಬಟ್ ಅವ್ರದಾದ ನಾವು ತತ್ವ ಚೇಂಜ್ ಆಯ್ತು ಚೇಂಜ್ ಅಲ್ಲಜ್ಜಿ ಅವು ಬಕ್ಕ ಪನ್ಪೆ ನಾವು ಎಂಚ ಸರಿ ಎಂದು ತಪ್ಪು ಬಂದ್ರಜ್ಜಿ ಹಂಗೆ ಪೂರ ಸರಿಯೇ ಅಂಡ ಇತ್ತೆ ಈ ಗಣಪತಿ ಬಂಡೇರು ಅಪ್ಪಂಡ ಒಂಜಿ ದೇವಸ್ಥಾನ ಉಂಡು ಇತ್ತಂಡ ಆ ದೇವಸ್ಥಾನ ಒಂಜಿ ಗಣಪತಿ ಉಂಡು ಇತ್ತಂಡ ಇಡೀ ದೇವಸ್ಥಾನ ಆ ಗಣಪತಿನ ನನ್ನ ಆಯನ ಉಲಾಯ್ಡು ವಾ ತತ್ವ ಉಂಡು ಅವನ ಬಕ್ಕ ಪ್ರಧಾನ ದೇವರು ಬಾಕಿದ ದೇವರು ಪುರ ಪನ್ಪುನೀರು ಅಪ್ಪಂಡ ಏರು ಗಣಪತಿ ಗಣಪಂಡ ಗ್ರೂಪ್ ಗಣಪಂಡ ಗ್ರೂಪು ಐಕ್ ಪತಿ ಏರು ಯಾನ್
ಏರ್ ಪತಿ ತೆನ್ನ ಉಲಾಯ್ಡು ಫಸ್ಟ್ಗೆ ಅಮೈನೋ ಆ್ಯಸಿಡ್ ಬಂಡೆ ಇರುವ ಎಲ್ಪರ್ದು ಸ್ವಲ್ಪ ಸಹ ಪ್ರೋಟೀನ್ ಬಂಡೆ ಐದು ಬಾಕ ಅವೇ ಪ್ರೋಟೀನ್ಸ್ ಮೂಲ ಹಾರ್ಟ್ ಲಂಗ್ಸ್ ಕಿಡ್ನಿ ಅವು ಒಂದು ಪುರಾತ ನಿರ್ನ ಉಲಾಯ್ಡು ನಮೂನದ ಗ್ರೂಪ್ ಪೂರ ಬೇಲೆ ಮಲ್ತೊಂದುಂಡು ಅವು ಜೀವಕೋಶನು ಒಲ್ತುರ್ದು ಎತ್ತಂಡಲ್ಲ ಸೇಮ್ ಜೀವಕೋಶ ಆಂಡ ಜೀನ್ ಆಯ್ತು ಬೇತೆ ಬೇತೆ ಜಾಗ್ರತೆ ಅದು ಜೀನ್ ಬಂಡೆಂದು ಬ್ರಹ್ಮೆ ಬರೆತಿನ ವಂಶವಾಹಿನಿ ಅವು ಅಂಚಾದವು ಹಾರ್ಟ್ ಆತನ ಲಂಗ್ಸ್ ಆತನ ಬೇತೆ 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 ಅದು ಬರೀ ಈತೆತ್ತ ಗ್ರೂಪ್ಗೂ ಗಣಪತಿ ಗಣಕು ಯಾನು ಪತಿ ಯಜಮಾನ ಏರು ಈ ಮೂಲಾಧಾರ ಚಕ್ರೋಡದು ಏರು ಈ ಶರೀರ ನಡತೊಂದುಂಡು ಅವು ಮೂಲಾಧಾರ ಚಕ್ರೋಗ ಅಧಿಪತಿ ಗಣಪತಿ ದೇಹದಲ್ಲಿ ನಾನು ಎನ್ನುವುದೊಂದು ಆತ್ಮಜ್ಯೋತಿ ಅಂಚಿನ ತತ್ವ ಇಂಕಲ್ಲಾಯ್ಡು ಸೊ ಏತ್ ಗಣಪತಿ ಉಂಡದಕ್ಕೆ ಮೂಲ 27 ನಕ್ಷತ್ರ 27 ಗಣಪತಿ ಪಂಚಭೂತಲೆಗ 5 ಗಣಪತಿ ಒಟ್ಟಿಗೆ ಇಂದು ಸುಮಾರು ಇಂದಕ್ಕೆ ಹೋಗ್ಕೊಂಡು ಈಗ ನಮ್ಮ ಚೌತಿದಾನಿ ಎಡ್ಡೆ ನಾನು ಪಂಡ ಅಂಚಿನ ತತ್ವಡು ಪಂಚಭೂತಲು ಪ್ರತಿ ಒರೆಯ ಶರೀರಡ್ಲುಂಡು ನನ್ನ 27 ನಕ್ಷತ್ರದ ಗಣಪತಿ ನಕಲು ನಾನು ಏರೇರ್ನ ನಕ್ಷತ್ರವು ಐತ ಪಾದವು ಐಕ ಸರಿಯಾದ ಗಣಪತಿ ಸೊ ಇದು ಎನ್ನ ಉಚ್ಚಿಷ್ಟ ಗಣಪತಿ ನಾನು ಕೃತಿಕಾ ನಕ್ಷತ್ರ ಬಿಟ್ಟಿದ್ದೀನಿ ಅಂಚ ಅದು ಕಾರ್ತಿಕೆ ಎನ್ನೊಟ್ಟಿಗೆ ಉಪ್ಪೋಡೆ ಯಾಪ ಉಚ್ಚಿಷ್ಟ ಗಣಪತಿ ನಾನು 10 ಮಾತ್ರ ಇಜಿನ ಮಾತಾಡಲು ಉಂಡು ತತ್ವ ಮಾತಾಡಲು ಅಂಡ್ ಏನಡ ಜಾಗ್ರತೆ ಉಂಡು ಅಂತ ಈ ನೀತ್ ಪಾತಿರ್ವತ್ತೆ ಇಂದು ಯಾನ್ ಪಾತಿರ್ನತ್ತು ಇಂದು ಯಾನ ಉಚ್ಚಿಷ್ಟ ಗಣಪತಿನ ತತ್ವ ಪಾತಿರ್ನು ನೀಲ ಸರಸ್ವತಿ ಬಂದು ನಾಲೆಂಗು ಜ್ಞಾನ ಕೊರ್ಪು ಇಂದು ಎನ್ನ ದಾಲೆಜ್ಜಿ ಮೂಲು ಯಾನಿದೆ ಗುರು ಅಂತ ಬಂದ್ಪತ್ತೆ ಆ ಅಂಚಿನ ಗುರುರ್ದ ಹತ್ರ ಹಿಂಗಿಂದು ಬರ್ತಿಕ್ಕಿನಿ ಅಂಚನೆ ಈ ಉಚ್ಚಿಷ್ಟ ಗಣಪತಿನ ಎಡ ತೊಡೆತ ಮಿತ್ತು ಕುಲ್ದುಪುನ ಶಕ್ತಿಗೂ ನೀಲ ಸರಸ್ವತಿ ಎಂದು ಪುದರ್ ಇನ್ನು ವೇದ ಪುರ ಉಂಡತಿ ಈ ವೇದನು ಕುಡ ಬರೆಯಿನೇ ರೀರೈಟ್ ಮಲ್ತಿನಾಗ ಉಚ್ಚಿಷ್ಟ ಗಣಪತಿ ಎಂದು ಪುದರ್ ಅಪಂಡ ದಾದಂಚ ಬಂಡ ಒರಿಯನ ಹಣೆ ಬರೋನು ತಿದ್ದೆರಾಪುಣು ಅಂದಿತ್ತಿಂದ ಖಾಲಿ ಕೃತಿಕಾ ನಕ್ಷತ್ರದಾಗ ಮಾತ್ರ ತಿದ್ದೆರಾಪುನು ಬೇತೆ ಏರೆಗ್ಲಾಪಿಸಿ ಬ್ಯಾಗ್ ತಿದ್ದರಾಪುನಾಗ ಆಯ ಕೃತ್ಯ ಮಲ್ಪುನೇ ನಯೇ ಕ್ರಿಯೆ ಮಲ್ಪುನೇ ನಯೇ ಉಲೈಡು ಸೊ ಮೂಲ ಅಶ್ವಿನಿ ಪನ್ಪನಂಚಿನ ಲಿಂಗ ಶರೀರ ಈಗ ರಡ್ಡು ಉತ್ತರ ಧ್ರುವ ದಕ್ಷಿಣ ರಡ್ಡು ಅಂದ ಅಶ್ವಿನಿ ಬಂಡ ಅಂಚನೆ ಭರಣಿ ಪನ್ಪುನಂಚಿನ ಭೌತ ಶರೀರ ಅಂಚನೆ ಇಂದೆತ್ತ ಉಲಾಯ್ಡು 7 ಚಕ್ರಲು ಅವು ಕೃತಿಕಾ ಪನ್ಪುನಂಚಿನ 7 ಚಕ್ರಲು 7 ತೂ ತೇರ್ದು ಒಂಜಿ ಕೃತಿಕಾನ್ 7 ನಕ್ಷತ್ರ ಸೇರ್ದು ಒಂಜಿ ಕೃತಿಕಾ ಅಂಚನೆ ಇವಾಗ ಮೃಗಶಿರ ಸುಮಾರು ಉಂಡು ರೋಹಿಣಿ ಉಂಡು ಮುಲ್ಪ ಅಂಚೆ ಪೂರ ಇಂದೆತ್ತ ಉಲಾಯ್ಡು ಉಂಡು ಅವರಿಗೆ ಸೋಮನಾಥನ ಕತೆ ಪನ್ನ ಸೋಮನಾಥ ಬಂಡ ಏರ್ ಬಣ್ಣ ಇಂದು ಪೂರ ಕತೆ ಆರ್ಪು ಸೊ ಅಂಚಿನ ಉಚ್ಚಿಷ್ಟ ಗಣಪತಿನ ಉಲಾಯ್ಡು ಈ 7 ಚಕ್ರ ಆಜಿ ಚಕ್ರೋಲು ಜಾಗ್ರತ ಆತಂದು ಆ 7 ಚಕ್ರೋಲು ಆಜಿ ಚಕ್ರೋಡು ಏರು ಜಾಗ್ರತ ಆದು ಉಂತ್ಯನ ಆಗ ಕಾರ್ತಿಕೇ ಎಂದು ಪುದರ್ ಕೃತಿಕಾ ನಕ್ಷತ್ರೋಡು ಪುಟ್ಟಿನಾಯೆ ಎಂದು ಪುದರ್ ಕೃತಿಕಾ ನಕ್ಷತ್ರ ಲಯನ್ ಸಾಂಕದಿನಿ ಎಂದು ಪುದರ್ ಸಾಯೇ ಶುಭ್ರವಾಯನಂಚಿನ ಮಣಿತ ರೂಪೊಡಿತ್ತಿನಗಾಗಿ ಸುಬ್ರಹ್ಮಣ್ಯ ಎಂದು ಪುದರ್ ಇಂದು ಲಿಂಗ ಶರೀರದ ಊರ್ಧ್ವ ರೇತಸ್ಸು ಮಿತ್ತು ಬನ್ನಗ ವೀರ್ಯ ಬಿಂದುಲು ಬೂರುನಿ ಶಿವನ ಆ ಆಜಿ ವೀರ್ಯ ಬಿಂದುಲನು ಕೃತಿಕಾ ನಕ್ಷತ್ರಲು ಆಜಿ ತಾವರೆಡು ದಿಯರು ಬಾಲ್ಯಾಂಡ್ ಬಾಲೆನು ಅಕುಲು ಗೊಬ್ಬ ಒಂದು ಉಪ್ಪೇರು ಅಪಗನೆ ಮೂಲಾಧಾರದ ಶಕ್ತಿ ಸಹಸ್ರಾರಕ್ಕೆ ಪೋಂಡು ಶಿವಶಕ್ತಿನ ಮದ್ಮೇಲಕ್ಕನ ಪಾರ್ವತಿ ಗೊತ್ತಂಡವು ಎನ್ನ ಬಾಲೆ ಬಂದು ಆಲ ಆಜಿ ಬಾಲೆನ ಅರದು ಪತ್ತನಗ ಬಾಲೆ ಒಂಜಾಂಡು ತರ ಆಜಾಂಡು ನೆಕ್ ಸನ್ಮುಖೆ ಎಂದು ಪುದರ್ ಸೊ ಅಂಚಬಕವು ಆ ಶಕ್ತಿ ಉತ್ತರ ದಕ್ಷಿಣೋಡು ಉತ್ತರಗೂ ನಿರಂತರ ಪರತೊಂದು ಪುಂಡು ಅವು ಬಳ್ಳಿದ ಲೆಕ್ಕ ಪರತೊಂದು ಈಡ ಪಿಂಗಳ ಸುಷುಮ್ನ ನಾಡಿ ಐಕು ವಲ್ಲೀಶೆ ಎಂದು ಪುದರ್ ಆಯನ ಬೊಡೆದಿ ವಲ್ಲಿ ಬಂದ ಆಯನ ಬೊಡೆದಿ ಬಂದ ಅಂಚತ್ತವು ತತ್ವ ಸೊ ಅಂಚಿನ ಉಚ್ಚಿಷ್ಟ ಗಣಪತಿ ಉಪ್ಪನಂಚಿನ ಜಾಗ ಇನ್ನು ಈ ಏರು ಉಚ್ಚಿಷ್ಟ ಗಣಪತಿ ಬಂಡ ಬ್ರಾಹ್ಮಣರನ ಬಾಯಿಡು ವೇದ ಉಂಡು ದೈವ ಮಂತ್ರಾಧೀನ ಮಂತ್ರ ಬ್ರಾಹ್ಮಣಾಧೀನ ಬ್ರಾಹ್ಮಣ ಬಣ್ಣ ಬ್ರಹ್ಮ ಜ್ಞಾನೇ ತಿಂದ ತೊಗಲಾಡಿಂಜ ಉಂಡ ತೆರಿನಯ ಬ್ರಾಹ್ಮಣೆ ಅಂಡ ಅಂಚಿನ ಬ್ರಾಹ್ಮಣನ ಬಾಯಿಡುಪ್ಪುನಂಚಿನ ವೇದನು ಅಂಧಕಾಸುರೇ ಪನ್ಪುನಂಚಿನ ರಕ್ಕಸೆ ಶಬ್ದಾಕರ್ಷಣ ಮಂತ್ರೊಡವನು ಉಯ್ಪಿ ಪನ್ನಗ ಮಂತ್ರ ಪನ್ಪುನ ಬುಡಿಯೇರು ಅಂದು ಪನ್ನ ಇನ್ನಿತ ಕಾಲ ಗೊತ್ತುಂಡು ಎಂಚ ಉಂಡು ನಿಂತ ಯಾನು ದಾಯ ಪನ್ಪುನಿ ನಾನು ಕೂಡ ಸರ್ತ ಮಲ್ಪೇರೆ ಕೂಡ ಜಾಗ್ರತ ಮಲ್ಪೇರೆ ಪನ್ಪುನ್ಯಾನಿತ್ತಿ ಕತೆ ನನ್ನ ಬುಡ್ರೆ ಬಲ್ಲಿ ಶಬ್ದಾಕರ್ಷಣ ಮಂತ್ರ ಒಯ್ತದಕ್ಕೊಂದು ಪಾತಾಳಡ್ಕೊಂದು ದಿಯೆ ನೀರ್ದಟ್ಟು ಇತ್ತೆ ದೇವತನಕ್ಲಿಗೆ ಶಕ್ತಿ ಇಜ್ಜಿ ದಯಗ್ ಬಟನಕ್ಲು ಮಂತ್ರ ಪನೊಂದಿಜ್ಜೇರು ಮಂತ್ರ ಪನಂದ ದೇವತನಕ್ಲಿಗೆ ಶಕ್ತಿ ಇಜ್ಜಿ ಅನ್ನ ಪಗತ್ತೆ ಕಂಪ್ಲೇಂಟ್ ಏರ ಪಂಡು ವಿಷ್ಣುಗ್ ಪಂಡು ಪರಿಪಾಲನಾ ತತ್ವ ಅಧಿಪತಿ ವಿಷ್ಣು ತುಪ್ಪಿ ದಾದಾಂಡ್ ವಿಷಯ ಇಂದು ಮಂತ್ರನೇ ಇಜ್ಜಿ ಮಂತ್ರ ಶರೀರಲು ದೇವತನಕುಲು ಮಂತ್ರನೇ ಜನ ಶರೀರ ಇಜ್ಜಿ ದಾಲ ಇಜ್ಜಿ ದಾದಾಲ್ಪನಿತ್ತೆ ನಂಚ ಸೀದಾ ಪಾತಾಳಕ್ಕೆ ಹೋಪೆ ಪಾತಾಳಕ್ಕೆ ಹೋದು ಅವಳು ಅಂಧಕಾಸುರನ್ನು ಕೆರ್ದು
ನೀಲ ಸರಸ್ವತಿ ಅಲ್ಲಿ ನೀಲಿ ಕಲರ್ದ ಸೀರೆ ಉಡುಪಲ್ಲ ಅಲ್ಲೇನು ಲೆತ್ತೊಂದು ಮಿತ್ತು ಬರ್ಪೆ ಅಂಚ ಮಿತ್ತು ಬತ್ತಿನ ಸರಸ್ವತಿಗೆ ನೀಲ ಸರಸ್ವತಿ ಎಂದು ಪುದರ್ ಪಣಗ ಬ್ರಾಣೆರ್ನ ಬಾಯಿ ಹಿಡ್ದು ಎಂಜಲು ಉಚ್ಚಿಷ್ಟ ಅವು ಪಿದಯ ಬೂರ್ದಿನೇನು ಕೂಡ ಪೆಜ್ಜಿದು ಕಂತಿನ ಕಂತದು ಮೂಲತ ಬರೆಪವತ್ತು ಏರಡ ಬರೆಪವನಿ ಅವು ಉಚ್ಚಿಷ್ಟ ಗಣಪತಿ ಕೃತಿಕಾ ನಕ್ಷತ್ರ ಪುಟ್ಟಿನ ತೊಡೆತ ಮೆತ್ತ ಅಲ್ಲಿ ಕುಲ್ದುಪ್ಪ ಅಲ್ಲಿ ಶಕ್ತಿ ಅಲ್ನ ಕೈಟ್ಲೊಂಜಿ ವೀಣೆ ಉಂಡು ಅಲ್ಲಿ ಬಾರಿಸೊಂದು ಪುನಿ ಇತ್ತೆ ಕೂಡ ರೀರೈಟ್ ವೇದೋನು ಕೂಡ ಬರೆಯಿನಯೇ ಸೊ ಯಾನಿನ್ನು ಎಂಚಿನನೇ ಕತೆ ಪಾತೆರೊಂದಿತ್ತಂಡ ಅವು ಬ್ರಹ್ಮ ವಿಷ್ಣು ಎಂಚಿನನೇ ತತ್ವ ಪಾತೆರಂದ್ರೆ ಅವು ಬ್ರಾಣೆರ್ನೇ ತತ್ವ ಎನ್ನ ಅರವಿಂದನ ಅತ್ತು ಅಪ್ಪಣ ಯಾನು ಓವೇನು ಬಣ್ಣಿ ಅವೇನೇ ಪೆಜ್ಜಿದು ನಿಕ್ಲಿಗೆ ಈತು ಮಲ್ಲ ಮಲ್ಲ ಮಲ್ತು ಪನ್ಪುಣ್ಯಾನ್ ಅಂಡ ಉಚ್ಚಿಷ್ಟನೇ ಆಂಡ ಇನ್ನೇನು ಪಂಡ್ರೆ ಉಚ್ಚಿಷ್ಟ ಗಣಪತಿಗೆ ಮಾತ್ರ ಆಪುನು ಇನ್ನೇನು ಪ್ರಾಣೇರು ಪೂಜೆ ಮಲ್ಪುಜರಿ ಗಣಪತಿನ ತಾಂತ್ರಿಕರು ಮಾಂತ್ರಿಕರು ಯೋಗಿನಕುಲು ಸನ್ಯಾಸಿನಕುಲು ಮಾತೆರೆಲ್ಲ ಪೂಜೆ ಮಲ್ಪುನಂಚಿನ ಗಣಪತಿ ಉಚ್ಚಿಷ್ಟ ಗಣಪತಿ ಇಂಬೆ ಪೊಸತ್ತು ಬರೇರೆ ಆಪುಂಡಾಯಗು ಸೊ ಅಂಚಿನ ಉಚ್ಚಿಷ್ಟ ಗಣಪತಿ ಅಲ್ಪ ಇತ್ತಿನೇರ್ ದಾತ್ರ ಓಲು ಸುಬ್ರಹ್ಮಣ್ಯೋಡು ಇತ್ತಿನೇರ್ ದಾತ್ರ ಎಂಕಲ್ ಹಣೆ ಬರ ರೀರೈಟ್ ಆಪುಂಡವಲು ಅಂಚ ಸುಬ್ರಹ್ಮಣ್ಯ ನಮ್ಮ ಮೂಲ ನಮಗ ಸುಬ್ರಹ್ಮಣ್ಯ ಅಪ್ಪಣ ಇಡೀ ದನ ತೆವು ಅಣ್ಣ ಕತೆ ಪನ್ಪಂದಿತ್ತಂಡ ಅವು ಸುಬ್ರಹ್ಮಣ್ಯರ್ದು ಕತೆ ಸ್ಟಾರ್ಟ್ ಮಲ್ಪ ದಾಂಡ ಲಿಂಗ ಶರೀರದ ಕತೆ ಸುಯಿತು ಪೊರ್ತು ಮುಟ್ಟ ನಮ್ಮ ಮೂಜಿ ಗಂಟೆ ಮೂಜಿ ಬಂಡ ರಡ್ಡರೆ ಗಂಟೆ ನಿರಂತರ ಪಾತಿರಿ ಒಂಜಿ ನಮ್ಮ ಅರ್ಧ ಗಂಟೆ ಹೆಚ್ಚಿಗೆ ಕೊನೆಯ ಇರೆಗ್ ನಲ್ಲ ಗಂಟೆ ಗಟ್ಲೆ ಪಾತಿರಂಡಿ ಇನಿ ಏಳು ಇರ್ಲಿ ಅನ್ಮ ಬಗೆಲ್ ಮುಗ್ಯಂದು ಪಣಪನಂಚಿತ್ತಿನ ಸ್ಥಿತಿಟ್ ನಮಲ್ಲ ಭಾರಿ ಸಂತೋಷ ಅಂಡ ಅರವಿಂದಣ್ಣ ದುಂಬುದ ಕುಡೊಂಜಿ ಯಜ್ಞ ನಮ್ಮ ಕನಕ ಇಂಚೆನೆ ಒಂದೇ ದಿನ ಬುಡ್ದು ಈರ್ನ ಅವಶ್ಯಕತೆ ಈರ್ನ ಪಾತೆರದ ಜನಕ್ಲಿಗೆ ಅಗತ್ಯ ಉಂಡು ಬೊಕ ವಾಸ್ತವತೆದ ಅರಿವು ಮೂಡಿಸವನಂಚಿತ್ತನ ಅನಿವಾರ್ಯತೆ ಇನಿ ವಂಶವಾಹಿನಿದ ಬಲ್ಲ ಇಜ್ಜಂದ ನಡೆದಾತ್ರ ಏರೆಗಂಡ್ಲ ಕೊರೋನಾ ಇಂಚಿನೇ ಸೀಕ್ ಏರೆಗ್ಲ ಬರಡು ಅಕ್ಲೈತೆ ಆ ಈತ ಕತೆ ಪನ್ನಾಗ ಅಕ್ಲಿಗೆ ನಾಗೆ ಪಂದ್ಯಂಕ್ಲ ಉಲಾಯ್ಡು ಉಂಡು ಬಂದು ಧೈರ್ಯ ಬರ್ಪುಂಡು ಖುಷಿ ಆಪುಣು ಈತನಾಗ ವಂಶವಾಹಿನಿಡ ಜಾಗ್ರತ ಆಪುಣು ಯಾನ್ ಪಂಡೆ ನಿಕ್ಲನ ಉಲಾಯ್ಡೆ ನಾಗೆ ಉಂಡು ಆಯ್ಕೆ ಮನಸ್ಸಿಡ ಎನ್ನದು ಪೇರು ಮೇಪ್ಲೆ ಪೂರ ಮಲ್ಪ್ಲೆ ಇರ್ನ ಉಲಾಯ್ಡ ಅವು ಸರ್ತ ಉಂತುಂಡ ನಿಕ್ಲೆಗೆ ವಾ ಸೀಕ್ ಬರ್ರೆ ಸಾಧ್ಯನೇ ರೋಗ ಬರ್ರೆ ಸಾಧ್ಯ ದಾಪಂಡ ನಿಕ್ಲು ವಂಶವಾಹಿನಿನ ಜಾಗ್ರತ ಮಲ್ತೀನಿ ಜಾಗ್ರತ ಮಲ್ತೀನಿ ಜ್ಞಾನೋಡು ಜಾಗ ಖಾಲಿ ಬ್ಲೈಂಡ್ ಬಿಲೀಫ್ ಅತ್ತು ರಿಯಲ್ ಬಿಲೀಫ್ ರಿಯಲ್ ಉಂಡು ಅವನ್ ನಂಬುನತ್ ಉಂಡು ಅವನ ತೆರಿದು ಮಲ್ಪುನು ತೆರಿದು ತೀರ್ನ ಉಲಾಯ್ಡ ಅವನ್ ತೂಪರ್ ಇರಾಗ ಅನುಭವ ಮಲ್ಪರ ಆಪುಂಡು ಇರಾಗ ವಿಜ್ಞಾನೋಡು ಗೊತ್ತುಂಡು ಅವು ಎಂಚ ಉಂಡು ಪೂರ ಸೊ ಈತ ಮಲ್ತಿಂಡ ಯಾನು ಬತ್ತಿನ ಈರು ಏನ ಲೆತ್ತಿನ ಐಕು ಸಾರ್ಥಕ ಆಪುಂಡು ದಾಮನಗ ಅಕ್ಕಲ್ನ ಸಮಸ್ಯೆ ಇರ್ದಕ್ಕೂ ಪಿದೇ ಬರೋಡು ವೈಜ್ಞಾನಿಕವಾದೇ ಪೋಡು ದಾಯಪಂಡ ದುಂಬು ಪಂತಿನಲ್ಲ ವೈಜ್ಞಾನಿಕವಾದ ಆಂಡ ಭಾಷೆ ಆನಿ ಸಂಸ್ಕೃತ ಎತ್ತೀನಿ ಇನಿ ಅವು ಇಂಗ್ಲಿಷ್ ಲ್ಯಾಟಿನ್ ಭಾಷೆ ಆತನು ಅಂಚಾದ ಎಂಕಲ ಸಾಧ್ಯತೆ ಹತ್ತೀನಿ ದಾಮಂಡ ಎಂಕಲ್ನ ಉಲಾಯ್ಡು ಕ್ರೊಮೋಸೋಮ್ ಒಂದು ವಂಶವಾಹಿನಿ ಐತ ಭಾಷೆ ಸಂಸ್ಕೃತ ಅಪ್ಪಂಡ ಯಾಪಾವು ಸಂಸ್ಕೃತ ಬರ್ಪುಂಡು ಬನ್ನಗ ಯಾನು ಮೂಲು ಸಂಸ್ಕೃತಿ ಉಂಡು ಆ ಸಂಸ್ಕೃತಿನ ಯಾನು ಆಚರಣೆ ಮಲ್ತುಂಡ ಭಾವನಾಥ ರಥಾತೀತಿ ಇತಿ ಭಾರತ ಬಂದು ಆಚರಣೆ ಮಲ್ತುಂಡ ಆ ಭಾವನೆಲೆಡೆ ಯಾನು ಇತ್ತುಂಡ ಏನಡ ಸಂಸ್ಕಾರ ಬಂದು ಬರ್ಪುಂಡು ಈ ಸಂಸ್ಕಾರ ಅಂದು ಬತ್ತದ ಆ ಸಂಸ್ಕಾರೋಡು ಯಾನು ಬದುಕೊಂದು ಇತ್ತೆಂದ ಯಾನು ಸುಸಂಸ್ಕೃತೆ ಎಂದಾಪೆ ಈ ಸುಸಂಸ್ಕೃತೆಯಿಂದ ಆದ ಈರ್ ಇತ್ತರ್ಂಡ ಇರ್ ಬಾರಿ ಶಾಂತ ತ್ರಿಗುಣಾತೀತ ಸ್ಥಿತಿ ರುಪ್ಪರ್ ಭಯಂಕರ ಎಡ್ಡ ಜನ ಇತ್ತೆ ಇರ್ನ ಉಲಾಯ್ಡು ಆ ಸಂಸ್ಕೃತ ಪನ್ಪುನ ಜಾಗ್ರತ ಇಂದಕ್ಕೆ ಅಕ್ಷರ ಇಜ್ಜಿ ಲಿಪಿ ಇಜ್ಜಿ ಆ ಲಿಪಿ ಇಜ್ಜಿ ಅಂದೇನು ಅಕ್ಷರನೇ ಸಂಸ್ಕೃತ ಒಂಜಿ ವೇಳೆ ಲಿಪಿ ಆಯ್ಕೆ ಉಂಡು ಕೊರಿಯಾರ ಅವು ಸಂಸ್ಕೃತ ಹತ್ತು ಲಿಪಿ ಕೊರ್ರೆ ಸಾಧ್ಯನೇ ಇದೆ ನಾವು ಕ್ರೊಮೋಸೋಮ್ದ ಭಾಷೆ ವಂಶವಾಹಿನಿದ ಭಾಷೆ ದೇವ ಭಾಷೆ ಯೋ ದೇವ ದೀಯತೆ ಇತಿ ದೇವ ಇರ್ನ ಉಲಾಯ್ಡು ಪೂರ ಓ ಬೆಳಗುಂಡು ಐತ ಭಾಷೆ ಎಂಗ್ಲು ಫ್ರೀಕ್ವೆನ್ಸಿ ಪೂರ ಬಂದ್ಪೇತಾನೆ ಅವು ಆ ಭಾಷೆ ಅತೆ ಅವೇ ಸಂಸ್ಕೃತ ದೇವನಾಗರಿ ನಮ್ಮ ಲಿಪಿ ದೇವನಾಗರಿ ಲಿಪಿಯಿಂದ ಬಂಡ್ಪ ಅವೇ ಆ ಭಾಷೆಗೆ ನಮ್ಮ ತುಳುವ ನೆಲಟ್ಟು ಬರೆಯರ ಅನುಕೂಲತೆ ತುಳು ಲಿಪಿ ತುಳು ಲಿಪಿ ಬತ್ತಿನೇ ಇನ್ನಕ್ಕೋಸ್ಕರ ಐಕು ಆ ಯೋಗಿನ ಅಕ್ಲೆಗ್ ಇನ್ನೇನು ಬರದಿಯರ್ ಇತ್ತನತೆ ಐಕೋಸ್ಕರ ಅವೇ ಯೋಗಿನ ಅಕ್ಲು ಇಂದು 2080 ವರ್ಷದ ಉಮ್ಮದ ಕತೆ ಇಂದು ಈಗ ಮೆಡ್ರಾಸ್ ಇಂದೆಕ್ಕು ಈಗ ಮ್ಯೂಸಿಯಂ ಪೋಂಡಲ್ 32 ಬುಕ್ಲು ಉಂಡು ತೊಲ್ಕಾಫಿಯ ಬಂದು ಆ ಬುಕ್ ಸುಮಾರು ಬೇಲೆ ಮಲ್ತೇನೆ ಅಂಚ ಆಯ್ತ ಕತೆ ಉಂಟು ತುಳು ಬುಕ್ಕದ ಏರು ಎಂಚಿನ ದಾದ ದಾಯಗ್ ಮೆಡ್ರಾಸಿಗೆ ಬೋದು ಅವಳು ಅಂಚ ಆಯ್ತ ತೊಲ್ಕಾಫಿಯ ಅಂದೊಂಜಿ ಬುಕ್ ಅವು ಎಂಕಲ್ ಅಲ್ತ ತಮಿಳ್ದ ಮೂಲ ತಮಿಳು ಭಾಷೆದ ಲಿಟ್ರೇಚರ್ ಎಂಚ ಅವು ಎಂಚ ಅವು ಪ್ರೊನೌನ್ಸಿಯೇಷನ್ ಮಲ್ಪುನಿ ಅವು ಪೂರ ಅಂಡ್ ಆ ಮೂಲ ತಮಿಳ್ದು ಅವು ಉಂಡತೆ ಅವು ತಮಿಳ್ದಕ್ಲೆ ಮಾತ ಗೊತ್ತುಂಡು ಅಕುಲ್ ಪನ್ಪೇರು ಅವು ಮುಲ್ತ ಕುಡ್ಲ ನಮ್ಮ ತುಳುತ ಅಕ್ಲೆ ನಮಗ ಗೊತ್ತಿಜ್ಜಿ ಅದಂಡ ಯಾನಾಯ್ತು ಬೇಲೆ ಸುಮಾರು ಬೇಲೆ ಮಲ್ತದ 4 ವರ್ಷ ಅಡೆ ಸುಮಾರು ಸರ್ತಿ ಪೋದು ಸುಮಾರು ಬೇಲೆ ಬರ ಮಲ್ತದ ಅವ್ಳು ಟ್ರೀಟ್ಮೆಂಟ್ ಬರ ಮಲ್ತದ ಅಕ್ಲೆ ಸರಿ ಆದ್ರು
ಯಾಪ ಸರಿ ಆಯ್ನಿ ಯಾಪ ಆ ಬುಕ್ಕುದ ಒಂಜಿ ಕಾಪಿ ತಮಿಳ್ಡೆ ಉಂಡು ಎಂಕ್ ಕೊರಿಯರ ಆ ಕ್ಷಣ ಟಕಲ್ನ ಪ್ರಾಬ್ಲಮ್ ಸಾಲ್ವ್ ಅಂಡ್ ಆತು ಮುಟ್ಟ ಆ ಶಕ್ತಿ ಒಂಜಿತ್ತನು ಕನ್ಯಾಕುಮಾರಿ ನಾಲ್ ಕೊರ್ರಕ್ಕೆ ಏನೊಂದಿಜ್ಜಂಡು ನಾಲ್ ಪಂಪಲ್ ಇಜ್ಜಿ ಈ ಕೊನೊಂಡ ಕುಡವು ದಾದನ್ಲ ಇಲ್ಲ ಗಡ್ದೆ ಪುವ ಕುಡ ಆಲಾದ್ ಪೋಪುಂಡು ದುಂಬದ ಲೆಕ್ಕ ನಾಪುಂಡು ಯಾನ ಪಂಡವು ಎನ್ನ ಬುಕ್ಕು ಎಂಕ್ ಈ ಕೊರೋಡೆ ಅಜ್ಜು ಆಲ್ ಕೊರ್ಪುಜಿ ಅನ್ ಕೊರ್ಜಿ ಎಂಕ್ ಅಗತ್ಯ ಎಂಕ್ ತಮಿಳೇ ಬರ್ಪುಜಿ ನಿನ್ನ ಕುಣದ್ ಮಲ್ಪುಂದದ ಆ ಬುಕ್ಕು ನ್ಯಾನು ಗೊತ್ತಂಡೆ ಅಂಚದ ಯಾನು ಪಂಡೆ ಎಂಕ್ ಕೊರ್ಪುಜಾತ ಬರ್ಚಾ ಪಂಡ ಅಗತ್ಯ ಅಜ್ಜಿ ಅಂಡು ಸಮಸ್ಯೆ ಸಾಲ್ವ್ ಆಯ್ಜಕ್ಕಲ್ನ ಬಕ್ಕ ಏನು ಪಂಡೆ ಹೆಂಗೆ ಕಡಪುಡ್ಲೆ ಬಕ್ಕ ಆ ಬುಕ್ ಬತ್ತು ದಾಲೇಜ್ ಆ ಬುಕ್ ಏನಿಲ್ಲ ಪೆಟ್ಟಿಗೆಟ್ ಬರೋದು ಅಂಚನೆ ಉಂಡು ಅವನು ಮುಟ್ ತಮಿಳ್ ಉಂಡವು ಹೆಂಗೆ ಅರ್ಥ ಪಂಡ ಅದು ತುಳು ಅಣ್ಣ ಅರ್ಥ ಪಂಡ ಹೆಂಗೆ ಗೊತ್ತಿನ ತುಳು ಅಕ್ಷರ ಈರ ಆ ಪುಸ್ತಕನ ಅಕಾಡೆಮಿಕ್ ಕೊರ್ಲೆ ತುಳು ತಮಿಳು ತೆರಿನಾಕ ಲೆತ್ತದ ತರ್ಜಿಮೆ ಮಲ್ಪುಗ ಮಲ್ಪೇರ ಆರು ಮಲ್ಪೇರ ಮಾತ ಲ್ಯಾಂಗ್ವೇಜ್ ಅನುವಾದ ಮಲ್ಪನ 280 ವರ್ಷದ ಒಂಜಿ ತಾಳೆಗಾರಿ ಗ್ರಂಥ ಉಂಡು ನಿತ್ತು ನಾವು ಇಡೀ ಪ್ರಪಂಚ ಕಾಲ ಅವಳು ಮಾತ್ರ ಆತ ಭರತ್ ಲಜ್ಜಿ ಖಂಡಿತ ಈತ ಬಗ್ಗೆ ಸಂಪರ್ಕ ಮಲ್ಪಗ ಭಾರಿ ಸಂತೋಷ ಅಂಡ ಅರವಿಂದಣ್ಣ ಇನ್ನು ಮಸ್ತ್ ಜನ ಸಾಮಾಜಿಕ ಜಾಲತಾಣಡು ನಮ್ಮನ್ನ ಒಂದು ತಗೊಂಡಲೇರು ದೀಪಕ್ ಕುಮಾರ್ ಆರು ತಗೊಂಡಲೇರು ಅಂಚನೆ ಸಂದೀಪ್ ಎಸ್ ಶಿವ ಪೂಜಾರಿ ಬ್ರಿಜೇಶ್ ಪೂಜಾರಿ ಐದೊಕ್ಕ ನವೀನ್ ಕುಮಾರ್ ಶೆಟ್ಟಿ ತಗೊಂಡಲೇರು ಉಮೇಶ್ ಪೈ ತಗೊಂಡಲೇರು ಐದೊಕ್ಕ ರತೀಂದ್ರನಾಥ್ ಅಶು ತಗೊಂಡಲೇರು ರೋಷನ್ ರೊನಾಲ್ಡ್ ತಗೊಂಡಲೇರು ಅಕ್ಷಯ್ ಪೂಜಾರಿ ತಗೊಂಡಲೇರು ಪ್ರಶಾಂತ್ ತಗೊಂಡಲೇರು ಮೀರಾವಾಣಿ ತಗೊಂಡು ಎಂ ಶೆಟ್ಟಿ ತಗೊಂಡುಳ್ಳೇರೆ ಅಂಜನೆ ಪ್ರಮೀಳಾ ದೀಪಕ್ ಪೆರುಂಬುದೆ ತಗೊಂಡುಳ್ಳೇರೆ ಲಕ್ಷ್ಮೀ ಅಶೋಕ್ ತಗೊಂಡುಳ್ಳೇರೆ ಉಷಾ ಸುವರ್ಣ ಉಷಾ ತಗೊಂಡುಳ್ಳೇರೆ ಶಶಿಕಾಂತ್ ತಗೊಂಡುಳ್ಳೇರೆ ಸಾಯಿ ಡೆಕೋರೇಟರ್ಸ್ ವಿಜಿತ್ ಸಾಲ್ಯಾನ್ ಸತ್ಯ ತಗೊಂಡುಳ್ಳೇರೆ ಪ್ರಣೇಶ್ ಕುಲ್ಶೇಖರ ತಗೊಂಡುಳ್ಳೇರೆ ವಿಶ್ವನಾಥ್ ಬಂಗೇರ ತಗೊಂಡುಳ್ಳೇರೆ ಶಂಕರ ಕುಂಜತ್ತೂರ್ ಸಂತೋಷ್ ಕುಮಾರ್ ಪ್ರಶಾಂತ್ ಪೈ ರಾಜೇಶ್ ಕುಮಾರ್ ಇಂಚ ಅಸಂಖ್ಯ ಜನಕುಲು ನಮ್ಮ ದೈವದ ಕಲಾ ಕಾರ್ಯಕ್ರಮನು ತೋಂದುಳರ ಮಾತ ಏರು ಪುರ ಸಾಮಾಜಿಕ ಜಾಲತಾಣರು ತಗೊಂದುಳ್ಳರ ಅಂಚನೆ ಎಂಕುಲು ಈ ವಾಹಿಂದ ಮುಖೇನ ಲಿಪ್ಪು ಕೊರಿಯರ ಪಾತ್ರಕತೆ ಮಲ್ತಾರ ನಿಕ್ಲೆಗೆ ಮಾತಿರಿಗಲ ಎಂಗುಲು ಎಡ್ಡೆ ಪುನಬೇಕೊಂದುಳ್ಳೆ ಅರವಿಂದಣ್ಣ ಈರು ನನ್ನ ದುಂಬುಗಳು ಎಂಕಲ್ನ ದುಂಬುದ ಹೆಗ್ಗೆಗೆ ಲೆತ್ತೊಣ ಬಾ ಈರ್ನ ಅನುಭವದ ಬುತ್ತಿಡಿತ್ತಿನವೇನ ಅಸಂಖ್ಯ ಜನಕ್ಲ ಇರು ಪಟ್ಟು ನಂಚೆತ್ತನ ಕೆಲಸ ಮಲ್ತೊಂದುಳ್ಳರೆ ಈರ್ನ ಒಂಜಿ ಎಂಚಿನ ತತ್ವದ ಬಗೆಟ್ ಮನುಷ್ಯ ತತ್ವದ ಆದರ್ಶಡು ತತ್ವಾದರ್ಶಡು ಬದುಕೊಡು ಪಣಪುನವೇನು ಜನಕ್ಲಿಗೆ ಬಾರಿ ಸ್ಪಷ್ಟವಾದ ಈರು ತೆರಿಪಾದು ಕೊರಿಯರು ವಿಜ್ಞಾನ ಬೊಕ್ಕ ಜ್ಞಾನದ ಬಗೆಟ್ ಪುನಂಚೆತ್ತನ ಬಗೆಟ್ಟೆ ಒಂಜಿ ಭಾರಿ ಪೊರ್ಲುದ ಬುಳುಪುನ ಅಂಚೆನೆ ನಮಕ್ ವಾ ರೀತಿಡ್ಲ ಏರೆಗಲ ಪೋಡಿನೆತ್ತ ಬಗೆಟ್ ಸರ್ಪ ಸಂಸ್ಕಾರದ ಬಗೆಟ್ ಅತ್ತಂಡ ನಮ್ಮ ಆಚಾರ ವಿಚಾರದ ಬಗೆಟ್ ಭಾರಿ ಪೊರ್ಲು ತೆರಿಪಾಯರು ಇರೆಗೆ ನಮ್ಮ ಟಿವಿದ ವಾಹಿನಿದ ವತಿರ್ದು ಅಂಜನ ಮಾತ ವೀಕ್ಷಕ ಬಂದಲ್ನ ವತಿರ್ದು ಕೃತಜ್ಞತಾಪೂರ್ವಕವಾದ ಚಿತ್ತನ ಮಲ್ಲ ಸೊಲ್ಮೇಲನ ಸಂದೈತ ಮಾಡ್ತಂದು ಒಂಜಿ ಅವಕಾಶ ನಿಕುಲ್ ಮಲ್ತುಕೊರ್ನ ಎಂಕೊಂಚ ಮಲ್ಲ ಬೇಲೆ ಅಂಡ್ ಈಜಿನ ಯಾನ್ ಬಾರಿ ಭಂಗ ವೈದೊಡಿತೆ ಅಂಚನೆ ಬಕ್ಕ ಈ ಜ್ಞಾನ ಕೂಡ ಯಾನು ಗುರುವೇ ಎಂಕ ಕೊರ್ತೀನಿ ಬಂದದಲ್ಲ ಕಾರಣ ಬರ್ಚಿ ಆ ಕಡೆ ಪಂತೆ ಸುರಾಯಿ ನನ್ನ ನಾಗಾನಗತೆ ಸೊ ಅಂಚದ ಆ ಗುರುಕು ಒಂದಿಸ ಒಂದು ಆ ತತ್ವವು ಪೂರ ಅವೇ ಪಂಡ್ ಹೆಂಗ್ ಗೊತ್ತುಂಡು ಅಣ್ಣ ನಿಕ್ಲಿಗೆ ಪನ್ನಡತ್ತ ಅವೇ ಅಂಚದ ಯಾನ ಆ ತತ್ವವು ಶರಣಾಗತಿ ಕೊರೊಂದು ಸ್ವಲ್ಪ ವೀಕ್ಷಕ ಬಂಧುಳೆ ನಿಖಲು ಮಾತಿರಲ ನಿರಂತರವಾದ ತೋಂದಿಪ್ಪುಲೆ ದೈವದ ಕಲ ಕಾರ್ಯಕ್ರಮ ಎಲ್ಲದ ದಿನದ ದೈವದ ಕಾರ್ಯಕ್ರಮಗೂ ದೈವದ ಕಲ ಕಾರ್ಯಕ್ರಮಗೂ ಏರು ಬಿನ್ನೇರು ಬರುವೇರು ಪಣಪನಂಚುತ್ತನ ಆಚಿರದ ಒಂಜಿ ಬಾರಿ ವಿಶೇಷವಾದ ನಿರೀಕ್ಷೆಡ್ ಎಲ್ಲದ ದೈವದ ಕಲ ಕಾರ್ಯಕ್ರಮ ಕಾತೊಂದಿಪ್ಪುಲೆ ಬಂಧುಳೆ ಒಂದು ವಾ ರೀತಿಲ ಏರ್ನ ಮನಸ್ಸಿಗೆ ಬೇನೆ ಮಲ್ಪನಂಚುತ್ತನ ಕಾರ್ಯಕ್ರಮತ್ತೆ ವಾ ಕಾರಣಗಳ ಒಂಜಿ ವಿಭಾಗದ ಬಗೆಟ್ ತುಳಿಪು ಕೊರ್ಪುನಂಚುತ್ತನ ಕಾರ್ಯಕ್ರಮ ಹೊರತಾದ ಒಂದು ಆ ರೀತಿಯ ಪೂರ್ವಾಗ್ರಹ ಪೀಡಿತವಾಯನಂಚತ್ತನ ವಿಚಾರಲತ್ತು ದೈವದ ಕಲ ಕಾರ್ಯಕ್ರಮ ಪಣಪುನವು ದೈವಾರಾಧನದ ಉಳ ಇತ್ತಿನಂಚತ್ತನ ಉಳ ತಿರ್ಲಿಲೇನ ನಿಗ್ಲೆಗೆ ಏತು ಸಾಧ್ಯತೆ ಉಂಡ ಬುಡುಪಾದು ಕೊರ್ಪನಂಚತ್ತನ ಅತ್ತಂಡ ನಿಕಲ್ಡೆತ್ತಿನಂಚತ್ತನ ಜ್ಞಾನನು ಎಂಗ್ಲು ತೆರಿವನ್ನಂಚತ್ತನ ಕಾರ್ಯಕ್ರಮ ಇನಿತ ದೈವದ ಕಲ ಕಾರ್ಯಕ್ರಮಗೂ ನಿಗಲ ಮಹತಿರಲ್ಲ ಅನುಕೇನೊಂದು ನೆನೆಪುದಿಲೆ ಎಲ್ಲದ ದಿನ ಆಟಿ ಅಮಾವಾಸ್ಯೆ ಆಟಿ ಪೋಪನೆ ಆನೆದಲ್ಕ ಸೋಣ ಪೋಪನೆ ಕುದುರೆದಲ್ಕ ಕಬ್ಬಿ ಸೀಕೆ ಗಿಡಪುನಲ್ಕ ಪಾಲೆ ಕೆತ್ತೆ ಕಷಯ ಪರ್ಕ ಉಪ್ಪು ನುಪ್ಪು ತಿಂತಿ ರುಣಕ ಬೆನ್ನಿ ಬೇಲೆ ದಂಚಿ ತೂಕ ಕಳಂಜ ನಲಿಕೆ ಜೋಗ ತೂಕ ಬಾರಿ ಕೊರ್ಕ ಸೀಕು ಬುಡ್ಕೋ ಆಟಿ ತಿಂಗೊಳ್ಡು ಕರಿಯಡು ಕಷ್ಟ ವರ್ಷ ಪೂರ್ತಿ ತಿಕ್ಕಡು ಇಷ್ಟ ಆಸ್ಟೋರಿಯಾ ಸ್ಕಾಲರ್ಶಿಪ್ ಅನ್ಪನಂಚುತ್ತಿನ ಸಸ್ಯಶಾಸ್ತ್ರೀಯ ಪುದರ್ದ ಸಪ್ತಪರ್ಣಿ ಪಣಪನಂಚುತ್ತನ ಸಂಸ್ಕೃತದ ಪುದರ್ದ ಪಾಲಿದ ಮರ ಪಣಪನಂಚುತ್ತನ ತೌಳವ ಪುದರ್ದ ಅಂಚುತ್ತಿನ ನಮ್ಮ ಧರ್ಮ ದೈವಳ್ಳ ಧರ್ಮ ನೇಮದ ಸಂದರ್ಭಡು
ಏಳರೆ ಕೋಲುದ ಕಂಬ ಪಾಡ್ನಂಚೆತ್ತನ ಪಾಲದ ಕಂಬದ ಶ್ರೇಷ್ಠವಾಯಿನಂಚೆತ್ತನ ತೆಡ್ಲಿನ ಭೂಮಿಗೆ ಕಂತಾವನಂಚೆತ್ತನ ತಾಕತ್ತದ ವರ್ಷದ 354 ದಿನ ನಂಗೆ ಸಿಕ್ಕ ಬರ್ಪನಂಚೆತ್ತನ ಸಿಕ್ಕನ ತಟ್ಟು ಪಾರಾವನಂಚೆತ್ತನ ಪಾಲಕೆತ್ತೆ ಕಷೆಯ ನಿಗಲು ಮಾತಿರಲ್ಲ ಕಾಂಡೆ ಪರಡು ಅಂಚನೆ ಸಂಪುಗ ಬೋಡಾದೆ ಮೆತ್ತೆಗಂಜಿ ಉನುಡು ಪಣಪನಂಚೆತ್ತನ ಅಂಗುದೊಟ್ಟಿಗೆ ಇನಿತ ದೈವದಗಲ ಕಾರ್ಯಕ್ರಮಗೂ ಮುಗಿತಲ್ಲದ ಚುಕ್ಕಿದಿ ಒಂದುಳ್ಳೆ ಮಾತಿರೆಗಳ ಸೊಲ್ಮೇಲೆ